ಮ್ಯಾಕ್ಸ್ ಲೈಫ್ ಆಕ್ಸಿಸ್ ಬ್ಯಾಂಕ್ ಏನೋ ವೈಸ್ ಪ್ರೆಸಿಡೆಂಟ್ ಆದ ಕರ್ನಾಟಕ ಹೆಡ್ ಆದ ಕೆಲಸ ಮಲ್ತಂದಲ್ಲೇ ಮುಂದೇನೋ ವೃತ್ತಿ ಪ್ರವೃತ್ತಿ ಸಂಗೀತ ಸಾಹಿತ್ಯ ಮತ್ತೆ ತುಳುವಿನ ಸೇವೆ ಮಾತೆರೆಗ್ಲ ಕುಡವರ ಸೊಲ್ಮೆಲು ಪಣ್ಣೊಂದು ಮಾತೆರೆನ್ಲ ಈ ಪೊರ್ಲುದ ಲೇಸಿಗ್ ಎದ್ಕೊನೊಂದುಲ್ಲೆ ಎದ್ಕೊನೊಡ್ ದುಂಬು ಇನಿತ ಈ 4ನೇ ಕಾರ್ಯಕ್ರಮ ತುಳುತ ಜಾಲಡ್ ತುಳು ಪಾಡ್ದನ ಈ ಒಂದು ಕಾರ್ಯಕ್ರಮತ 4ನೇ ದಿನ ಯಶಸ್ವಿ ದಿನ ಲಾಕ್ಡೌನ್ ಆಲ್ಮೋಸ್ಟ್ ಲಿಫ್ಟ್ ಆತಂಡ್ ಆಂಡಲ ಇನಿ 55 ಜನ ಆಲ್ರೆಡಿ ಬೈದಾರೆ ನಿಲಿ ಮಾತೆರ್ಲ ಉಡಲು ದಿಂಜಿನ ಸೋಲ್ಮೇಲೆ ಕೊರೊಂದುಲ್ಲೆ ಊರು ಪರ ಊರಡ್ದು ಮಲ್ಲ ಜನಕ್ಲು ಬೈದಾರೆ ನಿಗಲೆ ಮಾತೆರೆಗ್ಲ ಎನ್ನ ಉಡಲು ದಿಂಜಿ ಸೋಲ್ಮೇಲು ಅಂಚನೆ ಇನಿ ಜಾಸ್ತಿ ಪಾತೆರ್ನ ಬಡ್ಚೆ ನಮ್ಮ ಪ್ರವಚನಕ್ಕೆ ಪೋಡ್ ದುಂಬು ಕೃಷ್ಣನ ಬಗ್ಗೆ ಒಂಜಿ ಸಾಲು ಪಂಡದ್ಯಾನ ಕಾರ್ಯಕ್ರಮವನ್ನು ದುಂಬು ಕೊಣೊಂದುಲ್ಲೆ ದಾದ ಪಣ್ಣಗ ಕೃಷ್ಣನ್ ಇನಿತ ಕಾರ್ಯಕ್ರಮ ಇನಿ ಲೇಸಿಡ ನಮ್ಮ ದಾಯಿಗೆ ತುಳುವ ಪಾಡ್ದನ ಮಲ್ತಂದುಲ್ಲ ಮೂಲ ರಡ್ಡ್ ಕಾರಣ ಉಂಡು ಒಂಜಿ ಫಸ್ಟ್ ಟೈಮ್ ನಮ್ಮ ಸರ್ವೋತ್ತಮಣ್ಣ ಬೊಕ ಐಲೇಸದ ಮಾತ ರೂವಾರಿನಗಲ್ನ ಒಂಜಿ ಉಮೇದುಡು ಈ ಒಂಜಿ ಕಾರ್ಯಕ್ರಮ ಸೃಷ್ಟಿ ಆತಂದು ನೆಕ್ ರೆಸ್ಪಾನ್ಸ್ಲೆ ಎಡ್ಡೆ ಬರೋದೊಂದು ದಾಯಿಗೊಂದು ಬೋಡು ತುಳುವ ಪಾಡ್ದನ ದಾಯಕ್ ಬೋಡು ದಾಸೇರ್ ಪನ್ಪೇರು ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಮಲಗಿ ಪರಮಾದರಲ್ಲಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲ್ಲುವ ನಿಂತು ಪಾಡಲು ನಲಿವ ನಲಿದರೆ ಒಲಿವ ಅಂತ ಪಂಪೇರು ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲ್ಲುವ ನಿಂತರೆ ನಲಿವ ನಲಿದರೆ ಒಲಿವೆ ನಾ ನಿಮಗೆಂಬ ಸುಲಭನೋ ಹರಿ ತನ್ನವರನು ಅರೆಗಳಿಗೆ ಬಿಟ್ಟಗಲನೋ ಪ್ರಮಾದವನ ಒಲಿಸಲರಿಯದೆ ರಮಾದವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ ಮಧುಕರ ವೃತ್ತಿ ಎನ್ನದು ಪಂಡ ಕೃಷ್ಣನು ಒಲಿಸರಿಗೆ ನಮ್ಮ ಒಂಜಿ ಪದ್ಯ ಪಂಡಲ ಒಂಜಿ ಅರ್ನ ಪುದರ್ ಪಂಡದ ನೃತ್ಯ ಮಲ್ತಂಡಲ ಒಂಜಿ ದಾಸ ಕೀರ್ತನ ಪಂಡಲ ಭಗವದ್ಗೀತದಲ 4 ಶ್ಲೋಕ ಪಂಡಲ ದೇವೇರು ಒರಿವೇರು ಅಂದ್ರಿಗೆ ಈ ಒಂಜಿ ಶ್ಲೋಕ ಬಾರಿ ಒಂಜಿ ಫೇಮಸ್ ಆಯ್ನ ಒಂಜಿ ಪದ್ಯ ಒಂದು ಕಾರ್ಯಕ್ರಮಡು 5 ದಿನ ಮಾತ್ರೆಗ್ಲ ಎನ್ನ ಉಡಲು ದಿಂಜಿಸುವ ಮೇಲು ಈ ಕಾರ್ಯಕ್ರಮಡು ಇನಿ ಪ್ರಾರ್ಥನೆ ಇಜ್ಜಂದೆ ನಮ್ಮ ಓ ಕಾರ್ಯಕ್ರಮಲ ದುಂಪೋಪುಜಿ ನಮ್ಮ ಐಲೇಸದ ರೂವಾರಿ 2 ಬಾರಿ ರಾಜ್ಯ ಪ್ರಶಸ್ತಿ ಪಡೆಯಿನಂಚಿನ ಮಲ್ಲ ಗಾಯಕೆ ರಮೇಶ್ ಚಂದ್ರ ಮೇರ್ನ ಸೊರಟು ಒಂಜಿ ಪ್ರಾರ್ಥನೆ ಸ್ವಾಗತ ಗೀತೆಯನ್ನು ಕೇಂದ್ರ. ನಮಸ್ಕಾರ ಮಾತೆರೆಗೆಲ ಕೇನಡತೆ ಕೇಳ ಓಕೆ ಯಾನ್ ನಮ್ಮ ಐಲಿಸದ ನಿಜವಾದ ರೂವಾರಿಯನ ವಿದ್ಯಾರಣ್ಯರನ್ನ ಎನ್ನೊಂದು ನಮ್ಮ ಕಾರ್ಯಕ್ರಮ ಈ ಶ್ಲೋಕದೊಟ್ಟಿಗೆ ಶುರು ಮಲ್ಪುಗ. ಅವತಾರ ಸಹಸ್ರಾಣಿ ಕರೋಷಿ ಮಧುಸೂದನ ನತೇ ಸಂಖ್ಯಾವತಾರಣ ಕಶ್ಚಿಜ್ಞಾನಾತಿ ವೈಭುವಿ ದೇವಾ ಬ್ರಹ್ಮಾದಯೋ ವಾಪಿ ಸ್ವರೂಪಂ ನ ವಿದುಸ್ತವ ಅತಸ್ತ್ಯಾಂ ಪೂಜಯಿಷ್ಯಾಮಿ ಮಾತುರುತ್ಸಂಗ ಸಂಸ್ಥಿತಂ ವಾಂಛಿತಂ ಕುರು ಮೇ ದೇವ
संसारार्थिभयापः जातः कंसवतार्थाय भूभारहरणाय च कौरवाणां विनाशाय दैत्यानां निधनाय च पाण्डवानां हितार्थाय धर्मसंस्थापनाय च गृहाण्यार्घ्यं मया दत्तं देवक्या सहितो हरे ज्योत्स्नापते नमस्तुभ्यं नमस्ते ज्योतिषां पते नमस्ते रोहिणीकान्त सुधाकुम्भ नमोस्तुते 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 ತೊಲ್ಮೇಲು ರಮೇಶ್ ಅಣ್ಣ ಕಲ್ಲಡ್ಕ ಪ್ರಭಾಕರ್ ಭಟ್ ಪುದರ್ ಕೇನೆಂದಿನಗಲಿಯರುಳ್ಳೇರು ಮೇರು ಈ ಕಾರ್ಯಕ್ರಮದ ಬಗ್ಗೆ ಬರಿತಿನ ಪತ್ರನು ಓದರೆಗ್ ಎರೇನು ಲೆಪ್ಪೋಡು ಅಂದು ತೂನಗ ಈ ಒಂಜಿ ಪುದರ್ ಎನ್ನ ಮನಸ್ಸಿಗೆ ಬತ್ತಂಡು ದಯಪಣ್ಣಗ ಮೇರು ಎಂಕ್ಲ ಇಲ್ಲ ದಿನ ಬರ್ಪೇರ ಅವೆಂಚ ಅಂದ್ 4 ಲಕ್ಷ ಆಡಿಯೋ ಡಬ್ 4 ಲಕ್ಷ ಆಡಿಯೋ ಡಬ್ಗ್ ವಾಯ್ಸ್ ಕೊರ್ನೆಂಚಿನ ಸೂರಿ ಮಾರ್ನಾಡನು ಈ ಒಂಜಿ ಪತ್ರ ಓದರೆಗ್ಲೆ ತೊಂದಲೆ ಸೂರ್ಯ ಮಾರ್ನಾಡರೆ ಸರ್ ಡಾಕ್ಟರ್ ಪ್ರಭಾಕರ್ ಭಟ್ನ ಲೆಟರ್ ಇಂಚೆ ಉಂಡು. ವ್ಯಕ್ತಿಯನ್ನು ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ, ಆರ್ಥಿಕವಾಗಿ, ವೈಜ್ಞಾನಿಕವಾಗಿ ಎತ್ತರಕ್ಕೆ ಏರಿಸುವಲ್ಲಿ ಅದ್ಭುತ ಕಾರ್ಯವನ್ನು ಮಾಡ್ತಾ ಇದೆ. ಜಗತ್ತಿನ ಅತಿ ಹೆಚ್ಚಿನ ಭಾಷೆಗಳಲ್ಲಿ ಮುದ್ರಿಸಲ್ಪಟ್ಟ ಮಹಾನ್ ಗ್ರಂಥ ನಮ್ಮ ಮಣ್ಣಿನ ಭಾಷೆ ತುಳುವಿನಲ್ಲಿ ಐಲೇಸ ಪ್ರಸ್ತುತಪಡಿಸ್ತಾ ಇದೆ. ಇದು ಪುರಾತನವಾದ್ದು, ಇದು ಶ್ರೇಷ್ಠವಾದ್ದು. ಅದರಲ್ಲಿ ಆ ಮಣ್ಣಿನ ಸತ್ವ ತತ್ವ ಪ್ರಚಾರ ಆಗೋದು ಸತ್ಕಾರ್ಯ. ದುಂಪೋಲೆ ಸೊಲ್ಮೆಲು ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ, ಅಧ್ಯಕ್ಷರು ಶ್ರೀ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ. ಸೊಲ್ಮೆಲು ಸೂರ್ಯಣ್ಣ ವಿಟಿ ಉಂಡೆ ಅನ್ಮ್ಯೂಟ್. ನೆಕ್ಸ್ಟ್ ವಿಟಿ ಸ್ವಾಮಿನ ಉಪ್ಪಳ ಕ್ಷೇತ್ರ ಕೊಂಡೆಯೂರು ನೆತ್ತ ಯೋಗಾಶ್ರಮದ ಶ್ರೀ ಯೋಗಾನಂದ ಸರಸ್ವತಿ ಮೇರೆಂಕ್ಲಿಗೆ ಒಂಜಿ ವೀಟಿ ಕಡ ಪುಡ್ದೇರು ಸೂರ್ಯಣ್ಣ. ಐಲೇಸಾದ ವಾಯ್ಸ್ ಆಫ್ ಓಷನ್ ಡಿಜಿಟಲ್ ವೇದಿಕೆ ಭಗವದ್ಗೀತೆ ತುಳು ಭಾಷೆಡೆ ಆಯ್ತ ಸಾರನ್ನು ಜನಗಳಿಗೆ ಎತ್ತಾಂಚಿನ ವಿಚಾರ ತಿಳಿದು ಬಹಳ ಸಂತೋಷ ಆಗಿ ಮಲ್ಲ ಸಾಧನೆ ಮಾಡ್ತಿನ ಈ ಕಾರ್ಯಕ್ರಮ ಸಂಘಟಕರಿಗೆ ದೇವರ ಅನುಗ್ರಹ ಪ್ರಾರ್ಥನೆ ಮಾಡ್ತೇವೆ. ನಿಗುಲು ಮಲ್ಪುಂಚಿನ ಈ ಸಾಧನೆ ಬಹಳ ವಿಶೇಷವಾಗಿ ಹರಿಮಂಡ ಸರ್ವ ದೇವತನ್ನ ಸಾರರೂಪ ಏಕಸ್ವರೂಪ ಅಂಚನೆ ಸರ್ವ ತೀರ್ಥದ ಸಾರರೂಪ ಗಂಗೆ ಅಂಚನೆ ಸರ್ವ ಶಾಸ್ತ್ರದ ಸಾರರೂಪ ಭಗವದ್ಗೀತೆ. ಸರ್ವಶಾಸ್ತ್ರದ ಈ ಸಾರನ್ನು ಸಾಮಾನ್ಯ ಜನಗಳಿಗೆ ತೆರಿಪಾವನಂಚಿನ ಈ ಪ್ರಯತ್ನ
ಯಶಸ್ವಿಯಾಗಲಿ, ದೇವರಿನ ಅನುಗ್ರಹ ಆವಡೆಂದು ದೇವರಲ್ಲಿ ನಮ್ಮ ಪ್ರಾರ್ಥನೆ ಮಾಡ್ತಾರೆ. ನಮೋಸ್ತು ತೇ ವ್ಯಾಸ ವಿಶಾಲ ಬುದ್ಧಿ. ಸೋಲ್ಮೇಲು ಸ್ವಾಮಿಲ್ನ ಕಾರ್ಗ್ ಅಡ್ಡ ಬರೊಂದು ಇನ್ನಿತ 4ನೇ ದಿನದ ಈ ಲೇಸಗ್ ಶ್ರೀ ಪ್ರಸಾದೇಶ್ವರ ಕೃಷ್ಣ ಪ್ರಭು ನಿರ್ನ ಪ್ರವಚನಗ್ ಲೇಸನ್ ಬಿಡ್ದು ಬರೊಂದಿಲ್ಲ. ಹರೇ ಕೃಷ್ಣ ಮಾತರೆಗ್ಲ ಸಲ್ಮೇಲೆ ಪ್ರಪ್ರಥಮವಾದ ಸ್ವಾಮೀಜಿರದ ಆಶೀರ್ವಾದ ಕೇಳೊಂದುಲ್ಲೆ. ಆರ್ನಂಚಿನ ಪುಣ್ಯ ವ್ಯಕ್ತಿನ ಒಂಜಿ ಸಂದೇಶನ ಕೇಳವೇ ನಮ್ಮ ಅದೃಷ್ಟ. ಆರ್ನದ ಆಶೀರ್ವಾದ ಕೇಳೊಂದು ನಮ್ಮ ಇನ್ನಿತ್ತ ಕಾರ್ಯಕ್ರಮ ಶುರು ಮಾಡ್ಬೋದ. ಎಂಕ್ ಶೇರ್ ಪೇರು ಕೊಡ್ಬರೆ, ಸ್ಲೈಡ್ ಶೇರ್ ಮಾಡ್ಬೋದು. ಓಕೆ, ಸ್ಲೈಡ್ ಶೇರ್ ಆಯ್ನಿಟ್ಟ ಪ್ರಾರ್ಥನೆ ಮಾಡ್ಬೋದ. ಓಕೆ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ಓಂ ನಮೋ ಭಗವತೆ ವಾಸುದೇವಾಯ. ನಾರಾಯಣಂ ನಮಸ್ಕೃತ್ಯಂ ನರಂ ಚೈವ ನರೋತ್ತಮಂ ದೇವಿಂ ಸರಸ್ವತಿಂ ವ್ಯಾಸಂ ತತೋ ಜಯಮುದೀರಯತೆ. ನಷ್ಟಪ್ರಾಯೇಷು ಅಭದ್ರೇಷು ನಿತ್ಯಂ ಭಾಗವತ ಸೇವಯ. ಭಗವತೆ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಕಿ. ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಘಯತೆ ಗಿರಿಂ. ಯತ್ಕೃಪಾತಮಹಂ ವಂದೇ ಶ್ರೀಗುರುಂ ದೀನತಾರಿಣಂ. ಓಂ ಅಜ್ಞಾನತಿಮಿರಂಧಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣ ಪ್ರಸ್ಥಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿ ನಾಮಿನೆ. ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಣೆ ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣಿ. ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತರೆಗ್ಲ ಸೋಲ್ಮೇಲೆ ವಿಶೇಷವಾದ ಐಲೈಸಿದ ಮಾತ ಕಾರ್ಯಕರ್ತರಿಗ್ಲ ಎನ್ನ ಹೃದಯ ತುಂಬಿನ ಧನ್ಯವಾದ. ಥ್ಯಾಂಕ್ ಯು. ನಮ್ಮ ಇನ್ನಿತ್ತ 4ನೇ ದಿನತ್ತ ಶುರು ಮಂತ್ನಿಗೆ ತುಂಬು ನಮ್ಮ 1ನೇ 2ನೇ 3ನೇ ದಿನತ್ತಡು ಭಗವದ್ಗೀತದ ಒಂಜಿ ಸಾರಾಂಶ ಮಾತ್ರ ನಮ್ಮ ಚರ್ಚೆ ಮನ್ಪರ ಪ್ರಯತ್ನ ಮಲ್ತ. ಅಂಚನೆ ನಾನು ಉಪ್ಪುನಡಿನೊಟ್ಲ ಬಾರಿ ಸಂಕ್ಷಿಪ್ತವಾದೇ ನಂಗೆ ಮನ್ಪೊಲಿ ದಯಪಂಡ ಭಗವದ್ಗೀತೆಡ್ 700 ಶ್ಲೋಕ ಉಂಡು. ಒಂಜೊಂಜಿ ಶ್ಲೋಕನು ಒಂಜೊಂಜಿ ದಿನ 2 ದಿನ ಪಂಡಲಿ. ನಾನು 1 ಗಂಟೆ ಹತ್ತು ಮನ್ಪುನೆ. ಒಂಜಿ ದಿನ 24 ಗಂಟೆ ಪಂಡಲ ಮುಗಿಯಂದು ಆತ್ ಕೃಷ್ಣನ ಗುಣಗಾನ ಮನ್ಪೊಲಿ. ಆಂಡ ನಮ್ಮ ಸಮಯ ಅಭಾವದ ಅಳದದು ನಮ್ಮ ಖಾಲಿ 1 ಗಂಟೆಡ್ ಒಂತ ಸಾರಾಂಶ ಪಂಡ್ರೆ ಪ್ರಯತ್ನ ಮಂತಲ್ಲ. ಅಂಚಾದ ಏರೆಗ್ಲ ನಮ್ಮ ದಾಯ ಶ್ಲೋಕದ ಪೂಜಾರು ಪ್ರತಿಯೊಂದು ಶ್ಲೋಕಲ ದಾಯ ಪೂಜಾರ್ ಪಂಡ ನಮ್ಮ ಸಮಯ ಅಭಾವ ಪ್ಲಸ್ ಬೊಕ್ಕ ಆತ್ ಉಂಡ ಇಟ್ಟು ನಂಕ್ ವಿವರ ಮನ್ಪರೆ ಸಾಧ್ಯ ಇಜ್ಜಿ. ಅಂಚಾದ ನಮ್ಮಡದಲ್ಲ ತಪ್ಪಾಯ ನಂಡ ಮಾಪ್ ಮನ್ಪ್ಲೆ ಹಿರಿಯಕ್ಲಿತ್ತದ ನಂಕ್ ಮಾಪ್ ಮನ್ಪ್ಲೆ. ನಮ್ಮ ಪ್ರಾರ್ಥನೆ ಮನ್ಪುನಾಗ ಒಂಜಿ ಶ್ಲೋಕ ಪನ್ಪ ಮೂಕಂ ಕರೋತಿ ವಾಚಾಲಂ ಪಂಗು ಲಂಗಾಯತೆ ಗಿರಿಂ ಯತ್ಕೃಪಾ ತಮಂ ವಂದೇ ಮನ್ಪೆರ್. ಮೂಕಂ ಪಂಡ ನಾಲೈ ಬರಂದನೆ ಪಾತೆರೆ ಜನನೆ. ಮೂಕಂ ಕರೋತಿ ವಾಚಾಲಂ 4 ಜನನೆ ಎಲ್ಲ ಪಾತೆರುವೆಗೆ. ಪಂಗು ಲಂಗಾಯತೆ ಗಿರಿಂ ಏರು 4 ಜನನೆ ನಡಪುವೆಗೆ. ಏಪ್ಪ ಗುರುನ ಆಶೀರ್ವಾದ ನಂಡ. ಗುರುನ ಆಶೀರ್ವಾದ ಉಂಡುಂದಂಡ ನಮ್ಮ 4 ಜನನೆಲ್ಲ ಪಾತೆರುವೆ 4 ಜನ ನಡಪುವೆ ಐಕ್ ಬಡದ್ ನಮ್ಮ ಜೀವನಡು ಗುರುನ ಆಶೀರ್ವಾದ ಬರಿ ಮುಖ್ಯ. ಗುರು ಜಂದೆ ನಂಕ್ ವಾ ನೆಟ್ಲ ದುಂಪಾಯರ ಸಾಧ್ಯಜ್ಜಿ. ಹಿರಿಯಕಲ್ನ ಆಶೀರ್ವಾದ ಬೋಡು ಐಕ್ ದುಂಬದ ಕಾಲಡ್ ಪಂತಿರುದುಲೆ
ಮಾತೃದೇವೋಭವ ಪಿತೃದೇವೋಭವ ಗುರುದೇವೋಭವ ಅಂಚನೆ ನಮ್ಮ ಮಾತಾ ಪಿತರ್ಲ ಗುರುಕುಲ್ನ ಆಶೀರ್ವಾದ ಇಜ್ಜಂದೆ ನಂಗೆ ದುಂಪುವಾರ ಸಾಧ್ಯಜಿ ಅಂಚನೆ ನಮ್ಮ ತುಳುನಾಡದ ಮಾತ ದೈವ ದೇವರಿಗ್ಲ ಮಾತ ಹಿರಿಯಕ್ಲನ ಆಶೀರ್ವಾದ ಕೇಳೊಂದು ನಮ್ಮ ಇನಿತ್ತ ಕಾರ್ಯಕ್ರಮ ಮುಂದುವರಿಸಾಗ ನಮ್ಮ ರಡ್ಡ ದಿನೊಟ್ಟು ದೇವರಿಯೇರು ನಂಕ್ ಸುಖ ದಿಕ್ಕೊಂಡು ಸ್ವಲ್ಪ ದಾದ ಪಂಪನ ಈ ಎರಡು ಮೂಜಿ ವಿಷಯ ನಮ್ಮ ಚರ್ಚೆ ಮಲ್ತ ನನ್ನ ಇನಿ ನಮ್ಮ ಕರ್ಮ ಒಂದೊಂಜಿ ಜಾಸ್ತಿ ಡಿಸ್ಕಷನ್ ಆಯ್ನಂಚಿನ ಕರ್ಮ ಸಬ್ಜೆಕ್ಟ್ ದೇಪಂಡ ಕೆಲವು ಸರ್ತಿ ನಮ್ಮ ಎನ್ನುವ ಯಾನ್ ದಾದ ಅನ್ಯಾಯ ಮಂತದೆ ಎಂಕ್ ದಾಯ ಇಂಚ ಆಪುಂಡು ಈ ವಿಷಯ ಸಾಮಾನ್ಯವಾದ ಮಾತಿರ್ಲಕ್ಕೆ ಎನ್ನಂಚಿನ ನಮ್ಮ ಪೂರ ಸರಿ ಉಪ್ಪುನಾಗ ದೇವನಡೆ ಪೋಪುಜ ನಂಕ್ ಕಷ್ಟ ಬಂದಾಗ ದೇವನಡೆ ಪೋಪ ಆ ಒಂಜಿ ವಿಷಯ ನೀ ಚರ್ಚೆ ಮಂತುಗ ಭಗವದ್ಗೀತೆ ಕೃಷ್ಣದೇವರ ಪನ್ಪೇರು ತದ್ವಿಧಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವೆಯ ಉಪದೇಶಾಂತಿತೆ ಜ್ಞಾನಂ ತತ್ವದರ್ಶಿನ ಪನ್ಪೇರು ತದ್ವಿಧಿ ಪ್ರಣಿಪಾತೇನ ಪರಿಪ್ರಶ್ನೇನ ಸೇವೆಯ ಅಲ್ಪ ಪ್ರಶ್ನೆಗೇನುಡಿಗೆ ಏರಡಕೇನುಡು ಎಂಚಕೇನುಡು ಪಂಡ ಸೇವೆಯ ಗುರುನಡೆ ಪೋದು ಸೇವೆ ಮಲ್ತದು ಬುಕ್ಕ ಪ್ರಶ್ನೆಗೇನುಡಿಗೆ ಆ ನಮ್ಮ ವಿನಮ್ರವಾದ ಆಗ ಗುರುಕ್ಕು ಎನ್ನ ಜ್ಞಾನ ತೋಜಾರ ಪ್ರಶ್ನೆ ಕೇಂದ್ರ ಬಲ್ಲಿ ಎನ್ನ ವಿನಮ್ರವಾದ ಗುರುನ ಸೇವೆ ಮಂತ್ರಿದ ಬುಕ್ಕ ಪ್ರಶ್ನೆ ಕೇನುಡಿಗೆ ಅಂಚ ಮಂತ್ರಿನ ನಾಂಡ ಆ ಗುರು ಉಪದಕ್ಷಂತಿದೆ ಜ್ಞಾನಂ ತತ್ವದರ್ಶಿನ ಆ ಗುರು ತತ್ವದರ್ಶಿ ಆಗ ಪೂರ ಜ್ಞಾನ ಹಿಡಿದು ಆ ಜ್ಞಾನ ನಂಗೆ ಕೊಟ್ಟೆ ನಮ್ಮ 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 ಆಧ್ಯಾತ್ಮಿಕ ಜ್ಞಾನ ನಮ್ಮ ನೆಡ್ದು ಮನಸ್ಸಿಡ್ದು ನೆಡ್ದು ಮಿದುಲುಡ್ದು ಪೋಪುಜಿಗೆ ಮನಸ್ಸು ಹೃದಯದ ಪೋಪುನು ಹೃದಯ ಸೈಕ್ ಬಂದ ಪೇರು ದಿವ್ಯ ಜ್ಞಾನ ಹೃದಯ ಪ್ರಕಾಶಿತ ಒಂದು ಈ ದಿವ್ಯ ಜ್ಞಾನ ಬಂತ ನಾವು ಹೃದಯ ಪೋಪುನು ಐಟ್ ನಾ ಬುದ್ಧಿವಂತಿಕೆ ಪಪ್ಪುಜಿಗೆ ಅಂಚನೆ ನಮ್ಮ ಈ ಭೌತಿಕ ನಮ್ಮ ಈ ಹೆಂಚಿನ ಒಂದು ಜ್ಞಾನ ಉಂಟು ಐನ್ ಪ್ರೀತಿಡ್ ವಿನಮ್ರಡು ಕೊರ್ನ ಮಾತ್ರ ಕೇನೋಡ್ರಿ ಇಜಿಂದಾಂಡ ಐಕ್ ಜಾಸ್ತಿ ಬೆಲೆ ಇಚ್ಚಿ ಐಕ್ ಒಡದ್ ಇನ್ನು ಭಗವದ್ಗೀತೆ ಕೃಷ್ಣದೇವರು ಪನ್ಪೇರ್ ಅರ್ಜುನಡ ಎಂಚ ಪ್ರಶ್ನೆ ಕೇನೋಡು ಅವೇ ಮೂರ್ತಿ ಅರ್ಜುನಲ ಬಾರಿ ವಿನಮ್ರಡು ಕೇನೋದಿಲ್ಲ ಪ್ರತಿಯೊಂಜೆಟ್ಲ ಆನ ಅಹಂಕಾರ ಅವಡ್ ಆನ ಜ್ಞಾನದ ಅಂದುವಾಡು ಕೇನುಜಿ ಆತೊಂಜಿ ವಿನಮ್ರಡು ಕೇನ್ವಿ ಬುಕ್ಕ ಪನ್ಪೆ ಕೃಷ್ಣ ಎಂಕ್ ನನ್ನ ಮನಸ್ಸು ಕಂಪ್ಲೀಟ್ ಕನ್ಫ್ಯೂಸ್ ಆದ್ಪೋತೆ ಎಂಕ್ ಪನ್ಲ ಈ ಅನ್ನ ಗುರು ಆಡೆಮುಟ್ಟ ಕೃಷ್ಣೆಲ ಪಾತೆರುಜಿ ಅಂಚ ಪ್ರಶ್ನೆ ಕೇನೋಡು ನಮ್ಮ ಜೀವನಡ್ಲ ಪ್ರತಿಯೊಂಜೆಟ್ಲ ನಂಗೆ ಪ್ರಶ್ನೆ ಉಂಟು ನಮ್ಮ ಪ್ರತಿಯೊಂಜೆಲ ಪ್ರಶ್ನೋತ್ತರಡೆ ಪೋಪುಂಡು ಭಗವದ್ಗೀತೆ ಅವಡು ಮಹಾಭಾರತ ಅವಡು ಅತ್ನಾಂಡ ಭಾಗವತ ಮಾಡು ಪೂರ ಪ್ರಶ್ನೋತ್ತರಣೆ ನಮ್ಮ ಜೀವನ ನಡಪುನ ಬಿಸ್ನೆಸ್ ವ್ಯವಹಾರ ಅವಡು ಅವಲ ಪ್ರಶ್ನೋತ್ತರಣೆ ನಮ್ಮ ತಮಂಜಿ ಅಂಗಡಿಗೆ ಹೋದ್ ಒಂಜಿ ಸಾಮಾನ್ದ ಒಂದು ಬೆಲೆ ಎತ್ತಕೇನುವ ಆ ಅಂಗಡಿ ಉತ್ತರ ಕೊಡ್ಬೆ ಒಂಜಿ ಪ್ರಶ್ನೋತ್ತರಣೆ ಅಂಚನೆ ನಮ್ಮ ಆಧ್ಯಾತ್ಮಿಕ ಜೀವನ ಪ್ರಶ್ನೋತ್ತರ ನಡಪುಡು ಅಂತ ಪ್ರಶ್ನೋತ್ತರಡು ಮುಲ್ಪ ದಾದಪ್ಪುಡು ಬಂಡ ವಿನಮ್ರತೆ ಮಾತ್ರ ಸೇವೆ ಮನ್ಪುಡು ಐಕ್ ಬಡದು ನಮ್ಮ ಈ ಡಿವೋಷನಲ್ ಪನ್ಪನೇನು ಭಕ್ತಿನ ಪನ್ಪನೇನು ನಮ್ಮ ಶ್ರೀಲ ಪ್ರಭುಪಾದರು ಏನು ಇಂಗ್ಲಿಷ್ ಟ್ರಾನ್ಸ್ಲೇಟ್ ಮನ್ಪನಾಗ ಡಿವೋಷನಲ್ ಸರ್ವಿಸ್ ಪನ್ಪೇರು ಭಕ್ತಿ ವಿದೌಟ್ ಸರ್ವಿಸ್ ದರ್ಸ್ ನೋ ಭಕ್ತಿ ಇತ್ತೆ ಒಂಜಿ ಕಂಡನಿ ಮಾಡಿದ ಸಂಬಂಧ ಎತ್ತಿನ ನಂಡ ಯಾನ್ ಕಂಡನಿ ಪೋದು ಬಡದಿಡ ದಿನಲ ಪೋದ್ ಐ ಲವ್ ಯು ಪಂಡದು ಇಲ್ಲಾಗ ದಾಲ ಸಾಮಾನು ಕೊಂಡ ಎತ್ತಿನ ನಂಡ ಏಸಮ್ಮ ಬಿಡ್ದು ಉಂಟು ಅಂಚೆನೆ ಆ ಸೇವೆ ಮನ್ಪುಡ ಅವೇ ಬಡದಿ ಕನ್ನಡಿನ ಸೇವೆ ಮನ್ಪುನೆ ಮರದಲ್ಲಿ ಅಡಿಗೆ ಮನ್ಪಂದೆ ಐ ಲವ್ ಯು ಒಂದು ಮಾತ್ರ ಒಂಜಿ ಪಂಡ ನಂಡ ನಡಪಂದು ಅಲ್ಪ ಸೇವೆ ಬೋಡು ಅಂಚೆನೆ ದೇವರ ನಡೆ ಪೋದು ದೇವರ ಭಕ್ತಿ ಉಂಡು ಪಂಡ ಯಾರಂದು ದೇವರಿಗೆ ಸೇವೆ ಮನ್ಪುಡು ಸೇವೆ ಮಲ್ತನೇ ಆ ಭಕ್ತಿನ ನಮ್ಮ ತೋಜಾವಲಿ ಅಂಚನೆ ಈ ಭಗವದ್ಗೀತೆ ಪಂಡ ಪ್ರಕಾರ ಈ ಗುರು ಪಂಡಗ ನಂಕ್ ರಾಮಾಯಣದ ಒಂದು ಕಥೆ ನೆನಪಾಪುಡು ರಾಮಾಯಣ ರತ್ನಾಕರೆ ಆಯನ ಮಾತಾಡ ಗೊತ್ತುಪ್ಪು ಕತೆ ಅಂದ್ ಸಂಕ್ಷಿಪ್ತವಾದ ಪನ್ಪೆ ರತ್ನಾಕರ ಪನ್ಪುನ ಒಂಜಿ ಬೇಟೆಗಾರೆ ಆಯನ ದುಂಬದ ಜನ್ಮತ್ವಿನ ದಾಯ ಇಂಚ ಬೇಟೆಗಾರ ಆತೆ ಪಂಡ ದುಂಬದ ಜನ್ಮಡು ಒಂಜಿ ಸನ್ಯಾಸಿನ ಆಶ್ರಮಡುತ್ತೆಗೆ ಒಂಜಿ ಬ್ರಾಹ್ಮಣೆ ಆ ಊರದ ಬ್ರಾಹ್ಮಣೆ ಕತ್ತಿನ ದಾದನ ಪತ್ತನಾಗ ಆ ಕತ್ತಿ ಬೂರ್ದು ಒಂಜಿ ಪೆತ್ತದ ಕಂಜಿ ಸೈತ್ ಪೋಪುನು ಆ ಸೈತ್ ಪೋದನಾಗ ಆ ಬ್ರಾಹ್ಮಣಗ್ ಬಾರಿ ಬೇಜಾರಾಪುನು ಎನ್ನ ಕೈಟ್ ಒಂಜಿ ಪೆತ್ತದ ಕಂಜಿ ಸೈತ್ ಪೋಣತ್ತ ಆ ಬೇಜಾರುಡು ಯಾನ್ ದಾದ ಮನ್ಪೋಡು ಈ ಪಾಪಗು ಪ್ರಯಸ್ತ ಎಂಚಿನ ಯಾನ್ ಸೈಯೋಡ ದಾದ ಮನ್ಪೋಡು ಪಂಡದು ಕೇನೇರ್ ಪಂಡದು ಈ ಸನ್ಯಾಸಿ ಬರ್ಪೇರು ಬಣ್ಣಗ ಸನ್ಯಾಸಿ ಉಪ್ಪುಜೇರು ಮುಲ್ಪ ಸನ್ಯಾಸಿನ ಶಿಷ್ಯ ಉಪ್ಪೇರು ಅಪಗ ಬ್ರಾಹ್ಮಣಿ ಪಂಡಗ ಎನ್ನಾರು ತಪ್ಪಾತಂಡು ಎನ್ನ ಕೈ ಹಿಡ್ದು ಪೆತ್ತದ ಕಂಚಿ ಸೈತ್ ಪೋತಂಡು ದಾದ ಮನ್ಪೋಡು ಅಪಗ ಈ
ಬ್ರಾಹ್ಮಣನ ಶಿಷ್ಯ ಪನ್ಪೇರು ಇದಾಲ ಮನ್ಪೊಡ್ಚಿ ರಾಮನ ಪುದರ್ 4 ಸತಿ ಪಣ್ಣು ಯಾವು ನಿನ್ನ ಪಾಪ ಪರಿಹಾರ ಆಪನು ಐನು ಕೇಂದನಗ ಬ್ರಾಹ್ಮಣಗಳ ಖುಷಿ ಆಪನು ಅವಡು ಎನ್ನ ಪ್ರಶ್ನೆ ತಾಂಡತ್ತ ಅಂದು ಆಂಡ ಐದು ಬುಕ್ಕ ಸನ್ಯಾಸಿ ಬರ್ಪೇರು ಸನ್ಯಾಸಿ ಬತ್ತದನಗ ಕೇನ್ವೇರು ಏರ್ ಬತ್ತುತ್ತೇರು ಅಪಗ ಪನ್ಪೆ ಶಿಷ್ಯೆ ಒಂಜಿ ಬ್ರಾಹ್ಮಣೆ ಬತ್ತುತ್ತೆ ಆಯನ ಕೈಟ್ ತತ್ತದ ಒಂಜಿ ಬತ್ತದ ಕಣ್ ಸೈತು ಪುತ್ತನಿಗೆ ಐಕ್ ಯಾನ್ ಪಂಡೆ ರಾಮನ ಪುದರ್ 4 ಸತಿ ಪಣ್ಣು ಪಂಡು ಅಪಗ ಸನ್ಯಾಸಿ ಕೋಪ ಬರ್ಪುಂಡು ರಾಮನ ಪುದರ್ 4 ಸತಿ ದಾಯಗ್ ರಾಮನ ಒಂಜಿ ರಾಮಗು ಬಿಲ ಇಜ್ಜ ನಿಕ್ ಆತಲ ವಿಶ್ವಾಸ ಇಜ್ಜ 4 ಸತಿ ದಾಯೆ ಪಂಡದ ಕೋಪಡು ಆಯ್ಕ್ ಶಾಪ ಕೊರ್ಪೇರು ಈ ನೆಕ್ಸ್ಟ್ ಜನ್ಮಡು ಬೇಟೆಗಾರ ಆದ್ ಪುಟ್ಲ ಅಂಚ ಶಾಪ ಬತ್ತದ ನೆಕ್ಸ್ಟ್ ರತ್ನಾಕರೆ ಅದು ಬೇಟೆಗಾರ ಆದ್ ಪುಟ್ವೆ ಬೇಟೆಗಾರ ಪುಟ್ಟದ ಬಾರಿ ಪ್ರಾಣಿನ ಕೆರೊಂದುಪ್ಪೆ ಅಪಗ ನಾರದ ಮುನಿ ಬರ್ಪೇರು ಯಾನ್ ಈ ಕತೆ ಪಂಡ ನಾರದನ ಪ್ರವೇಶ ಆಪುದು ಒಂಜಿ ಗುರುನ ಪ್ರವೇಶ ಆಪುಂಡು ಅಲ್ಪ ಗುರು ಆರ್ ಬತ್ತದ ಮೇರಡ ರತ್ನಾಕರ ಪನ್ಪೇರಿ ದಾಯಿ ಇಂಚ ಮತ್ಪವಾಗ ದಾಯಿ ಪ್ರಾಣಿನ ಪೂರ ಇಂಚ ಕೆರೊಂದುಲ್ಲ ಅಪಗ ಪನ್ಪೆ ಎನ್ನ ಕರ್ತವ್ಯ ಎನ್ನ ಕುಟುಂಬದ ತೂಪನಂಚಿನ ಎನ್ನ ಕರ್ತವ್ಯ ಪನ್ಪೆ ಅಪಗ ನಾರದ ಮುನಿಗೆ ಏನುವರು ಈ ಮಲ್ತಿನಂಚಿನ ಪಾಪನು ನಿನ್ನ ಬಡೆ ಜೋಕು ಜೊತೆನುವರ ಗೊತ್ತುಜ್ಜಿ ಬಂತೆ ಪೋದ ಅಕಲಕ್ಕೇನು ಪೋದ ಬಡಿದ್ರೆ ಕೇನಾಗ ಬಡಿದ ಪನ್ಪಲ್ ಎಂಕ್ಲೆನ್ ತೂಪುನ ಇನ್ನ ಕರ್ತವ್ಯ ಇನ್ನ ಪಾಪನ ಜೊತೆ ಎಂಕ್ಲಿ ತಯಾರಿಜ್ಜ ಅಪಗ ಬ್ಯಾಗ್ಲ ಅರ್ಥ ಆಪುನು ಇಂದು ಆಕ್ಚುಲಿ ನಿಜವಾದಲ್ಲ ನಮ್ಮ ಶಾಸ್ತ್ರ ಪ್ರಕಾರ ಅಲ್ಲ ಅಂಚನೆ ಚಾಣಕ್ಯ ಪಂಡಿತರ ಪನ್ಪೇರು ಭಾಗವತಲ್ಲ ಪನ್ಪೇರು ನಮ್ಮ ಮಾತೆಲ್ಲ ವಿಶೇಷವಾದ ಕಂಡನೆಲ್ಲು ಅಂಜನಕ್ಲೇನೆ ನೋಡು ಯಾನ್ ರಣಸತಿ ಪನ್ಪೆ ನಮ್ಮ ಕಂಡನೆಲ್ಲು ಮಂತಿಂಚಿನ ಎಡ್ಡೆ ಕಾರ್ಯದ ಅರ್ಧ ಬುಡೆದಿಗಿದಿಕುಣಿಗೆ ಬುಡೆಜೋಕ್ಲು ಮಂತಿನದ ಪಾಪದ ಅರ್ಧ ನಂಕು ಬರ್ಪು ನಮ್ಮ ಬುಡಿದಿ ಮಂತಿನ ಎಡ್ಡೆ ನಂಕು ಬರ್ಪುಜಿ ಬುಡಿದಿ ಮಂತಿನ ಪಾಪದ ಅರ್ಧ ಕಂಡನೆ ಬರ್ಪು ಅವೇ ಕಂಡನಿ ಮಂತಿನ ಎಡ್ಡೆದ ಅರ್ಧ ಬುಡೆದಿ ಬರ್ಪು ಇಂದು ನಮ್ಮ ನೋಡು ಅಂಚ ದಾಯಪಂಡ ಅಂಡ ಈ ಕಂಡನಿ ಅತನ ಒಂಜಿ ಇಲ್ಲದ ಹಿರಿಯ ಪನ್ಪುನ ಒಂಜಿ ರೆಸ್ಪಾನ್ಸಿಬಲ್ ಪೊಸಿಷನ್ ಆಯ್ ಸರಿಯಾದ ಇಜ್ಜಿನ ಅಂಡ ಆಯ್ಗ ಆಯನ ಫ್ಯಾಮಿಲಿ ಸರಿಯಾಪುಜಿ ಐಕ್ ಬಡದು ನಮ್ಮ ಶಿಷ್ಯರಾವಡು ನಮ್ಮ ಇಲ್ಲದಕ್ಲಾವಡು ಮಂತಿಂಚಿನ ಪಾಪದ ಫಲ ನಂಕ ಬರ್ಪುಣಿಗೆ ಅರ್ಧ ಭಾಷೆ ನಂಕ ಬರ್ಪುಣಿ ಅಂಚನೆ ಒಂಜಿ ರಾಜ್ಯೋಡು ಪ್ರಜೆಕ್ಲು ಮಂತಿನಂಚಿನ ಪಾಪದ ಫಲ 1/6 ಒಂಜೆಟ್ ಆಜಿ ರಾಜ ಗೋಪುಣಿಗೆ ಅಂಚನೆ ಮುಲ್ಪ ರತ್ನಾಕರೆ ಬಡಿದ್ರೆ ಕೇನಾಗ ಬಡಿದ ಪನ್ಪಲಿ ಯಾಂದು ತುಂಡ್ರೆ ತಯಾರಿಜ್ಜಿನಿ ಅಪಗ ಆಯ್ಗ್ಲ ಜ್ಞಾನೋದಯ ಹಾಕೊಂಡು ಆಯ ಪನ್ಪೆ ವಾಲ್ಮೀಕಿಡ ಸಾರಿ ನಾರದ ಮುನಿಟ ದಾದ ಮನ್ಪೊಡುದು ಅಪಗ ನಾರದ ಮುನಿ ಪನ್ಪೆರೆ ನೇನು ಪೂರ ಬುಡ್ಲ ಈ ರಾಮನ ಜಪ ಮನ್ಪ ಅಂದ್ ಆಯ್ಗ ರಾಮನ ಪನಿಯರ್ಲ ಆಪಜಿ ಅಪಗ ನಾರದ ಮುನಿ ಪನ್ಪೆರೆ ಈ ಮರ ಪನಂದ್ ಆ ಮರ ಅದೇ ರಾಮ ಆಪುಂಡು ಅಂಚ ಕಲ್ತೊಂದು ನೆಕ್ ಬುಕ್ಕೊಂಜಿ ಕಾರಣ ಉಂಡು ಶಾಸ್ತ್ರ ಪನ್ಪೇರು ಕೃಷ್ಣನ ಪುದರ್ ಲೆಪ್ಪುಡು ಅಂಡ ನಮ್ಮ ಹಲವಾರು ಜೀವನಡು ಪುಣ್ಯ ಮಂತುಪಡಿಗೆ ಇದರಿಂದ ಕೃಷ್ಣ ಪುದರ್ ನಮ್ಮ ಬಾಯಿಡ್ ಬರ ಸಾಧ್ಯ ಅಂಚನೆ ಇನಿತೆ ಮುಲ್ಪ ಸೇರಿಂಚಿನ ಮಾತೆರ್ಲ ಎದ್ದು ಪುಣ್ಯವಂತಿರಂದೆ ನೋಡು ನಮ್ಮ ಮಾತೆರ್ಲ ಕುಲ್ಲದು ಕೃಷ್ಣನ ಬಗ್ಗೆ ಕೇನುವ ಕೃಷ್ಣನ ಬಗ್ಗೆ ಚರ್ಚೆ ಮಂತ್ವ ದಯಪಂಡ ನಂಕ್ ಓವೋ ಜನ್ಮೋಡು ಮಂತಿನಂಚಿನ ಪುಣ್ಯದ ಫಲ ನಮ್ಮ ಅನುಭವಿಸುದ ಇದನ್ನ ನಂಗೆ ಕೃಷ್ಣನ ಬಗ್ಗೆ ಕೇನುನಲ್ಲ ಕೃಷ್ಣನ ಬಗ್ಗೆ ಪಾತೆರಲ್ಲ ಸಾಧ್ಯಜಿ ಅಂಚನೆ ಮುಲ್ಪ ರತ್ನಾಕರೆ ಈ ರಾಮ ಪಂಡಿತ ಬುಕ್ಕ ವಾಲ್ಮೀಕಿ ಆಪೇರು ಇಂದೊಂಜಿ ಕತೆ ದಯಪಂಡ ಗುರು ಆ ನಾರದ ಮುನಿ ಇಜ್ಜಿನಾಂಡ ರತ್ನಾಕರನ ಜೀವನ ಅಂಚನೆ ಇತ್ತುದು ಅಂಚನೆ ನಮ್ಮ ಜೀವನಡ್ಲ ಒಂಜಿ ಗುರುನ ಅವಶ್ಯಕ ಪಡು ಆ ಗುರು ಎಡ್ಡೆ ಗುರು ಆಂಡನಂಡ ನಮ್ಮ ಜೀವನಡು ಮಿತ್ತು ಕನೆ ಸಾಧ್ಯ ಇಂದುವೇ ನಾರದ ಮುನಿ ಹಲವಾರು ಬೇತೆ ಧ್ರುವ ಮಹಾರಾಜ ಅವಡು ಪ್ರಹ್ಲಾದ್ ಮಹಾರಾಜ ಅವಡು ಪ್ರಚೇತಸ ಅವಡು ಪ್ರತಿಯೊರೆಗ್ಲ ಗುರು ಆದ್ ಮಾತೆರಲ್ನ ಜೀವನಡು ಮಂತನಾರು ಅಂಚಿನ ಗುರು ತಿಕ್ಕೊಡು ಅವೇ ಕೆಲವು ಸತಿ ಎಂಚಾಪುಂಡು ನಂಕ್ ಸ್ವಯಂ ದೇವರೇ ನಮ್ಮ ಎದುರುತ್ತನಲ್ಲ ಅಕ್ಲೇನು ನಮ್ಮ ಒಂಜಿ ತೂಪುನಂಚಿನ ಯೋಗ್ಯತೆ ಪೂಜಿ ಮುಲ್ಪತ್ತಲೆ ಒಂಜಿ ಕತೆ ಶೂರ್ಪನಕ ಸ್ವಯಂ ಲಕ್ಷ್ಮಣ ದೇವರವಡು ರಾಮ ದೇವರೆಲ್ಲ ವ್ಯವಹಾರ ಮಂತಲ್ಲ ಬಟ್ ಆಂಡ ಆಲ್ನ ಉದ್ದೇಶ ಬೇತನೆ ಇತ್ತನೆ ಉದ್ದೇಶ ಇತ್ತು ಅಂಚ ಹಾಲೈನದಾದ ಲಕ್ಷ್ಮಣರಿಗೆ ಅಂಚಿನ ಕಠಿಣ ಶಿಕ್ಷೆ ಕೊರಿಯರು ಶಿಕ್ಷೆ ಬಂಡ ಆಲ್ನ ಮೂಂಕುನು ಕಟ್ಟದು ದಕ್ಕಿಯರು ಅವೇ ಮೂಂಕು ಬೂರ್ನ ಜಾಗೆ ಇನಿ ಬಾಂಬೆದ ಅಲ್ಪ ನಾಸಿಕ್ ಆ ಬುಧರಿಗೆ ನಾಸಿಕ್ ಪಂಪಿರದಾಯ ಬಂಡ ಲಕ್ಷ್ಮಣನ ಶೂರ್ಪನಕನ ಮೂಂಕದ ಗುಡಿ ಬೂರ್ನ ಜಾಗೆ ಈ ಅಲ್ನ ಆ ಗುಣದಾದ ಬುಕ್ಕ ಇಡೀ ರಾಮಾಯಣನೇ ಆಂಡ್
ಅಲ್ಪ ಪೋದು ರಾವಣನ ಕೆಬಿ ಬಿಡ್ತದೆ ಅಲ್ಲಿ ರಾವಣನ ಬದಲಾವಣೆ ಮಂತಾರೆ ಅಂಚನೆ ಬುಕ್ಕೊಂಜಿ ಕತೆ ಬರ್ಪುಂಡು ಕೃಷ್ಣದೇವರು ಕೃಷ್ಣಲ ಬಲರಾಮೆಲ ಕಂಸರ್ ಉಗ್ರ ಅಕ್ರೂರನ್ ಕರಪುಡ್ದು ಕರಪವೇರು ಮಥುರಾಗ ಆ ಬಣ್ಣಗ ಹಲವಾರು ನೆಟ್ ಪೋಪೇರು ಅಂಗಡಿಗೆ ಪೋಪೇರು ಅಲ್ಲಿ ಪೂತ್ ಅಂಗಡಿ ಪೋಪೇರು ಎಣ್ಣೆದ ಅಂಗಡಿ ಪೋಪೇರು ಅಲ್ಪ ಸಾದಿರ್ ಈ ಕುಬ್ಜಾ ಪನ್ಪನ ಪೊಂಜು ಆಲ್ ಹೆಂಚ್ ಪ್ಯಾಕ್ ಪಂಡ ಬೆರಿ ಬಗ್ಗದು ಅಲ್ಲಿ ಸರಿ ಉಂತೇರ ಆಪುಜಿ ಅಂಡಲ ಆಲ್ ಗಂಧದ ಒಂಜಿ ಪೇಸ್ಟ್ ಮಂತದ ಕೃಷ್ಣ ನಿಕ್ಕಬಾರ್ದ ಪತಂಬ ಇದೆ ಐನ್ ಕೃಷ್ಣ ಪ್ರೀತಿ ದೆತ್ತೊಂದು ಆಲ ಬೆರಿ ಕೊಂಚ ತಟ್ಟದನಗ ಅಲ್ಲಿ ಬೆರಿ ಸರ್ತ ಹಾಕೊಂಡು ಅಲ್ಲಿ ಬಾರಿ ಶೋಕದ ಪುಣ್ಣಾಪಲ್ಲಿ ಇಂದು ಈ ರಡ್ಡನ ಕಂಪೇರ್ ಮಂತಂಡ ರಡ್ ಜನಕ್ಕೆಲ್ಲ ದೇವರ ದಿಕ್ಕದೇರು ಮುಲ್ಪ ಶೂರ್ಪನಗಾಗಲ ರಾಮದೇವರ ದಿಕ್ಕದೇರು ಕುಜ್ಜಾಗಲ ಕೃಷ್ಣ ದೇವರ ದಿಕ್ಕ ರಡ್ಜ ಒಂಜಿ ಆಂಡ್ ಅಕ್ಲನ ಉದ್ದೇಶ ಬೇತೈತನೆ ಒರಿಯಾಗ ಆಕ್ಲನ್ ಹಾಲ್ ಮನ್ಪುಡು ಮನ್ಪುನ ಉದ್ದೇಶ ಇರ್ತದೆ ಉಕ್ಕರೆಗ್ ಸೇವ್ ಮನ್ಪುನ ಉದ್ದೇಶ ಇರ್ತದೆ ಕುಬ್ಜಾಗ ಕೃಷ್ಣಾಗ ಸೇವ್ ಮನ್ಪುಡು ಮನ್ಪುನ ಗಂಧ ಪತಂಬತ್ತನೇದಾದ ಆಲ ಜೀವನ ಪರಿವರ್ತನೆ ಅಂಚನೆ ನಮ್ಮ ಜೀವನಲ್ಲ ಏಪ ದೇವರಿಗೆ ಸೇವ್ ಮನ್ಪುಲಿ ಪಂಡದು ನಮ್ಮ ಬತ್ತನ ಅಪಗ ನಮ್ಮ ಜೀವನ ಪರಿವರ್ತನೆ ಹಾಕೋದು ಇಜಿನಂಡ ನಮ್ಮನೆ ನಮ್ಮ ಇಂದ್ರ ತೃಪ್ತಿ ಮನ್ಪುಡು ಅಂದ ನಮ್ಮ ಜೀವನ ಹಾಲಾಪನು ಅಂಚನೆ ಭಗವದ್ಗೀತೆ ಕೃಷ್ಣದೇವರು ಮನ್ಪೇರು ಅಂತಕಾಲೇ ಚ ಮಾಮೇವ ಸ್ಮರಣ ಮುಕ್ತ ಕಲೇವರಂ ಯಾ ಪ್ರಹ್ಯಾತಿ ಸತ್ಮಾವ ಯಾತಿ ನಾಸ್ತಿ ಅತ್ರ ಸಂಶಯ ಮನ್ಪೇರು ಅಂತಕಾಲೇ ಚ ನಮ್ಮ ಅಂತ್ಯಕಾಲುಡು ಬುಡ್ದು ಪೋನಗ ಜೀವ ಬುಡ್ದು ಪೋನಗ ಮಾಂ ಸ್ವರ್ಣಂ ಏರ ನೆನಪುಡು ಎನನ್ ಮಾ ಏವ ಎನನ್ ಮಾತ್ರ ನೆನಪುಲ ಮುಕ್ತ ಕಲೇವರಂ ನಿನ್ನ ಜೀವ ಬುಡ್ದು ಪೋನಗ ಪೋಯಂದಂಡ ನ್ಯಾನ್ ಖಂಡಿತ ಎನ್ನ ಊರುಲೆತ್ತ ಪೊಪ್ಪೆ ಎನ್ನ ಗೋಲೋಕ ಬೃಂದಾವನ ಎತ್ತ ಪೊಪ್ಪೆ ಮಾ ಸಂಶಯ ನಾಸ್ ಅಸ್ತಿ ಅತ್ರ ಸಂಶಯ ಐಕ್ ಸಂಶಯನೇ ಇಜ್ಜೀನ್ ಅಂಚಿನ ಗ್ಯಾರಂಟಿ ಕೊಡದು ಪನ್ಪೇರು ಅಪಗಂಡ ನಮ್ಮ ಬುಡ್ದು ಪೋನಗ ಈ ಜೀವ ಬುಡ್ಪುನ ಟೈಮ್ ಎನ್ನೋಡಂಡ ನಮ್ಮ ಜೀವನ ಪರ್ಯಂತ ಐಕ್ ಪ್ರಾಕ್ಟೀಸ್ ಮನ್ಪೊಡು ಒಂಜಿ ಶಾಲೆ ವಿದ್ಯಾರ್ಥಿ ಇಡೀ ವರ್ಷ ಕಲ್ಪುವೆ ಆನ 2 ಗಂಟೆದ ಅತ್ತನ 3 ಗಂಟೆದ ಪರೀಕ್ಷೆ ಕೊಡೋದು ಆಂಡ ನಮ್ಮ ಜೀವನಡ್ಲ ಪರೀಕ್ಷೆ ಪನ್ಪುನವು ನಮ್ಮ ಸೈಪುನ ಕಾಲುಡು ನಮ್ಮ ದೇವರನ್ ಎಣ್ಣಿನಂಡ ನಮ್ಮ ಜೀವನ ಸಫಲ ಸೈಪುನ ಕಾಲುಡು ದೇವರನ್ನು ಮರತದು ನಮ್ಮ ಬೇತದಾಲ ಎಣ್ಣಿನಂಡ ನಮ್ಮ ಜೀವನ ಹಾಲಾಂಡ್ ನಮ್ಮ ಸೈಪುನ ಕಾಲುಡು ಎಂಕ್ ಬುಕ್ಕೊಂಜಿ ಪ್ರಾಣಿನ ಬಗ್ಗೆನ ಎಣ್ಣಿನಂಡ ಯಾನ್ ಅವೇ ಪ್ರಾಣಿ ಅದು ಪುಟ್ವೆ ಅತ್ನಾಂಡ ಬೇತದಾಲ ಎಣ್ಣಿನಂಡ ದುಡ್ಡು ಇದು ಕೆಲವು ಪನ್ಪೇರು ಒಂಜಿ ಶ್ರೀಮಂತ ಇಲ್ಲಡೆತ್ತನ ಐ ಸೈತ ಬುಕ್ಕ ಅವೇ ಶ್ರೀಮಂತನ ಇಲ್ಲಡೆ ನಾಯಿ ಅದು ಒಂದು ಪುಚ್ಚೆ ಆದ ಬತ್ಪೆಗೆ ದಯಪಂಡ ಆಯ್ ದುಮ್ಮದ ಮಂತನ ದುಡ್ಡು ಅಲ್ಪ ಒಪ್ಪುನು ಅಂಚೆ ಅನ್ನಗ ಒಂಜಿ ಕತೆ ನೆಪ್ಪನು ಒಂಜಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಐ ಒಂಜಿ ಇಲ್ಲು ಕಟ್ಟೊಂದು ಪುನಗ ಅಲ್ಪದ ಇಂಜಿನಿಯರ್ ಲೆತ್ತದ ಪನ್ಪೆ ಈ ಇಲ್ಲಿ ಇಂಚೆ ಒಪ್ಪಡು ಮುಲ್ಪ ಎನ್ನ ಮಗನ ರೂಮ್ ಈ ಮಗನ ರೂಮ್ ಇಂಚ ಮಾಡ್ಕೊಡು ಮಗೆ ಎಲ್ಲೇ ಬಾಲೆ ಅಂಚೆ ಒಪ್ಪಡು ಇಂಚೆ ಒಪ್ಪಡು ಆಯಪ್ಪುರ ನೆನ್ ಪನ್ನಗ ಅಲ್ಪವರಿ ಸನ್ಯಾಸಿ ರೋಡ್ ಸೈಡ್ ಉಂಟದು ಬಾರಿ ಜೋರ್ ತಿಳ್ಪಿಗೆ ಐನಕ್ಕೆ ಎನ್ನಗ ಮ್ಯಾಗ ಬಿಸ್ನೆಸ್ ಮ್ಯಾನ್ಗೆ ಹಾಕೊಂಡು ಮೇ ದಾಯ ಇಂಚೆ ತೆತ್ತುದಿಲ್ಲ ಆನ್ಲ ಮರ್ತು ಬಿಡ್ಪೆ ಐದು ಕೊಂತ ದಿನ ದುಃಖ ಅವೇ ಬಾಲೆಗೆ ಒಣಸ್ಕೋರೊಂದು ಪುನಗ ಬಾಲೆ ಆನ ಹುಡುಗಿ ಆನ ಮನಸ್ಸ ಪಾತ್ರೋಗೆ ಪಡಿಕೆ ಮೆಪ್ಪೆ ಅಪ್ಪಗ ಬೊಡಿದಿನ ಲೆಪ್ಪೆ ಬೊಡಿಲೆತ್ತ ಪನ್ಪೆ ಇಂದ ಬಾಲೆ ಪಡಿಕೆ ಮೈತ ಕೊಂಚ ಪಾತ್ರ ಪತಂಬಲ ಅಂದ್ ಅಪ್ಪಗ ಬೊಡಿದಿ ಪನ್ಪಲ್ ಪುತ್ರ ಮೂತ್ರ ಅಮೃತ ಈ ಪರ್ಲಾನ್ ನಿನ್ನ ಪುತ್ರ ಮೂತ್ರ ಅಮೃತ ಈ ಪರ್ಲಾನ್ ಏರ್ ಬೊಡಿದಿ ಪನ್ಪಲ್ ಅವೇ ಅಂಚ ಪನ್ನಗ ಅವೇ ಸನ್ಯಾಸಿ ಅವೇ ಜಾಗಿಡುವಂತದ್ದು ತಿಳ್ತೊಂದಿಲ್ಲಿಗೆ ಬ್ಯಾಗ್ ನಾನೊಂದ್ ಸರ್ತಿ ಸಂಶಯ ಹಾಕೊಂಡು ದಾದ ಈ ಸನ್ಯಾಸಿ ಪ್ರತಿ ಸತ್ಲ ಇಂಚದಾಯ ಬರ್ಪೇಂದು ಐದು ಬುಕ್ ಒಂದ್ ಸರ್ತಿ ಆಯನ ಅಂಗಡಿ ಹಿಡ್ಕೊಂಡು ಪುನಗ ಒಂಜಿ ಏಡು ಬರ್ಕೊಂಡು ಏಡನ್ನು ಕಡುಪುನ ಬೆರಿವತ್ತೊಂದುಲ್ಲೆ ಏಡು ಬತ್ತದ ಅಂಗಡಿದ ಬರ್ಕೊಂಡು ಅಂಗಡಿದ ಬತ್ತನಗ ಕಡುಪುನ ಕತ್ತಿಪತ್ತೊಂದು ಬರ್ತದೆ ಮೇ ಪನ್ಪೆ ಉಂತಲ ದಾದ ಅಂಡ್ ಆ ಪನ್ಪೆ ಯಾನ್ ಏಡನ್ನು ದತ್ತೊಂದೆ ಐನ್ ಕಡುಪುಡ ಎಂಕಂದು ಅಪ್ಪಗ ಪನ್ಪೆ ಏಡಿಗೆ ಕೊಡ್ತಾಯಿ ಆ ಎತ್ತ ಪನ್ಪೆ ಅಂಚೆ ಹಾಕ್ಲೊಳ್ಳೆ ಚರ್ಚೆ ಹಾಕೊಂಡು ಮೇ ಸುರುಕ್ ಪನ್ಪೆ ಯಾನ್ 2 ರೂಪಾಯಿ ಕೊರಪೆ ಅಂದ್ ಅಂಡಲ ಆ ಕಡುಪುನ ಬಿಡುಪುಜೆ ಎಂಕ್ ಈತ್ತೆ ಕೊಡುಂದು ಆ ಒಂಜಿ 5 ರೂಪಾಯಿದ ವ್ಯತ್ಯಾಸಗೂ ಬೇ ಏಡನ್ನು ಬಿಡುಪೆ ಪತಂಪೋಲ ಅಂದ್ ಆ ಅಂಚ ಪತಂಪೋಲ ಪನ್ನಗ ಅವೇ ಸನ್ಯಾಸಿ ಅಲ್ಪ ಉಂಟದ ತೆಲ್ಪಿಗೆ ಅಪಗ ಈ ಬಿಸ್ನೆಸ್ ಮ್ಯಾನ್ ಹಾಕೊಂಡು ದಾದ ಸನ್ಯಾಸಿನ ಕೇನ್ವೆ ಸ್ವಾಮಿ ಏರು ದಾಯ ಇಂಚ ತೆಲ್ತುನುಲ್ಲಾರು ಅಪಗ ಸ್ವಾಮಿ ಪನ್ಪೆಗೆ ಯಾನ್ ಸತ್ಯ ಪಣ್ಣೆಂದಂಡ ಏಕ್ ಕೇನಂಚಿನ ತಾಕತ್ ಉಂಡ ಅಂದ್ ಅಪಗ ಮೇ ಪನ್ಪೆ ಪನ್ಲೆ ಇರು
ಅಪ್ಪ ಪನ್ಪೆ ಈ ವಾ ಬಾಲೆಗೆ ಈ ಮನಸ್ಸು ಕೊರೊಂದುಲ್ಲನ ವಾ ಬಾಲೆಗೆ ಇಲ್ಲು ಕಟ್ಟೊಂದುಲ್ಲನ ಆಯೆ ನಿನ್ನ ವೈರಿ ನಿನ್ನ ಬುಡದಿನೊಟ್ಟಿಗೆ ಸಂಬಂಧಿಸಿನದಾದ ಈಯೆ ಕೆರ್ನ ಆಯೆ ಇತ್ತ ನಿನ್ನ ಬಾಲ್ಯದ ಪುಟ್ಟದೆ ಆಯ್ಕೆ ಬಡದು ಇಲ್ಲು ಕಟ್ಟೊಂದುಲ್ಲ ಆಯನ ಮೂತ್ರನ್ನು ನಿನ್ನ ಬಡಿದಿ ಪನ್ನೊಂದುಲ್ಲ ಪರ್ಲ ಆಗ ಬಡದು ಈತ ಮಂತೊಂದುಲ್ಲ ಏರು ನಿನ್ನ ವೈರಿ ನಿನ್ನ ಬಡಿದಿನೊಟ್ಟಿಗೆ ಸಂಬಂಧ ಇತ್ತನೆ ಆಯನ ಈಯೆ ಕೆರ್ನ ಅಂಚನೆ ಈ ಏಡಾದ ಬತ್ತದಲ್ಲ ಏಡು ನಿನ್ನ ಅಮ್ಮೆ ನಿನ್ನ ರಕ್ಷಣೆ ಬತ್ತನಂಚಿನ ಅವು ಏಡು ನಿನ್ನ ಅಮ್ಮೆ ಆ ₹9 ಬಡದು ಏಡನ್ನು ಬುಡ್ದು ಬುಡಿಯಾಯಿ ನಮ್ಮ ಜೀವನಡ್ಲ ನಂಕ್ ಬುಕ್ಕ ಜನ್ಮಡು ಹೆಂಚಿನ ಆಪುಂದು ಗೊತ್ತುಜಿ ನಮ್ಮ ಒಡೆ ಪೋಪ ಗೊತ್ತುಜಿ ದಾಯ ಪಂಡಂದ ನಮ್ಮ ಸೈಪುನಗ ದಾದ ಎನ್ನದ ಅಂತ ಕಾಲೇಜ ಮಾಮ ಏಕಸ್ಸರ ಮುಕ್ತ ಕಲೇವರಂ ನಮ್ಮ ದೇವರ ನೆನ್ನಿನಂಡ ನಂಕ್ ಪಿರಪೋಲಿ ಆ ದೇವರ ನೆನ್ನುಡಂಡ ನಮ್ಮ ಜೀವನ ಪರ್ಯಂತ ಅಭ್ಯಾಸ ಮನ್ಪೊಡು ಅಭ್ಯಾಸ ಮಂತಜಿಂದಾಂಡ ನಂಕ್ ಬುಕ್ಕದ ಜನ್ಮಡು ನಂಕ್ ಪಿರ ದ್ವೇ ಪುನರಪಿ ಜನನಂ ಪುನರಪಿ ಮರಣಂ ಆವುದು ಐಕ್ ಬಡದು ಶಾಸ್ತ್ರ ಒಂಜಿ ಪನ್ಪೇರು ಶ್ರೀಮದ್ ಭಾಗವತನ್ ಬಾರಿ ಒಂಜಿ ಕತೆ ಉಂಟು ಕೆಲವದಕ್ಲೆ ಗೊತ್ತು ಆಂಡಲ ಈ ಕಥೆನು ಪನ್ಪೆ ದಯಪಂಡ ಈ ಕತೆಟ್ ಬಾರಿ ನಂಕ್ ಒಂಜಿ ಪಾಯಿಂಟ್ಸ್ ತಿಕ್ಕೊಂಡು ನಮ್ಮ ಜೀವನ ಎಂಚೈನ ಪಾಡೋಲಿ ಪಂಡ ಅಜಾಂಬೆಲ ಪನ್ಪುನ ಒಂಜಿ ಬ್ರಾಹ್ಮಣೆ ಈ ಬ್ರಾಹ್ಮಣೆ ಎಡ್ಡ ಬ್ರಾಹ್ಮಣ ಕುಟುಂಬದ ಪುಟ್ಟದು ದೇವರ ಸೇವೆ ಮಲ್ತೊಂದು ಅಪ್ಪ ಅಮ್ಮನ ಸೇವೆ ಮಲ್ತೊಂದು ಒಂದ್ ಸರ್ತಿ ಪೂಜೆಗೆ ಸಾಮಾನು ಬೋಡು ಪೂಜೆಗೆ ತಪ್ಪು ಹೂ ಬೋಡು ಪಂಡದು ಕಾಡದ ಬೈಟ್ ಪೋನಾಗ ಅಲ್ಪ ಹೊಡ್ತಿ ವೈಶ್ಯ ಕುಕ್ಕರ್ನೊಟ್ಟಿಗೆ ಸಂಬಂಧ ಮಂತಲ್ಲ ಐನ್ ತೂದಾನಾಗ ಬ್ಯಾನ ಮನಸ್ಸಿಗೆ ಒಂಚೂರು ತಲಮಲ ಹಾಕೊಂಡು ಅವೇ ಎನ್ನೊಂದು ಬರ್ಪೆ ಇಲ್ಲಾಗ ಬರ್ಪೆ ಕೆಲವು ದಿನ ಐನೇ ಇನ್ನೊಂದು ಆಗ ಆ ಒಂಜಿ ತೂಯಿನವು ಬುಕ್ಕ ಮರಸಿಡು ಪೋಪುಜಿ ಪಿರ ಪೋಪೆ ಅಲ್ನಡೆ ಪೋದು ಅಲೆನೇ ಇಲ್ಲಾಗ್ಲೆ ಬರ್ಪೆ ಇಲ್ಲಾಗ್ಲೆ ತೊಂಬತ್ತು ಬಡಿದಿರ ಪನ್ಪೆ ನಿಕ್ ಕೆಲಸ ಮನ್ಪೆ ಬಂಗ ಅಪ್ಪನತ್ತ ಇಕ್ಕೊಂಜಿ ಕೆಲಸ ತೊಂಬೈದ ನಿಕ್ ಪನ್ಪೆ ಅಂಚ ಕೆಲಸ ತೊಂಬಂದು ಕೆಲಸನು ಕುಲ್ಲಾಬೆ ಐಡ್ದ ಬುಕ್ಕ ಒಂತೆ ಸಮಯಡು ಆಲು ಬುಡದಿ ಅಪ್ಪಲು ಬುಡದಿ ಪಿದೆ ಗುರುವಲು ಆ ವೈಶ್ಯ ಇಲ್ಲದ ಕಂಟ್ರೋಲ್ ತೊಂದಲು ಮಾತ್ರ ಅತ್ತು ಆಲ್ ದುಡ್ಡು ಬಡಾದು ಬ್ಯಾನ ಎಡೆ ಬೆನೆಪ್ಪ ಬಲು ಬೇ ಆಕೆ ದಾಲ ಇಜ್ಜಂದೆ ಬಾಕಿದಕ್ಲೆ ನಟ್ಟೊಂದು ಬಾಕಿದಕ್ಲೆ ಕೇರೊಂದು ಪಂಚ ಕೊಡ್ಚಾಯನ ಪುರ ಅನ್ಯ ಮನ್ಪೆ ಆಂಡಲ ಆಯನ ಒಂಜಿ ಬಾಲೆ ಪಟ್ಟುಂಡು ಆ ಬಾಲೆಗೆ ನಾರಾಯಣ ಪಡೆದ ಪುದರ್ದಿತ್ತೆ ఆయన మ్యూట్ మాట్లాడేట ఓకే సో ಆ ಬಾಲೆಗ್ ನಾರಾಯಣ ಪಂಡದ ಪುದರ್ದಿಪ್ಪೆ ಆ ಪುದರ್ದಿದ್ ಒಂತ ಸಮಯ ಆದ್ ಒಂಜಿ ಸರ್ತಿ ಆಯ್ ಜಪ್ಪುನ ಒಂದು ಅಪಗ ಆಯ್ಗ್ ಪ್ರಾಣ ಪೋಪುನ ಕಾಲ ಬರ್ಪುಂಡು ಆಯ್ಗ್ ತೋಜುಡು ಯಮದೂತೇರು ಬರ್ಪುನ ಯಮದೂತೇರು ಬನ್ನಾಗ ಓಡಿದ್ ಲೆಪ್ಪೆ ಆನ ಮಗನ್ ನಾರಾಯಣ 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 ಬಂತೆ ಆ ಲೆಪ್ಪನೆ ಆಕ್ಚುಲಿ ಆನ ಮಗನ್ ಆಂಡ ಅಲ್ಪ ವಿಷ್ಣು ದೂತೇರು ಬಲ್ತೊಂದು ಬರ್ಪೇರು ವಿಷ್ಣು ತೇರು ಅನಗ ಮುಲ್ಪ ಯಮದೂತೇರು ಮೇನ್ ಪತ್ತೊಂಪೇರು ತಯಾರದುಪ್ಪೇರು ವಿಷ್ಣು ತೇರು ಬತ್ ಪನ್ಪೇರು ಇಜ್ಜಿ ನಿಕ್ಕಲ ಆಯನ ಕೊಂಡೆರ ಬಲ್ಲಿ ಅಲ್ಪ ವಿಷ್ಣು ತೇರೆಗ್ಲ ಯಮದೂತೇರೆಗ್ಲ ಚರ್ಚೆ ಆಪ್ನಿಗೆ ಆ ಚರ್ಚೆಡ್ ಹಲವಾರು ಪ್ರಶ್ನೆ ಉತ್ತರ ನಡಪುಂಡು ಭಾಗವತಂಬುಡು ನೆತ್ತ ಪೂರ ವಿವರಣೆ ಉಂಡು ಅಪಗ ವಿಷ್ಣು ತೇರು ಪನ್ಪೇರು ನಮ್ಮ ದೇವರು ವಿಷ್ಣು ಪಂತೇರು ಕೃಷ್ಣ ಪಂತೇರು ಏಪ ಸೈಪುನ ಕಾಲಡು ಏರು ಆರ್ನ ಪುದರ್ ಎನ್ನುವರ ಆರು ವಿಷ್ಣು ನಡೆ ಬರ್ಪೇರು ಗೋಲೋಕ ಬೃಂದಾವನ ಪೋಪೇರು ಅಂಚೆರದಾದು ಆಯ್ ನಾರಾಯಣ ಲೆತ್ತಿದೆ ಆಯ್ ಮಗನ್ ಲೆತ್ತು ತುಪ್ಪಡು ಅತ್ತಂಡ ಬೆತ್ತನ ತುಪ್ಪಡು ಆ ಪುದರ್ ನಾರಾಯಣ ಎತ್ತನೇದಾದು ಆಯ್ ಖಂಡಿತ ದೇವರ ನಡೆ ಪೋಡು ಆಗ್ ನರಕ ಉಪಾಯ ಸಾಧ್ಯ ಇಂದು ಪಂಡದು ಆಯ್ಗ ಬುಕ್ಕೊಂಜಿ ಜಂದು ದಿಕ್ಕೋರು ಬುಕ್ಕೊಂಜಿ 20 ವರ್ಷ ಬದ್ರಿಕಾಶ್ರಮಡು ಆಯ್ ಪೂಜೆ ಪಠನ ಮಂತದ್ ಬುಕ್ಕ ಗೋಲೋಕ ಪೋಪೆ ಈ ಯಮದೂತೇರು ಪೋದು ಯಮರಾಜರ ಕೇನ್ವರಿಗೆ ದಾದ ಮಾರದೆ ನಮ್ಮ ಈತನಡೆ ಇನ್ಯ ಈರ ಪನ್ನ ಆಜ್ಞೆನೆ ಎಂಕ್ಲ ಪಾಲನೆ ಮಾಡ್ಕೊಂಡು ಆಂಡ ಅಲ್ಪ ವಿಷ್ಣುತೆ ಬರ್ತದ ಎಂಕ್ಲ ಕೆಲಸ ಮಾಡ್ಬೇರೆ ಪುಡ್ಚೇರು ದಾದ ಅಂತ ಅಪಗ ವಿಷ್ಣು ಬೇರೆ ಯಮದೂತೇರು ಯಮರಾಜರ ಪನ್ಪೇರು ಏರ್ನ ಇಲ್ಲಡು ಕೃಷ್ಣನ ನಾಮ ಉಂಡ ಏರ್ನ ಇಲ್ಲಡು ನಾರಾಯಣ ನಾಮ ಉಂಡ ಏರ್ನ ಇಲ್ಲಡು ವಿಷ್ಣು ನಾಮ ಉಂಡ ಅಡೆಗೆ ನಿಕ್ಲಿಗೆ ಪೋರ ಸಾಧ್ಯಜಿ ಅಲ್ಪ ನಮ್ಮ ಯಮದೂತನಕ್ಲಿಗೆ ಸಾಧ್ಯಜಿ ಅಕ್ಲೆಗ್ ನರಕ ಸಾಧ್ಯಜಿ ಅಕ್ಲೆಗ್ ನೋರ ವೈಕುಂಠ ಅಂಚನೆ ಏರ್ನ ಕೆಕ್ಕಲ್ಡ್ ತುಳಸಿ ಮಾಲೆ ಉಂಡ ಏರ್ನ ಮುಂಡಡು ತಿಲಕ ಉಂಡ ಅಕ್ಲನಡೆಗೆ ನಿಕ್ಲಿಗೆ ಪೋರ ಸಾಧ್ಯಜಿ ಪನ್ಪೇರು ಅಂಚನೆ ನಮ್ಮ ಜೀವನಡ್ಲ ಏಪಲ ಈ ಕೃಷ್ಣ ಪನ್ಪುನ ಪುದರ್ ಬಾಯಿಡ ಬತ್ತೊಂದು ಪುಡಿಗೆ
ದಾಯ ಪಂಡ ನಂಕ್ ಏಪ ಸಾವು ಬರ್ಪುನ ಗೊತ್ತುಜಿ ಎಲ್ಲ ಒಂಜಿ ಗಲಿಗೆಡ್ಲ ಇತ್ತೆಲ ಬರೀರ ಏಪಲ ಬರೀ ನೈಕ್ ಏಪಲ ಎಂಚಿನ ಆವಡ್ ಕೃಷ್ಣ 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 ಪನ್ಪುನ ಬತ್ತೊಂದೆ ಪೊಡಿಗೆ ಅಂಚನೆ ಈ ಕತೆ ನಂಗೆ ಅರ್ಥ ಹಾಕೊಂಡು ಅಂಡ ನಮ್ಮ ಪುದರ್ನ ತತ್ವದಲೆತ್ತನಲ್ಲ ಆಯ್ತು ಫಲ ದಿಕ್ಕುಡು ಅಂಚನೆ ನಮ್ಮ ಪ್ರೀತಿ ಲೆತ್ತನ ಏತ್ ಫಲ ದಿಕ್ಕುಡು ಕೃಷ್ಣ ಪಂಡದ ಪ್ರೀತಿ ಲೆತ್ತನದಂಡ ದ್ರೌಪದಿ ಲೆತ್ತಲೆಕ್ಕನೆ ಗೋವಿಂದ ಪಂಡಗ ಕೃಷ್ಣ ಎಂಚ ಬತ್ತೇನ ಅಂಚನೆ ನಮಲ ಪ್ರೀತಿ ಲೆತ್ತನದಂಡ ಕೃಷ್ಣ ಸ್ವಯಂ ಬತ್ತದುಂತೆ ಐಕ್ ಬಡಾದ ದುಮ್ಮದ ಕಾಲಡು ನಮ್ಮ ಜೋಕ್ಲೆಗಾವಡ್ ಏತ್ ಶೋಕದ ಪುದರ ದಿವಂತೇರು ನಾರಾಯಣ ಕೃಷ್ಣ ವಿಷ್ಣು ಇಚ್ಚಿನಪುರ ಪುದರ ದಿವಂತೇರು ಕೊಂಜನಕ್ಲೆಗ್ ಪಾರ್ವತಿ ಲಕ್ಷ್ಮಿ ಸರಸ್ವತಿ ಅನ್ನ ಇತ್ತೆ ವಾ ಪುದರ್ನ ಪನ್ಪನ ಗತ್ಯ ಜಾನ ಇಂಕಿ ಪಿಂಕಿ ಪೊಂಕಿ ಇಂಚಿನ ಪುರ ಪುದರ್ ಬರ್ಕೊಂಡು ಐಟ್ ದಾಲ ತಿಕ್ಕೊಂಡು ನಮ್ಮ ಕೆಲವು ಸತಿ ಆ ನಾಯಿಗಳ ಅಂಚಿನ ಪುದರ್ ದೀಪ ಅನ್ನ ನಮ್ಮ ಜೋಕ್ಲಿಗೆ ಅಂಚಿನ ಪುದರ್ ದೀಪ ಐಟ್ ಅಂಚ ನಮ್ಮ ಸನಾತನ ಧರ್ಮ ನಮ್ಮ ಸಂಸ್ಕೃತಿ ಇಟ್ಟಂಚಿನ ಇಂದು ಐಕ್ ಬೆಲೆ ಉಂಡು ದಯಪಂಡ ಆ ಪುದರ್ಡ್ ದೇವರ್ನ ಬೆಲೆ ಉಂಡು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಯಾನ್ ಏಪ ಉಂತೋಡ್ ಪನ್ಲೆ ಎರಡು ಗ್ಯಾಪ್ ಕೊಡುಂಡ ಸುಧಾಕರಣ ಏತ್ ಪುರ್ತಕ್ ಪನ್ಲೆ ನಾನು 5 ನಿಮಿಷ. ಓಕೆ. ಸೊ ಶ್ರೀಮದ್ ಭಾಗವತ ಮಡ್ ಪನ್ಪೇರು ಅಕಾಮ ಸರ್ವ ಕಾಮೋ ವಾ ಮೋಕ್ಷ ಕಾಮ ಉದಾರದಿಹ ತೀವ್ರೇಣ ಭಕ್ತಿ ಯೋಗ್ಯ ನಚತಿ ಪುರುಷಂ ಪರಮೋ ಪನ್ಪೇರು. ಅಕಾಮ ಸರ್ವ ಕಾಮೋ ನಮ್ಮ ಓಕೆ ನಮ್ಮ ಆಶೆ ಕಾಮ ಏಪಲ ಅಕಾಮ ಅದು ಪುಡಿಗೆ ನಮ್ಮ ಏಪಲ ಯಾನ್ ಮುಗ್ಗರೆಗ್ ಸಹಾಯ ಮನ್ಪುಡು ದೇವರ್ನ ಪೂಜೆ ಮನ್ಪುಡು ದೇವರ್ನ ಸೇವೆ ಮನ್ಪುಡು ಮನ್ಪುನ ಆಶೆ ಪುಡು ಅವತ್ತಂದೆ ಬೇತೆ ಆಶೆ ಪಿರಬಲ್ಲಿ ನೆಕ್ ಒಂಜಿ ಕತೆನ ಅತನ ಜೋಕುಲ ಪನುಲಿ ಒರಿ ದೇವರ್ನ ಬಾರಿ ಪೂಜೆ ಮಲ್ತದ ದೇವರ ಪ್ರತ್ಯಕ್ಷ ಆದ್ ಆಯನ ದಾದ ಆಶೆ ಅನ್ಕೆ ದೇವರಿಗೆ ಎನ್ನಾಗ ಪನ್ಪೆ ದೇವರೇ ಯಾನ್ ಉಲೊಂದು ಪೊಡು ಜನಕ್ಕುಲು ಅಕ್ಲಕ್ಲ ಕೆಲಸ ಮನ್ಪೊಡು ಎಂಕ್ ತುಡ್ಡು ಕೊರಡು ಅಕ್ಲ ಬಾರಿ ಒಂಜಿ ಸಂಕಷ್ಟದ ವರ ಆಯನ ಇಂದು ಆಯನ ಬೇಡಿಕೆ ದೇವರ ಪನ್ಪಡೆ ಸತಾಸ್ತು ಆಗ ಕೆಲಸ ತಿಕ್ಕೊಂಡು ಸುಲಭ ಶೌಚಾಲಯಡು ಆ ಪಿದಾಯ ಕುಲೊಂದು ಜನಕ್ಕಲು ಪೋದ ಅಕ್ಲಾಗಲ ಕೆಲಸ ಮನ್ಪೇರು ಬೇಗ ದುಡ್ಡು ಕೊರ್ಪೇರು. ನಮ್ಮ ಏಪ ಹೆಚ್ಚಿನ ಕೇನೋಡು ಬಂದ್ನೇಕ್ ಒಂಚು ಉದಾಹರಣೆ ದೇವರೆಲ್ಲ ಬುದ್ಧಿವಂತಿಗೆ ಮಹಾ ಬುದ್ಧಿವಂತಿಗೆ ನಮ್ಮ ಪೋದ್ ಯಾನೇ ಬುದ್ಧಿವಂತಿಗೆ ಬಾಕಿದಾಕ್ಲ ಅಕ್ಲಾಕಲ ಕೆಲಸ ಮಂತೊಂದು ಪಡೆ ಎಂಕ್ ದುಡ್ಡು ಕೊರಡು ನಿನ್ನೆಂದ ದೇವರೈಕ್ ಸರಿಯಾನ ಕೊರ್ಪೇರು. ಸುಲಭ ಶೌಚಾಲಯದ ಇದು ಕ್ಲೀನರ್ ಆದ ಕೆಲಸ ತಿಕ್ಕೊಂಡು ಟಾಯ್ಲೆಟ್ ಲೈಪೋದು ಅಕ್ಲ ಕೆಲಸ ಮಾಡ್ಪೇರು ಬ್ಯಾಗ್ 10 ಪೈಸನ 5 ಪೈಸನ ಕೊಡ್ದು ಬರ್ಪೇರು ಇದು ಬ್ಯಾಗ್ ತಿಕ್ಕನಂಚಿನ ವರ ಅಂಚನೆ ನಮ್ಮ ಆಶೆ ಎನ್ನನಾಗ ಓವು ಆಶೆ ಎನ್ನೋಡು ಒಂದು ದೇವರ ಎನ್ನೋಡು ಅಂಚನೆ ನಮ್ಮ ಓವು ಆಶೆ ಎನ್ನದು ಆ ಆಸೆ ಪ್ರಕಾರ ಅವು ದೇವರನ ಸೇವೆ ಮನ್ಪುನಂಚಿನ ಆಸೆ ಬೋಡು ನಮ್ಮ ಬುಕ್ಕೊಂಜಿ ನಮ್ಮ ಇಂದ್ರ ತೃಪ್ತಿ ಮನ್ಪುನಂಚಿನ ಆಶೆ ಕೇಂದ್ರ ಬೆಲ್ಲಿ ಪಂಡದ ಸ್ವಲ್ಪ ಪನ್ಪೇರು. ನೆಟ್ಟೆ ನಾನೊಂಜಿ ಕತೆ ಉಂಡು ಆ ಕತೆ ಪಂಡು ಜಾನೇರಿಕ್ಲೆ ಬ್ರೇಕ್ ಕೊರ್ಪೆ ಮುಲ್ಪ ಬಿಲ್ವ ಮಂಗಲ್ ಠಾಕೂರ್ ಆರು ಕೃಷ್ಣ ದೇವರನ ಮಹಾಭಕ್ತಿ ಆನ ಜೀವನಡು ಹಲವಾರು ಘಟನೆ ಆತನ ಆನ ಒಂಜಿ ಘಟನೆ ಅರೆಗ್ ಆನ ಯುವ ಅವಸ್ಥೆಡ್ ಅರೆಗ್ಲ ಒಂಜಿ ವೈಶ್ಯನ ಸಹವಾಟಪ್ಪುನು ಆನ ಪೊಪ್ಪ ತೀರದುಪ್ಪೇರು ಪೊಪ್ಪನ ಶ್ರಾದ್ದ ಉಂದುಪ್ಪುಡು ಶ್ರಾದ್ದ ಬ್ರಾಂಡೆರ್ನಕ್ಲು ಶ್ರಾದ್ದ ಮಂತುನುಲ್ಲೇರು ಬಯ್ಯದ ಪೊಡ್ತಾತನು ಮೆಕ್ರೆಗ್ ಈ ಬಿಲ್ಲಮಂಗಲಗ್ ಬೇಷನ್ ತುಯರೆ ಪೋಪುನಂಚಿನ ಆತುರ ಬಟ್ಟನಕ್ಲ ಪನ್ಪೇರು ಬಟ್ರೆ ಬೇಗ ಮುಗಿಪ್ಪುಲೆ ಎಂಕ್ ಪೋವಡು ಪೊಪ್ಪನ ಸಾವು ಶ್ರಾದ್ದ ಅವನುಂಡು ಆಗ್ ಬೇಷನ್ ತೂಪನ ಆತುರ ಬಟ್ಟನಕ್ಲ ಒತ್ತಾಯ ಮಂತದ್ ಬೇಗ ಮುಗಿಪ್ಪಾದ್ ಬಲಿಪೇರು ಇಲ್ಲಾದ್ ಬಲಿಪುನಾಗ ಬಾರಿ ಜೋರದ ಬರ್ಸ ಆ ಬರ್ಸೋಡ್ಲ ಬಲಿತದ್ ಸುದೆಟ್ಟು ಬಾರಿ ಬೊಲ್ಲ ಆ ಬೊಳ್ಳೋಡು ಮೀಂದೊಂದು ಪೋನಾಗ ಒಂಜಿ ತುಂಡದ ಲೆಕ್ಕ ಬರ್ಪುಣಿಗೆ ಆಕ್ಚುಲಿ ಅವು ತುಂಡತ್ತು ಪುನ ಆ ಪುನನು ಪತ್ತದ ಬುಕ್ಕೊಂಜಿ ಸೈಡ್ಗೆ ಪೋದು ಸೇರದ್ ಆ ವೈಶ್ಯದ ಇಲ್ಲ ಪೋನಾಗ ವೈಶ್ಯ ಬಾಕ್ಲು ಬಂದ್ ಮಂತದ ಗೇಟ್ ಬಾಕ್ಲು ಪೊಟ್ಟನ ಬಾಕ್ಲದ ಪೂಜಾರ ಕಾಂಪೌಂಡ್ ಮಿತ್ ಬಡ್ತೆರ್ ತುಪ್ಪಿ ಅಲ್ಪ ಒಂಜಿ ಬಲ್ಲದ ಲೆಕ್ಕ ತೋಜುದು ಬಲ್ಲಡ ಪತ್ತದ ಮಿತ್ ಪೋತುವನಾಗ ಆಕ್ಚುಲಿ ಬಲ್ಲತ್ ಹುಚ್ಚು ಐನ ಪತ್ತದ ಮಿತ್ ಪೋದು ಕಂಡಿಟ್ಟು ಬುಟ್ಟದನಗ ಅದು ಬಾಕ್ಲು ಓಪನ್ ಅಲೆಗೆ ಆಶ್ಚರ್ಯ ಹಾಕೊಂಡು ಅಲ್ಲಿ ಕೆನ್ವಲ್ ನಿಕ್
ಎನ್ನ ಮಿತ್ತಿನ ಆಸಕ್ತಿ ಆಯ್ತು ಒಂಜಿ ಚೂರು ದೇವನ ಮಿತ್ತ ಆಸಕ್ತಿ ಇತ್ತಿನಂಡ ನಿನ್ನ ಜೀವನ ಸಫಲ ಆತು. ಎನ್ನ ಈ ಮಾಂಸ ನೆಟ್ ಮೂತ್ರ ಪಡಿಕೆಡಿತ್ತಿನ ಈ ಜೀವಗ ಬಡಾದ್ ಈತ್ ಕಷ್ಟಪತ್ತ ಬೈದಾತ ಈ ಜೀವಗ ಬಡಾದ್ ಮಲ್ಪನಂಚಿನ ಕಷ್ಟನು ಒಂಜಿ ಪರ್ಸೆಂಟ್ ಈ ದೇವನ ಮಿತ್ ಪಾಡ್ದು ನಿನ್ನ ಜೀವನ ಸಾರ್ಥಕ ಆತು ಮಲ್ಪಲ್ ಆಲ್ನ ಪುದರ್ ಚಿಂತಾಮಣಿಂದ ಆನಿ ಪಾತ್ರಕ್ಕೆ ಎನ್ನೆಡ್ದು ಆನ ಜೀವನ ಪರಿವರ್ತನೆ ಹಾಕೊಂಡು ಆ ಆನೆ ಪಂಪೆ ಈ ಎನ್ನ ಗುರು ನನ್ನದ ಬುಕ್ಕ ಎನ್ನ ಜೀವನ ಪರಿವರ್ತನೆ ಎಡ್ ಬುಕ್ಕ ಬಿಲ್ಲಮಂಗಲ ಠಾಕೂರು ಬಾರಿ ಮಲ್ಲ ಭಕ್ತರಾಪೆರು ಅವರಿಗೆ ಬೃಂದಾವನಡು ಕೆಲವು ಕತೆ ಉಂಟು. ಕೃಷ್ಣ ದೇಪರೆ ಸ್ವಯಂ ಬತ್ತದು ಅವರಿಗೆ ಪೇರ್ಕೊಂತ ಕೊರ್ಪನೆ ಬೆನ್ನೆ ತಿನ್ಪವನ ಇಂಚಿನ ಹಲವಾರು ಕತೆ ಆತದೆ. ದಾಯ ಪನ್ಪೆಂದಂಡ ನಮ್ಮ ದೇವರಿಗೆ ಸೇವೆ ಮಂತನೆಂದಂಡ ದೇವರು ಸ್ವಯಂ ಬತ್ತದು ಐಕ್ ನಂಕ್ ನಮ್ಮ ಸೇವೆ ಮಂತ್ವರಿಗೆ ಅಂಚಿನ ಹಲವಾರು ಕತೆ ಉಂಟು. ನೀನು ಪಂಡದ ಉಂಟಾವೆ ಸುಧಾಕರನ್ನ ಓಟಿ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಇರ್ನ ತುಳು ಪಾರ್ದನ ಕೃಷ್ಣ ಪಾರ್ದನ ಕೇರ್ನಾಗ ಉಂತಾರೆಗ್ ಮನಸ್ ಬರ್ಪುಜಿ ದಾಸರೆ ಅಂಡ ಇರಿಗೆ ಒಂಜಿ ವಿರಾಮ ಕೊರ್ಕ ಅಂದು ಒಂಜಿ 5 ನಿಮಿಷ ಅಂಚನೆ ಸುಮಾರು ಜನ ವಿಶೇಷ ಅತಿಥಿಲು ಈ ಕಾರ್ಯಕ್ರಮ ಬೈದೇರು. ಐಟ್ ಅಖಿಲ ಭಾರತ ತುಳು ಒಕ್ಕೂಟ ನಿತ್ತ ಅಧ್ಯಕ್ಷರಾಯನ ಧರ್ಮಪಾಲ ದೇವಾಡಿಗರು ನಮ್ಮೊಟ್ಟುಗುಲ್ಲೆರು ಅರ್ನ ಒಂಜಿ ವೀಟಿಲ ಉಂಡು ವೀಟಿಲ ಪ್ಲೇ ಮಲ್ಪುಗ ಸೂರ್ಯಣ್ಣ ಅಂಚನೆ ಒಂಜಿ ಎರಡು ಪಾರ್ಟಿರಲ್ಲ. ನಮಸ್ಕಾರ ಮಾತರೆಗ್ಲ ಯಾನ ಧರ್ಮಪಾಲಿಯು ದೇವಾಡಿಗ ಅಖಿಲ ಭಾರತ ತುಳು ಒಕ್ಕೂಟದ ಅಧ್ಯಕ್ಷರು. ಐಲೇಸ್ ಒಂದೊಂದು ತುಳು ಸಂಸ್ಥೆ ಸಾಧಾರಣ ಒಂದೇನು ಅಂದಾಜಿ ಸ್ಥಾಪನೆ ಆದ ಕೊರ್ಮ ತಿಂಗಳಾಂಡು ತೋಜೋಡು ಭಾರಿ ಒಂದು ಪುರ್ಲದ ಕಾರ್ಯಕ್ರಮನು ತುಳುಟು ಅಕ್ಲು ಮತ್ತೊಂದುಲ್ಲೇರು ಒಂದು ಪದ್ಯಪ್ಪಡು ಕವನಪ್ಪಡು ಈಗಿನ ಒಂಜಿನ ಮುಂದ ತುಳುತ ಕಾರ್ಯಕ್ರಮ ಪಡು ಅವೇನು ಎಡ್ಡ ರೀತಿಡು ಮಲ್ತದು ನಮ್ಮ ತುಳುವೆರೆಗೂ ಮಸ್ತ್ ಸಮಯಕ್ಕೆ ತೊಚ್ಕೊಂಡಿಲ್ಲೇರು ಜನಕಲ್ನ ಮನಸ್ಸನ್ನು ಅಗ್ಲು ಗೆಂದಿದ್ದೇರು. ಅವೇ ಪ್ರಕಾರ ಇತ್ತೆ ಅಕ್ಲು ಶ್ರೀ ಭಗವದ್ಗೀತೆದ ಈ ಒಂಜಿ ಮಹಾಮಲ್ಲ ಒಂಜಿ ಕಾರ್ಯಕ್ರಮಗೂ ತುಳುಟು ಅವೇನು ಅನುವಾದ ಮಲ್ತದು ನಂಗೆ ಮಾತೆರೆಗ್ಲ ತೊಚ್ಪಾನ ಒಂಜಿ ಪ್ರೇರಣೆ ನಗ್ಲು ಮಲ್ದೆ ಭಾರಿ ಒಂಜಿ ಪುರ್ಲದ ಕಾರ್ಯಕ್ರಮ. ಈ ಕಲಿಯುಗೋಡು ನಮ್ಮ ಇಂಚ ಕಷ್ಟಪಡ್ಪನ ಐಕ್ ಪರಿಹಾರ ಆದ ಶ್ರೀಕೃಷ್ಣ ಪರಮಾತ್ಮರು ಭಗವದ್ಗೀತೆಡು ಮಸ್ತ್ ನಮ್ಮಂದ ಬೇತೆ ಬೇತೆ ವಿಚಾರಗಳನ್ನು ಪಣ್ತೇರು ಅವೇನು ನಂಗೆ ಮಾತೆರೆಗ್ಲ ಕೇನ್ನ ಒಂಜಿ ಅವಕಾಶ ಏನಕ್ಕೆ ಈ ಐಲೇಸ್ ಮಲ್ತೊಂದುಂಟು. ಅವು ಅತ್ತ ಅಂದರೆ ಮಕ್ಕಳು ಬೇತೆ ಬೇತೆ ದೇಶ ವಿದೇಶಡ್ಲ ಬೇತೆ ಬೇತೆ ಜನಕ್ಲೇನು ನಮ್ಮ ತುಳುವೇರನ್ನು ಒಟ್ಟುಪಾಡ್ದು ಈ ಕಾರ್ಯಕ್ರಮಕ್ಕೆ ಸ್ಪಂದನೆ ಮತ್ತೊಂದುಲ್ಲೇರು. ತುಳು ಭಾಷೆಗೆ ಮಸ್ತ್ ಆಸ್ಪದ ಕೊರ್ದು ತುಳುನು ಎಂಚ ಒರಿಪವನ ಪಡ್ಪಿನ ಒಂಜಿ ಕಾರ್ಯಕ್ರಮನೆಲ್ಲ ಮಕ್ಕಳು ಮತ್ತೊಂದುಲ್ಲೇರು. ಇರಿತ ಈ ಕಾರ್ಯಕ್ರಮ ನಮ್ಮ ಎನ್ನಂದಿನ ಒಂದು ಪೂರ ಕೋಟಿಡ್ದಿಲ ಮನಮಲ್ಲ ಸ್ವಾಮೀಜಿಲು ಅಂಚನೆ ಪೂಜ್ಯ ಕಾವಂತೇರು ಅಂಚನೆ ಮಸ್ತ್ ತೆರಿದಿನಗ್ಲು ಮತ್ತು ಮಲಮಲ್ಲ ಪೋಸ್ಟ್ದಾಗ್ಲು ಮತ್ತು ಜನಕ್ಕಳು ನೆಕ್ ಸ್ಪಂದನೆ ಮತ್ತೊಂದು ನೆಕ್ ಅನುಗ್ರಹ ಮತ್ತೊಂದುಲ್ಲೇರು. ಒಂದು ನಿಜವಾದ ಅಂಡ್ಲ ಭಾರಿ ಮಲ್ಲ ಒಂಜಿ ಪುಣ್ಯದ ಕೆಲಸ. ನಮ್ಮ ಮಾತೆಲ್ಲ ನೆಕ್ ಕೈ ಜೋಡಿಸೋಣ ನಮ್ಮ ಆದ್ಯ ಕರ್ತವ್ಯ. ಮಕ್ಕಳಿಗೆ ಪ್ರೋತ್ಸಾಹ ಕೊಡ್ಪಿನ ನಮ್ಮ ಮಲ್ಲ ಒಂಜಿ ಅಕ್ಲಿಗೆ ತಿಕ್ಕನ ಒಂಜಿ ಸಂಪತ್ತು ಅಡ್ರೆಸದು ನಮ್ಮ ಮಾತ ತುಳುವೇರ್ಲ ಈ ಕಾರ್ಯಕ್ರಮಗೂ ಸ್ಪಂದನೆ ಕೊರ್ದು ಒಂದಿನ ತೂದು ಶ್ರೀಕೃಷ್ಣ ಪರಮಾತ್ಮನ ಒಂಜಿ ಅನುಗ್ರಹವನ್ನು ನಮಗೆ ನೋಡು ಐಟ್ ಮಹಾಭಾರತಡು ಓವೋ ನಮ್ಮಂದ ಒಂಜಿ ವಿಷಯ ಉಂಡ ಅವೇನು ಮಾತ ನಮ್ಮ ತುಳುಟು ತಿರಿಯೊಂದು ನಮ್ಮ ಜೀವನನು ಐಟ್ ಅವಿಟ್ಟು ಅಳವಡಿಸೋದು ನಮ್ಮ ಜೀವನ ದುಂಪದನ್ನು ಪೋಡು ಮಾತ ತುಳುವೇರೆಗ್ಲ ಎಡ್ಡಾವಡು ಅಂಚನೆ ಈ ಕಾರ್ಯಕ್ರಮ ಮಧ್ಯಾಹ್ನ ಐಲೇಸ್ ಸಂಸ್ಥೆಗ್ಲ ಭಾರಿ ಎಡ್ಡರಿದ್ದ ಪುದರ್ ನನ್ನ ಮಿತ್ರಗ್ಲ ಪರಡು ಪಡೆದು ಯಾನ ದೇವರ ಪ್ರಾರ್ಥನೆ ಮತ್ತೊಂದು ಎನ್ನ 2 ಪಾತ್ರವನ್ನು ಮುಕ್ತಾಯ ಮಲ್ಪುವೆ. ನಮಸ್ಕಾರ. ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಡು ವರ್ಚುವಲ್ ವೇದಿಕೆಡುಲ್ಲ ವರ್ಚುವಲ್ ಆದ ಧರ್ಮಪಾಲ ದೇವಾಡಿಗರ ಪಾತ್ರನಿ ಕೇಂಡ ಅಂಡ್ ಆರ್ ಆಕ್ಚುಲ್ ಆದ ನಮ್ಮೊಟ್ಟು ಗುಲ್ಲೇರು ಅರೇನು ಒಂಜಿ 5 ನಿಮಿಷದ ಪಾತ್ರ ಬೊಕ್ಕ ಕೇನ್ಗ ಈ ಕಾರ್ಯಕ್ರಮದ ಮುಗಿತಲ್ಲದ ಸ್ಫೂರ್ತಿ ಕೇನ್ಗ ಅಂಚನೆ
ನಮ್ಮ ಈ ಕಾರ್ಯಕ್ರಮದ ಮುಗಿತಲೆ ಶುಕ್ರವಾರದಾನಿ ನಮ್ಮ ಒಟ್ಟುಗುಲ್ಲೇರು ಒಡಿಯೂರ್ ಸ್ವಾಮಿಲು ಬರೋದುಲ್ಲೇರು ಅಂಚಾದ ಆನಿಲ ನಿಗಲ್ ಮಾತ ಬರೋಡೊಂದು ಕೇನೊಂದುಲ್ಲೆ ಅಂಚನೆ ಇನಿ ನಮ್ಮ ಒಟ್ಟುಗು ಈಶ ವಿಠಲನಾಥ ಸ್ವಾಮಿಲು ಉಲ್ಲೇರು ಆರು ಎಂಕ್ಲಿಗೆ ಒಂಜಿ 5 ನಿಮಿಷ ಈ ಕಾರ್ಯಕ್ರಮದ ಬಗ್ಗೆ ಒಂಜಿ ಆಶೀರ್ವಚನ ಕೊರಡೊಂದು ಕೇನೊಂದುಲ್ಲೆ. ಅನ್ಮ್ಯೂಟ್ ಮಲ್ತೊನ್ಲೆ. ಗುರುಪ್ರಿಯೋ ನಮಃ. ಒಂಜಿ ಕರೆಕ್ಟ್ ಡಿವಿಜಿ ಒಂಜಿ ಪಾತಿರಣ ಪನ್ಪೇರು ಎದ್ದೆದ್ದು ಬೀಳುತ್ತಿಹೆ ಬುದ್ಧ ಆಡಿ ಸೋಲುತ್ತಿಹೆ ಉದ್ಧರಿಸುವನು ಜಗವೆಂದೊರಟ ಸಕನೆ ಕೇಳು ನಿನ್ನುದ್ಧಾರವೆಷ್ಟಾಯಿತೋ ಮಂಕುತಿಮ್ಮ. ಈ ಊರಿನಿಡೀ ಒಂಜಿ ಉದ್ಧಾರ ಮಲ್ಪರ ಪಿದಾರ್ದತ್ತ ಫಸ್ಟ್ ನಿನ್ನ ಉದ್ಧಾರ ಎಂಚಿನ ಆತನ್ ತೂಲ ಅಂತ ಬಂತೇರು. ನಮ್ಮ ಉದ್ಧಾರ ಆವೋಡಂದ ನಮ್ಮನ ಆತ್ಮ ಕಲ್ಯಾಣ ಆವೋಡು. ಆ ಆತ್ಮ ಕಲ್ಯಾಣ ಒಂಜಿ ಮಲ್ಲ ಒಂಜಿ ಹೈವೇ ಪನ್ನಗ ಒಂಜಿ ಮಲ್ಲ ಒಂಜಿ ವ್ಯವಸ್ಥೆ ಪನ್ನಗ ಭಗವದ್ಗೀತೆ, ಕೃಷ್ಣ ಭಗವದ್ಗೀತೆ ಅವೇನು ನಮ್ಮ ಅನುಷ್ಠಾನಕ್ಕ ನೋಡು. ಒಂಜಿ ಕರೆಕ್ಟ್ ದಾರಾ ಬೇಂದ್ರೆ ಪನ್ಪೇರು ಹಚ್ಚುವುದಾದರೆ ದೀಪವನ್ನು ಹಚ್ಚು ಬೆಂಕಿಯನಲ್ಲ, ಆರಿಸುವುದಾದರೆ ನೋವನ ಆರಿಸು ನಗುವನಲ್ಲ ಪನ್ಪೇರು. ನಮ್ಮ ಪೊತ್ತ ಉಂಡ ದೀಪ ಪೊತ್ತ ಒಳಗೆ ಹೊರತು ಊರಿಡೀ ಪೊತ್ತ ಉಂಡಂಚಿತ್ತಿನ ತೂನ್ ಪೊತ್ತಾರೆ ವೆಲ್ಲಿಗೆ ನಮ್ಮ ತೆಕ್ಕ ಉಂಡ ಏಪಲ ಒರಿಯನ ದುಃಖನ್ ತೆಕ್ಕ ಒಡಿಗೆ ಕಷ್ಟನ್ ತೆಕ್ಕ ಒಡಿಗೆ ಹೊರತು ಆಯನ ತೆಲಿಕೆ ಆಯನ ಸಂತೋಷನ್ ತೆಕ್ಕ ಉನ್ನತ್ತು ಪನ್ಪಿನ ಪಾತ್ರ ಪನ್ಪೇರು. ಉನ್ನೇ ನಮ್ಮ ಜೀವನ ಅಂಜೆ ಇನಿ ಭಗವದ್ಗೀತೆ ಒಂಜಿ ಒಂಜಿ ಪುರ್ಲು ಒಂಜಿ ದೀಪನ್ ಪೊತ್ತ ಉಂಡಂಚಿತ್ತಿನ ಮಲ್ಲ ಕಾರ್ಯಕ್ರಮ ನೀನಿ ನಮ್ಮ ಮಂತೊಂದಿಲ್ಲ. ಇನಿ ನಮ್ಮ ಇನಿ ಇಂಟರ್ನೆಟ್ ಮಾಧ್ಯಮಡು ಟಿವಿ ಮಾಧ್ಯಮಡು ಒಂಜಿ ಇಂಟರ್ನೆಟ್ ಇಗೊಟ್ಟು ಉಲ್ಲ ಇನಿ ಮಾತ ಕಟ್ಟಿಟ್ಕೊಂಡು ನಂಡಲ್ಲ ಅಶ್ಲೀಲವಾಯಿನ ಅಂಚಿತ್ತಿನ ಸಂಗತಿಲು ಮಾತ ಟಿವಿ ಓಪನ್ ಮಂತಿನ ಕ್ರೈಮ್ ಅಶ್ಲೀಲ ಆ ಟೈಮ್ ಇಂಚಿತ್ತಿನ ಐಲೇಸ ಮಂತಿನ ಅಂಚಿತ್ತಿನ ಒಂಜಿ ಸಂಸ್ಥೆ ಈ ಎಡ್ಡೆ ಕಾರ್ಯಕ್ರಮ ಒಂಜಿ ಎಡ್ಡೆ ವಿಚಾರವನ್ನು ಕೊರೊಂದು ನೇಕ ಮಸ್ತ್ ಸಂತೋಷ. ಏನ್ ತಮಾಷೆಗೆ ಪಲ ಪಂಪಿನ ನೋರಿ ಅಮ್ಮೆ ಮಗೆ ಇನಿ ಟಿವಿ ತೂಂದು ತೆರಿಗೆ ಒಟ್ಟುಗು ಟಿವಿ ತೂಂದು ಪುನಗ ಟಿವಿ ಹಿಡಿದಾದ ಒಂಜಿ ಅಶ್ಲೀಲವಾಯಿನ ಅಂಚಿತ್ತಿನ ಒಂಜಿ ಚಿತ್ರ ಬರ್ತನಿಗೆ ಅವೆಂತುದ ಅಮ್ಮೆ ಮಗಟ್ಟ ಬಂಡೆಗೆ ಮಗ ಕಣ್ಣು ಮುಚ್ಚಿ ಬಂಡೆಗೆ ಮಗೆ ಸೀದ ಹೋದ ಅಮ್ಮೆರ್ನ ಕಣ್ಣು ಮುಚ್ಚಿಗೆ ಇನಿ ಅಂಚಿತ್ತಿನ ಸ್ಥಿತಿ ನಮ್ಮ ಇನ್ನು ಉಲ್ಲ ಬಾರಿ ದುರಂತದ ಸ್ಥಿತಿ ದೇ ಬಂದಾಗ ಒಂಜಿ ಇಲ್ಲಲ್ ಕುದೊಂದು ನಮ್ಮ ಏನ ಬಂದಾಗ ಕಣ್ಣನೆ ಬುಡಿದಿ ಅಪ್ಪೆ ಅಮ್ಮೆ ಒಟ್ಟು ಕುದೊಂದು ಫ್ಯಾಮಿಲಿದ ಒಟ್ಟುಗು ನಮ್ಮ ಟಿವಿ ತೂವಂದಿನ ಚಿನ್ನ ಅಶ್ಲೀಲತೆ ಮುಂದೆ ಆ ಪೊರ್ತುಡು ನಮ್ಮ ಈ ಮಾತ್ರ ಭಗವದ್ಗೀತೆ ಈ ಶ್ಲೋಕ ಒಂದೇ ಮುಂತಾವನ ಪ್ರಯತ್ನ ಅಲ್ಪೆ ಭಗವದ್ಗೀತೆ ಅತ್ಯಂತ ಎಡ್ಡೆ ಶ್ಲೋಕ ಉಂಟು ನಮಕ ಮಾತ್ರೆಗಳ ಬೋಡ ಏನಂತ ಶ್ರೇಯಾನ್ ಸ್ವಧರ್ಮೋ ವಿಗುಣ ಪರಧರ್ಮ ಸಂನುಷ್ಠಿತ ಸ್ವಧರ್ಮೇ ನಿಧನಂ ಶ್ರೇಯ ಪರಧರ್ಮೋ ಭಯಾವಹ ಬಂತು ನೆತ್ತ ಅರ್ಥದ ಬಂದಾಗ ಸ್ವಧರ್ಮ ಈ ನಿನ್ನ ಧರ್ಮವನ್ನು ಮಲ್ಪಲ ಟು ಯುವರ್ ಧರ್ಮ ಈ ದಾದ ಪನ್ನ ಇಟ್ ಈಸ್ ಗುಡ್ ಟು ಡೈ ಯುವರ್ ಓನ್ ಧರ್ಮ ಅಂತ ಪನ್ಪೇರು. ಈ ನಿನ್ನ ಧರ್ಮೋಡು ಸೈಪಿನ ಬಾರಿ ಮುಖ್ಯ ಅವು ಮೇ ಬಿ ಅರ್ಧಲಾದುಪ್ಪು ಪೂರ್ಣ ಆಜಿರಲಾಗ ಅಭಿವೃದ್ಧಿ ಈ ಅವೇನೇ ಅನುಷ್ಠಾನ ಮಲ್ಲ ಪರಧರ್ಮ ಈ ಬೊಕ್ಕೊಂಜಿ ಧರ್ಮ ಬೊಕ್ಕೊಂಜಿ ಪರಧರ್ಮೋನಿ ಪೂರ್ಣ ಮಲ್ಪುನಿ ಇರ್ತೆ ಸ್ವಧರ್ಮೋಡಿ ಅರ್ಧೊಡು ಸೈಪಿನವು ಎಡ್ಡೆ ಸ್ವಧರ್ಮೇ ನಿಧನಂ ಶ್ರೇಯ ಈ ಇಟ್ ಇಸ್ ಗುಡ್ ಟು ಡೈ ಯುವರ್ ಓನ್ ಧರ್ಮ ಅಂತ ಪನ್ಪಿನ ಪಾದ ನಮನ ಧರ್ಮವನ್ನು ನಮ್ಮ ತೆರಿಯುಜ ನಮನ ಉಲಾಯಿದಾದ ನಮ್ಮ ತೆರಿಯುಜ ಎಲ್ಲ ಕತೆ ಬಂದ ಮುಕ್ತಾಯ ಮನ್ಪೆ ಒರಿ ಕುಡ್ಲಾಡು ಒಂಜಿ ಮಲ್ಲ ಶೇಟ್ರಿಗೆ ಹರಿದ್ವಾರಗು ಹೋಗ ಅನ್ಪಂಡದ ಆರು ಪೋಯರು ಕುಡ್ಲಾಡು ಪೋನ ಟಿಕೆಟ್ ತೆಪ್ಪನಾಗ ಪರ್ಸ್ ಓಪನ್ ಮಲ್ತೆ ಲಕ್ಷ ಗಟ್ಲೆ ಕಾಸು ತಿನ್ಗೆ ಒರಿ ಕಲ್ವೆ ತೂಯವೇನು ಮೆರನೇ ಫಾಲೋ ಮಲ್ತೊಂದು ಪೋಯೆ ಟ್ರೈನ್ ದಲೈ ಮೇರ್ನಲೈ ಪೋಯೆ ಟ್ರೈನ್ ದಲೈ ಪೋದನಕ ಮೇರೆಗೆ ಪರ್ಸ್ ಕಂಡರ ದಿಕ್ಕಿಜಾಯ ಕಲ್ವಾಗ ಹರಿದ್ವಾರಗು ಪೋಯರು ದೋಸ್ತಿ ಮಲ್ತೆ ಹರಿದಾರರು ಒಂದೇ ರೂಮ್ ಜೆತ್ತೇರಿ ಇರುವೆರ್ಲ ದಿನಾಲ ಆಲೋಚನೆ ಮಲ್ತೇವೆ ಕಂಡೋಡು ಪಂಡದು ಬಯ್ಯನಗ ಜಪ್ಪು ನೇರ್ದು ತುಂಬಾ ಕಲ್ವಡ ಪಂಡೇರಿಗೆ ಮೇರು ಆ ಧನಿಕೆ ಪಂಡೇರಿಗೆ ಶ್ರೀಮಂತೆ ಪಂಡೇರಿಗೆ ಒಂಜಿ 5 ರೂಪಾಯಿ ಕೊಟ್ಟು ಚಾಪ ತಂಬಲ ಅಂತ ಮಾಡಿದ್ ಪಿದಾಯಿ ಪಂಡೇರಿಗೆ ಮೇ ಚಾಪ ತಂದ್ ಮನ ದಾದನ ಒಂಜಿ ಅರೇಂಜ್ಮೆಂಟ್ ಮಂತೇರು ಮೇನೊಟ್ಟುಗು ಮೇ ಬತ್ತೆ 5 ಪಕ್ಕ ಜೆತ್ತೇರು ಆರಾಮೋಡು ಜೆತ್ತೇರಾರು ಶ್ರೀಮಂತೆ ಕಲ್ವೆ 16 ಗಂಟೆಗೆ ಲಕ್ಕದು ಬೆಲ್ಲ ಮೇರ್ನ ಪರ್ಸು ಉಂಡು ಅಂತ ದುಡ್ಡು ಕಂಡರೆ ನಾಡುವೆಗೆ 1 ಗಂಟೆ ಮುಟ್ಟ ಕಾಂಡೆ ಬೊಲ್ಪು ಮುಟ್ಟ ನಡಲ ಮೇರ್ನ ಪರ್ಸ್ ಮೇರ್ನ ಪೆಟ್ಟಿಗೆಡು ದಿಕ್ಕಿಜಿ 5 ಪಕ್ಕ ಕಾಂಡೆ ಬೊಲ್ಪು ಚಾ ಕಂಡ್ರೆ ಪೋನಗ ಮೇರ್ ಪೆಟ್ಟಿಗೆ ದೆತ್ತು ತೂಪೇರು ಮೆಲ್ಲ ದೆತ್ತು ತೂದಲ್ ನೋಟ್ ಲೆಕ್ಕ ಮಲ್ಪೇರಿಗೆ ಏನ್ ರಾತ್ರಿ ಇಡೀ ನಾಡಿಯ ಮೇರ್ನ
ಪರ್ಸ್ ತಿಜಿ ಇತ್ತೆ ಮೇರಿ ಎಂಚ ದುಡ್ಡು ಲೆಕ್ಕ ಮಲ್ಪೇರು ತೂಕ ಇನಿ ರಾತ್ರಿ ಕಂಡೋಡು ಬಂಡೆ ಬಯ್ಯನಗ ಜಪ್ಪುನಗ ಮೇರ 5 ರೂಪಾಯಿ ಕೊಟ್ಟು ಬಂಡರಿಗೆ ಪೋ ಚಾಪ ತುಂಬಲ ಬಂದಿದೆ ಅದಗ ದಾದನ ಒಂಜಿ ಅರೇಂಜ್ಮೆಂಟ್ ಮಂತೀರು ಇಂಬೆ ಬತ್ತೆ ಚಾಪರ್ತೆ ಇರುವೆರ್ಲ ಜೆತ್ತೇರು ಮದ್ರಾಡು 1 ಗಂಟೆಗೆ ಲಾಕ್ ತುಂಬೆ ಪರ್ಸ್ ನಾಡ್ರ ಶುರು ಮಾಡುತ್ತೆ ಓಲು ನಾಡಲ ಬ್ಯಾಗ್ ಬಿಟ್ಟಿಗೆ ಪರ್ಸ್ ಇಜ್ಜಿ ಬ್ಯಾಗ್ ಮಂಡೆ ಬೆಚ್ಚ ಕೋಡೆ ಅಂತೂತೆ ಇನಿ ಕಾಂಡ ತೂತೆ ಇತ್ತೆ ಇಜ್ಜತ್ತ ಅಂತ ಬಂದು ಗಲಾಟೆ ಮಲ್ತಿದ್ದು ಕಿರಿಕಿರಿ ಮಲ್ತ ಮಂಡೆ ಬೆಚ್ಚ ಮತ್ತೆ ಈ ನಿದ್ರದಂತೆ ಜೆತ್ತಿ ಮನದನಿ ಕಾಂಡ ಅಂಚೆನೆ ಮಲ್ತೇರು ಅಂಚೆನೆ ಮಲ್ಪನ ಪಿದಾಯ ಬಂದು ಚಾಪತ್ತು ಮನ ಮೇಲೆ ದುಡ್ಡಿಗೆ ಅಂತ ಒಂದು ಉಳ್ಳೇರು ಅದೇ ಇಂಚೆನೆ 2 ಮದಿನ ನನಗ ಆ ಬಂಡೆಗೆ ಆಲ್ಡ ಕಾರ್ ಪತ್ತದ ಬಂಡೆಗೆ ಅನ್ನ ಯಾನೇ ಮಲ್ಲ ಕಲ್ವಿ ಈರ್ ಏನಾರ್ದು ಮಲ್ಲ ಕರ್ವಿ ಈರೇನ ಗುರು ಹೆಂಗ್ ಉಪದೇಶ ಕೊರ್ಲಿ ಯಾನು 15 ದಿನ ನಾನು ನಿದ್ರದಂತೆ ಯಾನು ಕುಡ್ಲಾರ್ದಿಂಚಿ ಫಾಲೋ ಮಂತೊಂದಿಲ್ಲ ಈರೇನ್ ಇನ್ನ ಪರ್ಸ್ ಲಕ್ಕ ಹೊಡು ಬಂಡದೆ ಕಾಂಡೆ ಬಲ್ಪುಗಿ ಇರ್ ದುಡ್ಡಿಗೆ ಎನ್ಪಾರು ಅಯ್ಯನಗ ನಾರ್ನಗ ಇನ್ನ ಬೆಟ್ಟಿಗೆ ದುಡ್ಡಿ ಪೂಜಿ ಯಾನ್ ದಾದ ಮಾತ್ರ ಅವೇನು ಓಲ್ದ ಹೆಂಗಾಯ್ ದೀತಾರೆ ದುಡ್ಡು ಬೋಡ್ಚ ಅವೇನು ಓಲ್ದ ಹೆಂಗಾಯ್ ದೀತಾರೆ ಬಂದೆ ಬನ್ನಗ ಆರು ಪಂಟರಿ ಅನ್ನ ಕುಡ್ಲಾರ ಮಿತಾರ್ನಗನೇ ಗೊತ್ತುತ್ತೀನಿ ಎಂಕಿ ಮಲ್ಲ ಕಲ್ವೆ ಬಂದ ಐಕಿ ಈ ಬಿರ್ಸಾದಿಗೆ ಮಲ್ದಿನ್ ದಾದ ಬನ್ನಾಗ ಈ ಬಯ್ಯನಗ ಚಾಕಂಡ್ರೆ ಅಂದ್ ನೀನ್ ಕಡಪುಡ್ನಾಗ ಯಾನ್ ದಾದ ಮಲ್ತೊಂದೇನೆ ಎನ್ನ ಪರ್ಸ್ ಎತ್ತು ನಿನ್ನ ಚೀಲಾವದಲ್ಲ ಬೆಟ್ಟಿಗೆಲ್ಲ ಇದೀತೆಯಾನೆ ಕಾಂಡೆ ಬೊಲ್ಪುಗಿ ಪಿದಾಯ ಕೊನೆನ್ನ ಪೆಟ್ಟಿಗೆ ಹಿಡಿದು ಚೆನ್ನ ಪೆಟ್ಟಿಗೆ ಹಿಡಿದು ಲೆಕ್ಕ ಮಲ್ತೊಂತೇವನೆ ಇವಿ 6ನ ಪೆಟ್ಟಿಗೆನೇ ನಾಡೊಂದು ತಿನ್ನತ್ತಂದೆ ಇಮ್ಮನೆ ಪೆಟ್ಟಿಗೆ ನಾಡ್ದಿದೆ ನಮನ ಮಲ್ಲ ತೊಂದರೆ ಇಂಜಿನ ಮನ ನಮನ ಉಲಾಯಿ ನಮನ ಪೆಟ್ಟಿಗೆ ನಮನ ಧರ್ಮ ಇಂಚಿನೊಂಡ ಅವೇನೇ ಪಂಪಿನಿ ಶ್ರೇಯಾನ್ ಸ್ವಧರ್ಮ ವಿಗುಣಃ ಪಂಡದು ಸ್ವಧರ್ಮೇ ನಿಧನಂ ಶ್ರೇಯ ಪಂಪಿನ ಚಿತ್ತಿನ ಪಾತ್ರ ಅಂಚ ನಮನ ತೆರಿವಿನ ಅಂಚಿತ್ತಿನ ನಮ್ಮ ಉಲಾಯಿ ಏರು ಉಲ್ಲೇರು ಕೃಷ್ಣ ಇಂಚಿನ ಉಲ್ಲೇರ ಅವೇನು ತೆರಿವಿನ ಅಂಚಿತ್ತಿನ ಮಲ್ಲ ಕೆಲಸ ಮಲ್ಪಡು ಇನಿ ಶೀಲಾ ಪ್ರಭುಪಾದ್ ಒಂಜಿ ಕರೆ ಪನ್ಪೆದ್ದಾದ ಬನ ಶೀಲಾ ಪ್ರಭುಪಾದ್ ಅಮೇರಿಕಗೂ ಪೋನಗ ಶೀಲಾ ಪ್ರಭುಪಾದಿರ ಅಮೇರಿಕಗೂ ಪೋನಗ ಖಾಲಿ ಒಂಜಿ ರಡ್ ಟ್ರಂಕ್ ಪುಸ್ತಕಲೆ ಭಗವದ್ಗೀತೆಯನ್ನು ಪತ್ತೊಂದು ಓದುತ್ತೇರೆ ಅವಳು ಒಂಜಿ ಸಿಟಿಟ್ ಕುದೊಂದು ಮಾತೆರೆಡಾಳ ಅಂದ ಮಿಕ್ಕಿಯನ್ ತಾಲ ಕೊರ್ಪೆ ಮಿಕ್ಕಿಯನ್ ತಂಬೂರಿ ಕೊರ್ಪೆ ಹಾರ್ಮೋನಿ ಕೊರ್ಪೆ ವಿಲ್ ಸ್ಟಾರ್ಟ್ ದ ಕೃಷ್ಣ ಮೂಮೆಂಟ್ ಬಂದದ ನಮ್ಮ ಅಲ್ತದೆ ಭಜನೆ ಮಲ್ತದ ಊರು ಇರ್ಬೋದು ಮಸ್ತ್ ಫೇಮಸ್ ಆಪೇರು ಮಸ್ತ್ ಫೇಮಸ್ ಆನಾಗ ಒರಿ ಮೀಡಿಯಾದಾರ ಬರ್ತದೆ ಶೀಲಾ ಪ್ರಪಾತ ಮೇರೆ ಸಿ ಇಂಡಿಯಾದ ಸಾಧುಲು ಸೇಂಟ್ಸ್ ದೇ ವಿಲ್ ಡೂ ದ ಪವಾಡಾಸ್ ಮಸ್ತ್ ಪವಾಡಲೇನ್ ಬ್ರಹ್ಮ ಅಂಪೇರು ಕ್ಯಾನ್ ಯು ಶೋ ಸಮ್ ಪವಾಡ ಅನ್ಪಣ್ಣದು ಶೀಲಾ ಪ್ರಪಾತ್ ಕೇನೇರು ಆತನಗ ಶೀಲಾ ಪ್ರಪಾತ್ ಪಂಪೇರು ಐ ಕ್ಯಾನ್ ಶೋ ದ ಮೆನಿ ಪವಾಡಾಸ್ ಏತ್ ಕೊಡಲ ಪವಾಡ ತೋಜು ಪವಲಿ ಪನ್ನ ಶೋ ಮಿ ಸಮ್ ಪವಾಡ ಪನ್ನಗಾರ್ ಪಂಪೆ ತುಲ ಉಂಬೆ ಒರಿ ಉಲ್ಲೇತ ಇಂಬೆ ತುಲ ಮಾಂಸ ತಿನ್ನೊಂದುತ್ತೆ ಇನಿ ಮಾಂಸ ತಿನ್ಪಿನೇನ್ ಬುಡ್ದ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮಾಡ್ಕೊಂಡ್ಲೆ ಬೆ ಇಸ್ಪಿಟ್ ಗೊಬ್ಬೊಂದುತ್ತೆ ತುಲ ಇಸ್ಪಿಟ್ ಬುಡ್ದು ಇನಿ ಆಯೆ ಹರೇ ಕೃಷ್ಣ ಜಪ ಅಂತೊಂದುಲ್ಲೆ ಅಲ್ಲ ಉಮ್ಮೆ ಗಂಗಸರ ಬರೊಂದುತ್ತೆ ಅವೆನ್ ಬುಡ್ತು ಉಮ್ಮೆ ಇನಿ ಭಗವದ್ಗೀತೆ ಓದೊಂದುಲ್ಲೆ ಇನ್ನು ಬಂದು ತುಲ ಒಂಜಿ ಒರಿಯನ್ನ ಮನಸ್ಸಿನ ಪರಿವರ್ತನೆ ಮಲ್ಪನ ಅಂಚಿತ್ತಿನ ಅವು ಭಾರಿ ಮಲ್ಲ ಪವಾಡ ಪಂಪಿನ ಅಂಚಿತ್ತಿನ ಒಂಜಿ ಪಾತ್ರೆ ಒಂದು ಶೀಲಾ ಪ್ರಪಾತ್ ಪಂಪಿನ ಅಂಚಿತ್ತಿನ ಇಡೀ ಜಗತ್ತದ ಒಂಜಿ ಮನ ಪರಿವರ್ತನೆ ಆವಡೆ ಈ ಐಲೇಸ ಪಂಪಿನ ಅಂಚಿತ್ತಿನ ಈ ಸಂಸ್ಥೆದ ಮೂಲಕ ಉಯಾತ್ ಜನಕ್ಕಲ್ಲ ಮನ ಪರಿವರ್ತನೆ ಅದು ಇಲ್ಲ ಅದು ರಾಮನಾಮ ಸ್ಮರಣೆ ಕೃಷ್ಣನಾಮ ಸ್ಮರಣೆ ಭಗವದ್ಗೀತೆ ಮುಟ್ಟುದು ನಮ್ಮ ಒಂಜಿ ಮಲ್ಲ ಒಂಜಿ ಕಾಣಿಕೆ ಕೊಡ್ಪಿನ ನೆಕಾಡು ಪನ್ನೆ ಲೆಕ್ಕನೆ ಒಂಜಿ ಮಲ್ಲ ದೀಪ ಪೊತ್ತಾವನ ಅಂಚಿತ್ತಿನ ಕೆಲಸ ಆವಡ ಪಡೆಯನ್ನ ಪಾತಿರನು ಕೃಷ್ಣಾರ್ಪಣ ಮಸ್ತು ಇರ್ನ ಸ್ಟೋರಿ ಕೇಂದ್ರಗೆ ಒಂಜಿ ಬಾರಿ ಖುಷಿ ಆಪುಂಡು ಅಡ್ಡ ಬರೋಂಡೆ ಸ್ವಾಮಿಲೆ ಏನೇನ ಅವಡೆ ಏನೇನ ಪೋಡ್ ಭಗವದ್ಗೀತೆ ಉಪ್ಪಡ ಅಂದ್ ಲಾಸ್ಟ್ ಟೈಮ್ ಒಂಜಿ ಉಪ್ಪಡದ ಸ್ಟೋರಿ ಪಂಡರ ಅವ್ ನನಲ ಮದತ್ ಏಪಲ ಮದ ಪೂಜಾ ಸೊ ಅಂಚನೆ ಇನಿತ ಸ್ಟೋರಿಲ ಅಂಚನೆ ಎಂಕಲ ಮನಸ್ಸುಂಡು ನಮ್ಮ ಉಲೈ ನಮ್ಮ ಫಸ್ಟ್ ತೋನಡೆ ಹೊರತು ಕೂಡ ಬೇತವರಿನ ಒಟ್ಟಿಗೆ ನಮ್ಮ ಖುಷಿ ಪಡಪ್ನತ್ ನಮ್ಮ ಉಲೈಪ್ಪನ ಖುಷಿ ನಮ್ಮ ತೋನಡ ಅಂದ್ ಸೊಲ್ಮೇಲು ಅಂಚನೆ ಒಂಜಿ ಕೀರ್ತನೆ ಒಂಜಿ ಭಜನೆ ಕೇನಂದ್ ಬರ್ಕ ರಮೇಶ್ ಚಂದ್ರ ಸರ್. श्री कृष्ण चैतन्य प्रभु नित्यानंद श्री कृष्ण चैतन्य प्रभु नित्यानंद हरे राम हरे कृष्ण राधे गोविंद हरे राम हरे कृष्ण राधे गोविंद राधे गोविंद भजो राधे गोपाल राधे गोविंद भजो राधे गोपाल राधे श्री कृष्ण भजो राधे गोपाल
श्रीकृष्ण चैतन्य प्रभु नित्यानन्द हरे राम हरे कृष्ण राधे गोविन्द श्रीकृष्ण चैतन्य प्रभु नित्यानन्द हरे राम हरे कृष्ण राधे गोविन्द राधे गोविन्द भजो राधे गोपाल राधे गोविन्द भजो राधे गोपाल राधे श्री कृष्ण भजो राधे गोपाल राधे श्री कृष्ण भजो राधे गोपाल श्री कृष्ण चैतन्य प्रभु नित्यानंद श्री कृष्ण चैतन्य प्रभु नित्यानंद हरे राम हरे कृष्ण राधे गोविंद हरे राम हरे कृष्ण राधे गोविंद राधे गोविंद भजो राधे गोपाल राधे गोविंद भजो राधे गोपाल राधे श्री कृष्ण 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 भजो राधे गोपाल ಸೋಲ್ಮೇಲೂರ್ ರಮೇಶಣ್ಣ ಥ್ಯಾಂಕ್ ಯು ದಾಸರೆ ಐಲೆ ಈ ವೇದಿಕೆ ನೀರು ಬಿಡ್ಕೊರೊಂದಿಲ್ಲೆ. ಹರೇ ಕೃಷ್ಣ. ಸೊ ಸುರುಮನ್ಪುಣಿ ತುಂಬು ಸ್ವಾಮೀಜಿಲ್ನ ವಾರ್ಷೋಕದ ಕತೆ ವಾರ್ಷೋಕದ ಸ್ವಾಮೀಜಿಲೆ ಈರ್ನ ಆಶೀರ್ವಾದ ಕಣದಲ್ಲೇ ಈರ್ನ ಪಾದವು ಕೈ ಬಿಟ್ಟದ ಆಶೀರ್ವಾದ ಕಣದಲ್ಲೇ ಅಂಚನೆ ಎನ್ನ ಇಸ್ಕಾನ್ ದ ಪುಣೆ ವೈಸ್ ಪ್ರೆಸಿಡೆಂಟ್ అయిన ಸರ್ವಲಕ್ಷಣ ಪ್ರಭುಲ ಉಳ್ಳೇರು ಅರ್ನಲ ಆಶೀರ್ವಾದ ಕಣದಲ್ಲೇ ನಮ್ಮ ತುಂಬ ಪೋಯಿ ನಮ್ಮ ಜೀವನಡು ನಂಕ್ ಸಾರ್ಥಕ ಅವಡಂದ ಈ 4 ಕೆಲಸ ಮನ್ಪಡಿಗೆ ಇಂದು ನಮ್ಮ ಇಸ್ಕಾನ್ ದ ಸಂಸ್ಥಾಪಕಾಚಾರ್ಯ ಶ್ರೀಲ ಪ್ರಭುಪಾದ ಪಂಡೇರು ಸ್ವಾಮೀಜಿಲು ಪ್ರಭುಪಾದನ ಕೆಲವು ವಿಷಯ ಪಂಡೇರು ನಾನು ಒಂಜಿ 2 ವಿಷಯ ಪಂಪೆ. ಒಂಜಿ ವಿಷಯ ಆಸ್ಟ್ರೇಲಿಯಾ ಡೈನೆನ್ಸಿನ ವಿಷಯ. ಶ್ರೀಲ ಪ್ರಭುಪಾದರ್ ಆಸ್ಟ್ರೇಲಿಯಾಗೆ ಹೋದನಾಗ ಅಲ್ಪದ ರಿಪೋರ್ಟರ್ಸ್ ಕೇನುವರಿಗೆ ಸ್ವಾಮೀಜಿ ದಾಯ ಬೈದರಿ ಇಡೆಗೆ ಆಸ್ಟ್ರೇಲಿಯಾದ ಪುಂಜರ್ಲ ಉಳ್ಳೇರು ಅರೆಗೆ ನೆನಪಾಡ್. ಸೊ ಅಪ್ಪಗ ರಿಪೋರ್ಟರ್ಸ್ ಎನ್ನುತ್ತೇರು ಮೇರೆ ದುಡ್ಡು ಕೇನರ ಬೈದಾರ ಅಂಚನೆ 14 ದಾದಲ ನೆಕ್ ಬೈದಾರ ಅಂದ ಅಪ್ಪಗ ಪ್ರಭುಪಾದ ಬಂದ್ಪೇರು ಯಾನ್ ನಿಕ್ಲೆನ ನಾಯಿ ಪುಚ್ಚ ಜೀವನದ್ದು ಸುಧಾರ ಮೇಲ್ಪಡೆ ಬೈದೆ ಅಕ್ಲೆ ನಿಕ್ಲೆ ನಾಯಿ ಪುಚ್ಚದ ಲೆಕ್ಕ ಉಳ್ಳಾರ ಅಂದ್ ನಿಕ್ಲೆ ನಾಯಿ ಪುಚ್ಚದ ಲೆಕ್ಕನೆ ಉಳ್ಳಾರು ನಿಕ್ಲ ನಾಯಿದಲ ಪುಚ್ಚದ ಲೆಕ್ಕನೆ ಒಣಸ್ ಮಂತುಲ್ಲಾರು ಆಂಡ ನಿಕ್ಲೆ ಜೀವನ ಮನುಷ್ಯ ಜೀವನ ಇಂಚಿನ ನಿಕ್ಲೆ ಗೊತ್ತಿಚ್ಚಿ ಐನ್ ಕಲ್ಪೈರ ಬೈದೇವಂತೆ ಅಂಚನೆ ಕೆಲವು ತಿಕಡ್ ಆರ್ ಪೋಯಿನವಲು ಪೂರ ಆರ್ ಧೈರ್ಯವಾದ ఆయన పనుపుని సత్యను సత్య పంతే ಅರೆಗ್ ಓಲ್ಪೊಂಡಲ ಆ ಒಂಜಿ ಮರ್ಯಾದೆ ಒಂಜಿ ಸರ್ತಿ ಅಮೆರಿಕದ ಒಂಜಿ ಮಲ್ಲ ಸಭೆ ಅಲ್ಪ ಮಾತಾ ಕಂಪನಿದ ಸಿಒ ಎಂಡಿಸ್ ಮಾತಾ ಇತ್ತರಿಗೆ ಒಂಜಿ 500 ಜನ ಕುಡಿಂಚಿನ ಸಭೆ ಐಟ್ ಪ್ರಭುಪಾದ ಪಾತೆರ್ದ ಪನ್ಪೇರು ನಿಕ್ಲ್ ನಾಯಿ ಪುಚ್ಚದಲ್ಲ ಕೆಲಸ ಮಂತುಲ್ಲಾರು ದಾಯ ಇಂಚ ಬೆನ್ಪರ್ ನಿಕ್ಲ ಜೀವನದ ಅರ್ಥ ಇಂಚಿನ ಅತ್ತನ್ನ ನಿಕ್ಲು ಕತ್ತದ ಲೆಕ್ಕ ಬೆನ್ಪರಿಂದ ఆయన ಕೇಳಿದ ಪೂರ ತಿಳ್ತವರಿಗೆ ಮಲ್ಲ ಮಲ್ಲ ಕಂಪನಿ ಅಕ್ಲೆಗೆಲ್ಲ ಗೊತ್ತಾತಂಡ್ರೆ ನಮ್ಮ ಮನ್ಪು ನಾವು ಈತ ಬೆನ್ಪ ನಮ್ಮ ರಾತ್ರಿ ಪಗಿಲ್ ಬೆನ್ಪ ದಾಯಗಿ ದಾದಾಯ್ತ ಫಲ ನಮ್ಮ ದಾಯ್ತ ಇಟ್ಟು ತಿಕ್ಕುನು ಪಂಡದು ಅಕ್ಲೆಗೆಲ್ಲ ಅಪ್ಪ ಗೊತ್ತಾತಂಡ್ರೆ ಅಂಚೆನೆ ನಮ್ಮ ಜೀವನಡು ಸಾರ್ಥಕ ಅವನಂಡ ಪ್ರಭುಪಾದ ಪನ್ಪೇರು 4 ಕೆಲಸ ABCD ಪನ್ಪೇರು. ಎ ಪಂಡ ಅಸೋಸಿಯೇಷನ್ ಪನ್ಪೇರು ಇಂಗ್ಲಿಷ್ ಸತ್ಸಂಗ ಬಾರಿ ಮುಖ್ಯ. ನಮ್ಮ ಏರ್ನೊಟ್ಟಿಗೆ ಸಂಘ ಮನ್ಪುನ ಅಂಚನೆ ನಂಕ್ಲ ಅಕ್ಲ ಗುಣ ಬರ್ಪಡಿಗೆ ನಮ್ಮ ಐಕ್ ಬಡದು ತೀರ್ನಾರ್ತ್ ಎಡ್ಡೆ ಸಂಘ ಮಂತ್ರಿದಂಡ ನಂಕ್ಲ ಒಂಜಿ ಕಲಾಕಾರನೊಟ್ಟಿಗೆ ಏರ ರಾಮಚಂದ್ರನೊಟ್ಟಿಗೆ ಎತ್ತಂದಂಡ ಆಯ್ ಮನದನಿ ಪದ್ಯ ಪಂಡ ಸುನನ್ಪೆ ಅಂಚನೆ ಪ್ರತಿವರಿಲ್ಲ ಒಂಜಿ ಏರ್ನೊಟ್ಟಿಗೆ ಸೇರಂದುಲ್ಲೆನ ಅಂಚನೆ ಆನ ಗುಣಲ ಬರ್ಪಡಿಗೆ ಒಂಜಿ ಒಂದು 2ನೇದ ಬಿ ಬುಕ್ಸ್ ಭಗವದ್ಗೀತೆ ನಮ್ಮ ಓದೋಡು ನಮ್ಮ ಜೀವನಡು ನಮ್ಮ ಆ ಒಂಜಿ ಗ್ರಂಥನು ನಮ್ಮ ಜೀವನ ಅಳವಡಿಸೋಡು ಖಾಲಿ ಓದನ ಯಾರಂದ್ರೆ ಪ್ರಭುಪಾದ ಪನ್ಪೇರು ಖಾಲಿ reading is not necessary, you have to study systematically, scrutinizingly study ಪನ್ಪೇರು
ಖಾಲಿ ಓದಲಾರಂದು ಐನ್ ಅರ್ಥ ಮನ್ಪುಡು ಐನ್ ವಿಮರ್ಶೆ ಮನ್ಪುಡು ನಮ್ಮ ಜೀವನದ ಐನ್ ಪಾಡುಡು ಅಂಚನೆ ಐಕ್ ಅರ್ಥ ಇಜಿಂದಾಂಡ ಐಕ್ ಅರ್ಥ ಇಜ್ಜಿ ಕೆಲವು ಸರ್ತಿ ನಮ್ಮ ಪನ್ಪ ಓಡೆ ಮುಟ್ಟ ಪಂಡ ಈ ಹಿಂದೂ ಧರ್ಮ ಆವಡ್ ಏನೋ ನಂಕ್ ಹಿಂದೂ ಧರ್ಮದ ಗ್ರಂಥ ಪನ್ಪುನೇನು ಈತನೆಟ್ಲ ನಂಕ್ ಸಾಮಾನ್ಯವಾದ ಒಂಜಿ ಶಾಲೆಡ್ ಕಲ್ಪವುಜ ಒಂಜಿ ಕಾಲೇಜ್ ಕಲ್ಪವುಜ ನಂಕ್ ಓಲ್ ಪೋಂಡಲ ನಮ್ಮ ಗ್ರಂಥನು ನಮ್ಮ ದೇಶಡು ನಂಕ್ ಕಲ್ಪವನ ಅವಕಾಶ ಇಜ್ಜಿ ಐನ್ ನಮ್ಮ ಮಲ್ಪೋಡು ಕೆಲವು ಪರದೇಶಡು ಕಲ್ಪೊಂದುಲ್ಲೇರು ಪರದೇಶಡು ಮಲ್ಲ ಮಲ್ಲ ಯೂನಿವರ್ಸಿಟಿ ಕಲ್ಪೊಂದುಲ್ಲೇರು ಆನ ನಮ್ಮ ದೇಶಡು ಐಕ ಅವಕಾಶ ಇಜ್ಜಿ ಯಾನ್ ಎನ್ನವೇ ಅನುಭವ ಯಾನ್ ಅಬುದಾಬಿ ಹೋದ್ 2 ವರ್ಷಕ್ಕೆ 32ನೇ ವರ್ಷೋಡಿ ಯಾನ್ ಭಗವದ್ಗೀತೆ ಇಂಚ ಉಂಡು ತೂತೇನೆ ಆತನೆಟ್ಟ ಯಾನ್ ಭಗವದ್ಗೀತೆ ಇಂಚ ಉಂಡು ತೂತಿ ಇಂದು ನಮ್ಮ ಹೆಚ್ಚಿನ ಕಷ್ಟದ ಕೆಲಸದ ವಿಷಯ ಐನ್ ನಮ್ಮ ಓದೋಡು ಐನ್ ಅರ್ಥ ಮನ್ಕೊಡು ಅರ್ಥ ಮಂತದ್ದು ನಮ್ಮ ಜೀವನ ಮನ್ಕೊಡು ಒಂದು ರಡ್ ಮೂಜಿನ ಅದು ಸಿ ಪಂಡ ಚಾಂಟಿಂಗ್ ಜಪ ಈ ಜಪ ಮನ್ಪನು ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಈ ಒಂಜುವೈನ ಈ ಸಿಂಪಲ್ ಒಂಜಿ ಮಂತ್ರನು ನಮ್ಮ ಜಪ ಮಂತದ್ದು ನಮ್ಮ ದೇವರನ ಭಕ್ತಿಗೆ ಪಾತ್ರರಾಗಲಿ. 4ನೇದು ನಮ್ಮ ನೈವೇದ್ಯ ಪ್ರಸಾದ ದೇವರಿಗೆ ಎಂಚಿನ ತರಕಾರಿ ಮಂತ್ರನಲ್ಲ ಐನು ದೇವರಿಗೆ ನೈವೇದ್ಯ ಮಂತದ್ದು ತಿಂದಿನ ಅಂಡ ಅವು ಪ್ರಸಾದ ಹಾಕೊಂಡು ಪ್ರಸಾದ್ ಪಂಡ ಸಾಕ್ಷಾತ್ ದರ್ಶನ್ ಆಫ್ ಕೃಷ್ಣ ನಮ್ಮ ಆತ್ಮ ಅಂಡ ನಮ್ಮ ಜೀವನಡು ಬಾರಿ ಸುಧಾರಣೆ ಆವಲಿ ಎಡ್ಡೆ ಆವಲಿ ಪಂಡದ ಶಾಸ್ತ್ರ ಬಂದಿದೆ. ಇತ್ತೆ ನಾ ಒಂದ್ ಲಾಸ್ಟ್ ಫ್ಯೂ ಮಿನಿಟ್ಸ್ ನಮ್ಮ ಕರ್ಮದ ಬಗ್ಗೆ ದಾದ ಕರ್ಮ ಪಂಡಿಂಚಿನ ವಿಕರ್ಮ ಪಂಡಿಂಚಿನ ಅತ್ತನ ಅಕರ್ಮ ಪಂಡಿಂಚಿನ ಕರ್ಮ ಪಂಡ ನಾಮಲಿ ನಮ್ಮ ಶಾಸ್ತ್ರ ಪ್ರಕಾರ ಮಲ್ಪ ರೈತ ಫಲ ಬೋರ್ಡಿಂಗ್ ಅವು ಕರ್ಮ ಯಾನ್ ಏನ ಕೆಲಸ ಮನ್ಪೆ ಸಪೋಸ್ ಒಂಜಿ ಪೂಜೆ ಮನ್ಪೆ ಪೂಜೆ ಮಲ್ತದ ಐತ ಫಲ ಬೋರ್ಡಿಂಗ್ ಯಾನ್ ದಾಯ ಮನ್ಪೆ ಪೂಜೆ ಬಂಡ ಎಂಕ ಐತ ಫಲ ಬೋಡು ಎಂಕ ಎಡ್ಡೆ ಆವೋಡು ಅತ್ತನ ಎಂಕ ದುಡ್ಡು ತಿಕ್ಕೋಡು ಎಂಕ ಪ್ರಮೋಷನ್ ಆವೋಡು ಎಂಕ ದುಡ್ಡು ತಿಕ್ಕೋಡು ಅವು ಓಕೆ ಮಲ್ತದ ಆಯ್ತು ಕರ್ಮ ಅಂಚನೆ ಅಕರ್ಮ ಪಂಡ ಯಾನ್ ಹೆಂಚಿನ ಮಲ್ತಂಡಲ್ಲ ಎಂಕ ಬುಡ್ಚಿ ಪೂರ ದೇವರಿಗೆ ಅವು ಅಕರ್ಮ ಒಂದು ಉದಾಹರಣೆ ಪನ್ಪಂಡ ಅರ್ಜುನೆ ಕೃಷ್ಣ ಎಂಚ ಪಂಡ ಎಂಚ ಮಲ್ತೆ ಕೃಷ್ಣ ಕರ್ನಾಗ ಬುಡು ಪಂಡ ಬಿಡ್ತಿ ಭೀಷ್ಮಾಗ ಬುಡು ಪಂಡ ಬಿಡ್ತಿ ಅವು ಆನ ಅಕರ್ಮ ಅಂಚನೆ ಪನ್ಪೇರು ಭಗವತ್ ಪ್ರಣೀತಂ ಧರ್ಮಸ್ತು ಭಗವನ್ ಪ್ರಣೀತಂ ಪಂಡ ಧರ್ಮ ಪಂಡ ಭಗವಾನ್ ಎಂಚಿನ ಪಂತೆ ಅವು ಧರ್ಮ. ಕೆಲವು ಸರ್ತಿ ನಮ್ಮ ಚರ್ಚೆ ಹಾಕೊಂಡು ಕರ್ಣನ್ ಅರ್ಜುನೆ ಕೆರ್ನ ಸರಿಯಾ ಅವು ಧರ್ಮನ ಅಧರ್ಮನ ಅತನ ಭೀಷ್ಮನ್ ಅಂಚ ಕೆರ್ನವು ಶಿಖಂಡಿನ ಕೆರ್ನವು ಧರ್ಮನ ಅಧರ್ಮನ ದ್ರೋಣನೆದುರು ಸತ್ಯ ಪಂಡ ಸುಳ್ಳು ಪಂಡಿತ ದ್ರೋಣನ ಕೆರ್ನವು ಧರ್ಮನ ಅಧರ್ಮನ ಇಂಚಿನ ಪುರ ಚರ್ಚೆ ಬರ್ಕೊಂಡು ಐಕೆ ಕೃಷ್ಣದೇವರ ಪನ್ಪೇರು ಧರ್ಮ ಪಂಡಿಂಚಿನ ಆ ಕಾಲ ಪರಿಸ್ಥಿತಿ ಬಡದು ವೈಕ್ ಯಾನ್ ಸರಿ ಮಲ್ತನ ಅವೇ ಧರ್ಮ ಯಾನ್ ಪನ್ನವೇ ಧರ್ಮ ದಯ ಪಂಡದಂಡ ಐತ ಉದ್ದೇಶ ಬೇಯ್ತದೆ ನಾನು ಕಾಲ ಧರ್ಮದ ಪ್ರಿನ್ಸಿಪಲ್ ತೂ ಯಾರಂದು ಧರ್ಮದ ಐತ ನೀತಿ ತೋಡು ಐತ ಉದ್ದೇಶ ತೋಡು ಐಕ್ ಇಂಗ್ಲಿಷ್ ನಾಮಲಿ ನಮ್ಮ ಸ್ಪಿರಿಚುವಲ್ ಪನ್ಪೇರು ಸ್ಪಿರಿಚುವಲ್ ಪಣ್ಣಾಗ ಸ್ಪಿರಿಟ್ ಬೇತೆ ರಿಚುವಲ್ ಬೇತೆ ನಮ್ಮ ಜಾಸ್ತಿ ರಿಚುವಲ್ ದ ಮಿತ್ತು ಪೋಯರಬಲ್ಲಿ ಸ್ಪಿರಿಟ್ ದ ಮಿತ್ತು ಪೋಡುದು ಅಂಚನೆ ನಮ್ ಅಕರ್ಮ ಬಣ್ಣಾಗ ಪ್ರತಿಯೊಂಜಿಲ ದೇವರಿಗೆ ಸಮರ್ಪಣೆ ಮನ್ಪುಡು ಸಮರ್ಪಣೆ ಮಂತ್ರನೇ ಅಕರ್ಮ ಐಟಿ ಎಂಕ್ ಪಾಪಲ ಅಜ್ಜಿ ಪುಣ್ಯಲ ಅಜ್ಜಿ ಇಜಿನಂಡ ಯಾನ್ ಮಂತಿಂಚಿನ ಪಾಪಲ ಐನ ಅನುಭವಿಪುಡು ಪುಣ್ಯಗುಲ ಎಂಕ್ ಸುಖ ಪಡೆರ ಬರುಡು ಈ ರಡ್ಲ ಇಜ್ಜನ ಅಕರ್ಮ ವಿಕರ್ಮ ಪನೆದಂಡ ಕರ್ಮನ ಹೀಗೆ ಬಂಧವ್ಯ ಚ ವಿಕರ್ಮನಃ ಪಂಡ ಯಾನ್ ಮಂತಿಂಚಿನ ಪಾಪದ ಕೆಲಸ ಅನ್ಯಾಯದ ಕೆಲಸ ವಿಕರ್ಮ ಶಾಸ್ತ್ರವು ಎದುರಾದ ಪೋಯಿನಂಚಿನ ಪೂರ ವಿಕರ್ಮ ಮಾಡ್ಬೇಕು ನಾ ವಿಕರ್ಮನ ಬಿಡ್ದು ನಮ್ಮ ಅಕರ್ಮದ ಕಡೆಗೆ ಪೋಡು ನಂಚನೆ. ಸೊ ಕೆಲವು ಸರ್ತಿ ನಮ್ಮ ಕೆಲವು ವಿಧತ್ತ ಕರ್ಮ ಒಪ್ಪುಡು ಕೆಲವು ಜನಕ್ಕಲು ಒಟ್ಟಾದ ಸೈಪೇರು ಅತ್ನಾಡ ಒಟ್ಟಾದ ಕಷ್ಟ ಬರ್ಪೇರು ಐಕ್ ಸಾಮೂಹಿಕ ಕರ್ಮದ ಬರ್ಪೇರು ಅತ್ನಾಡ ಕೆಲವು ದಕ್ಕಲು ಬೇತೆ ಬೇತೆ ರೀತಿ ಅನುಭವಿಪೇರು ಒಂಜಿ ರೀತಿ ಪನ್ಪಂದ ರಡ್ ಟೈಪ್ ದ ಕರ್ಮ ಇನ್ಸ್ಟೆಂಟ್ ಕರ್ಮ ಡಿಲೇಡ್ ಕರ್ಮ. ಇನ್ಸ್ಟೆಂಟ್ ಕರ್ಮಕ್ಕೆ ಒಂಜಿ ಉದಾಹರಣೆ ಕೊಡ್ಪುನದಂಡ ಒಂಜಿ ರಸ್ತೆಡ್ ಪೋನಾಗ ಒಂಜಿ ಆಣ್ ಪೊಣ್ಣಾಗ ಉಪದ್ರ ಮಂತಿಂದಂಡ ಅಲ್ಲಿಗೆ ರಡ್ಡ ಮೂಜಿ ಆಪ್ಷನ್ಸ್ ಉಪ್ಪುಂಡು ಒಂಜಿ ಅಪಗನೆ ಆಗ ಪಿರ ಕೊರ್ಪುನೆ ಚಪ್ಪಲ್ ಜತ್ತು ಕೊರ್ಪುನೆ ಐಕ್ ಇನ್ಸ್ಟೆಂಟ್ ಕರ್ಮ ಅಂದ್ಪೇರು ಪಂಡ ಅಪಗನೆ ಆಗ ಐತ ರಿಯಾಕ್ಷನ್ ತಿಕ್ಕೊಡು ಅತ್ ಪಿರ ಪೋದು ಇಲ್ಲ ಪೋದು ಕಂಡನ ಪಲಾಡನ ಪಂಡದು ಬ್ಯಾಗ್ ಪಿರ ಕೊರ್ಪವನ ಡಿಲೇಡ್ ಕರ್ಮ ಅಂಚನೆ ಆಲ್ ಪೊಲೀಸ್ ಹೋದ ಕೋರ್ಟ್ ಹೋದ ಕೆಲವಾರು ವರ್ಷದ ಬುಕ್ಕ ಶಿಕ್ಷೆ ದಿಕ್ಕುನು ಅವು ಬುಕ್ ಒಂಜಿ ಡಿಲೇಡ್ ಕರ್ಮ ಇಂಚನೆ ನಮ್ಮ ಜೀವನಡ್ಲ ಬೇತೆ ಬೇತೆ ಕರ್ಮ ಉಪ್ಪುಂಡು ಅಂಡ ಕೆಲವು ಕರ್ಮನು ನಮ್ಮ
ಇಮಿಡಿಯೇಟ್ ದೇವರನ್ನ ಸೇವೆ ಮಂತದ ಐನ ನಿನ್ನ ಕರ್ಮನು ಪೊತ್ತಾವಲಿ ಇದಂಡ ಕೆಲವು ಕರ್ಮ ನಮ್ಮ ಜೀವನನ್ನ ದೃಢಪಡಿಸ ಸಾಧ್ಯ ಉಂಟು. ಆ ಕರ್ಮನು ಪೊತ್ತಾಯಿನದಂಡ ನಮ್ಮ ಸುಖ ದುಃಖ ಬರ್ಪನ ಅಗತ್ಯ ಇಜ್ಜಿ. ಸೊ ದೇವರಿಗೆ ಸೇವೆ ಮಂತಂಡ ನಮ್ಮ ಕರ್ಮನು ನಮ್ಮ ಬುಕ್ಕದ ಡೆಸ್ಟಿನೇಷನ್ ನಮ್ಮ ಚೇಂಜ್ ಮಾಡ್ಬೋದು. ಕೆಲವು ಸತಿ ಪನ್ಪೇರು ಎನ್ನ ಡೆಸ್ಟಿನೇಷನ್ ಚೇಂಜ್ ಮಾಡ್ಬೇಕು ಸಾಧ್ಯ ಇಜ್ಜಿಂದು. ಕೃಷ್ಣನೇ ಪನ್ಪೇರು ನಿನ್ನ ಡೆಸ್ಟಿನೇಷನ್ ಇನ್ನ ಕೈಟ್ಟುಂಡು. ನಿನ್ನ ಗುರಿಂಚಿನ ಬುದ್ಧಿ ಆವಡ್ ನಿನ್ನ ಜ್ಞಾನ ಆವಡ್ ಅವು ಯಾನ್ ಕೊಡ್ನಾವು ಅಂಡ್ ಆಟಿಟ್ಯೂಡ್ ಮನ್ಪುನವು ನಿನ್ನವು ನಿಕ್ಕೇಂಚದೆತ್ತನೋಡು ಪನ್ಪು ನಿನ್ನವು ಆ ಆಟಿಟ್ಯೂಡ್ ನಿನ್ನವು ಈ ಐನು ಉಪಯೋಗ ಮಂತಂದ ನಿನ್ನ ಜೀವನ ಸಾರ್ಥಕ ಆಪುನು. ಅಂಚನೆ ದೇವರ ಪನ್ಪೇರು ಸಮೂಹಂ ಸರ್ವಭೂತೇಷು ನಾಮೇ ದ್ವೇಷಸ್ತಿನೋ ಪ್ರಿಯ ಏ ಭಜಂತಿ ತು ಮಾ ಭಕ್ತ್ಯ ಮಾಯಿತೆ ತೇಷು ಚಾಪ್ಯಮಹಂ. ಎಂಕ್ ಏರ್ಲ ವೈರಿಜ್ಯರ್ ಎಂಕ್ ಏರ್ಲ ಶತ್ರುಜ್ಯರ್ ಯಾನ್ ಮಾತ್ರೆಗ್ಲ ಸಮಾನ ಸರ್ವಭೂತೇಷು ಮಾತ ಜೀವಿಕಲ ಯಾನ್ ಸಮಾನ ಆಂಡಲ ಎನಡ ಏರ್ ಜಾಸ್ತಿ ಪ್ರೀತಿ ಮನ್ಪೇರ ಎನಡ ಏರ್ ಜಾಸ್ತಿ ಭಜನೆ ಮನ್ಪೇರ ಅಕ್ಕಲ್ಡ ಎಂಕ್ ಪ್ರೀತಿ ಜಾಸ್ತಿ ಯಾನ್ ಮಾತ್ರೆಗ್ಲ ಸೂರ್ಯ ದೇವರ ಮಾತ್ರೆಗ್ಲ ಸೂರ್ಯನ ಲೈಟ್ ಬರ್ಕೊಂಡು ಸೂರ್ಯನ ನಮ್ಮ ಆಕ್ಸಿಜನ್ ಮಾತ್ರೆಗಳು ತಿಕ್ಕೊಂಡು ನೀರು ತಿಕ್ಕೊಂಡು ದೇವರ ಪುಟ್ಟಿನೆಂಚಿನ ಪ್ರತಿವರೆಗ್ಲ ಆಹಾರ ಕೊಡ್ಪೇರ ಅವು ಎಲ್ಲಿಯ ಒಂದು ಒಂಜಿ ಬಿಜಿನ ಅವಡ್ ಮಲ್ಲ ಆನೆ ಅವಡ್ ಐಕ್ ರಡ್ಡು ಪೊರ್ತದ ಒನಸ್ ಖಂಡಿತ ಕೊಡ್ಪೇರು ಆಂಡ ಏರ್ ದೇವರನ್ನ ಭಕ್ತಿ ಮನ್ಪೇರ ಅಕ್ಲೆಗ್ ದೇವರು ಸ್ಪೆಷಲ್ ಕೇರ್ ದೆತ್ತನವರಿಗೆ ಅಂಚನೆ ಮುಲ್ಪ ಪಣಂದಿಲ್ಲ ದೇವರು ಅಂಚನೆ ಬುಕ್ ಅಂಜಿ ಕಡೆ ದೇವರು ಪನ್ಪೇರು ಮನ್ಮನ ಮಹಬ್ಬತ್ ಭಕ್ತೋ ಮಧ್ಯ ಆಜಿ ಮಾ ನಮಸ್ಕು ಮಾ ವ್ಯವಶ್ಯು ಯುಕ್ತವೈವಂ ಆತ್ಮನ ಮತ್ ಪಾರಾಯಣ. ಈ ಏಪಲ ಏನನಿ ಎನ್ಲ ಮನ್ಮನ ಭವ ಮತ್ ಭಕ್ತೋ ಎನನಿ ಎನ್ಲ ಎನನಿ ಭಕ್ತಿ ಮನ್ಪುಲ ಮಧ್ಯಾಜಿ ಮಾಂ ನಮಸ್ಕುರು ಎಂಕೆ ನಮಸ್ಕಾರ ಮನ್ಪುಲ ಮಾ ಯವಶ್ವ ಯುಕ್ತಶ್ಯ ಆತ್ಮನಃ ಮತ್ ಪರಾಯಣ ಎಂಕೆ ಭಜನೆ ಮನ್ಪುಲ ಎನ್ನ ಮನ್ಪುಲ ಎನ್ನ ಏನು ಪೂರ ತುನಗ ನೆಟ್ಟು ತೂಯಿನಂಡ ಕೃಷ್ಣದೇವರು ಆ ಮೀ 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 ಪಂಡಿತ್ ಏ ಸತಿ ಪಂತೇರು ಒಂಜಿ ರಡ್ಡು ಮೂಜಿ ನಾಲ್ ಸರ್ತಿ ಐದು ಸರ್ತಿ ನಮ್ಮ ಅವರ ಎನ್ನುವ ದೇವರು ಇತ್ತಲೊಂಜಿ ಅಂಕಯ್ಯ ಪ್ರತಿಯೊಂಜಿಲ ಎನನೆ ಮನ್ಪುಲ ದಾಯ ಪಂಪೇರು ಅಂಚನೆ ಒಂದ್ ಸರ್ತಿ ಈ ಪ್ರಶ್ನೆ ಕೇಳಿನಾಗ ಒಂಜಿ ಪ್ರಭು ಬಾರಿ ಶೋಕದ ಆನ್ಸರ್ ಕೊಡ್ತೇವೆ. ಇತ್ತೆ ಒಂಜಿ ಉದಾಹರಣೆ ಕೊರ್ಪುನೇಂದಂಡ ಸುಧಾಕರನ್ನ ಈರನ್ ಎಂಚ ಇಂಟ್ರೊಡ್ಯೂಸ್ ಮನ್ಪರ್ಕೆ ಏನದಂಡ ಈರೆಂಚ ಮನ್ಪರೆ ಎನ್ನ ಪುದರೆಂಚ ಯಾನ್ ಇಂಚಿನ ಕಂಪನಿ ಉಳ್ಳೆ ಇಂಚಿನ ಕಂಪನಿದ ವೈಸ್ ಪ್ರೆಸಿಡೆಂಟ್ ಅದುಲ್ಲೆ ಯಾನ್ ಇಂಚಿನ ಕಲ್ತದೆ ಈರ್ ಪನ್ಪರ್ ಈರ್ ಅಂಚ ಪನ್ನೆಡ್ದ ತಪ್ಪುಂಡ ಈರ್ ಇತ್ತಿನ ಪನ್ಪನೆ ಐಕ್ ಯಾನ್ ಅಂಚ ಪಂಡೆ ಅಂತ ಇರ್ಲಿಲ್ಲ ಯಾನ್ ಈ ಕಂಪನಿದ ವೈಸ್ ಪ್ರೆಸಿಡೆಂಟ್ ಪಂಡದಂಡ ಈರಿನ ಅಹಂಕಾರದ ಪಣಿ ರಾಪುಂಡ ಸತ್ಯ ಪನ್ಪರೆ ಅಂಚನೆ ಕೃಷ್ಣನ ಪನ್ಪನೆ ಸತ್ಯನೇ ಪನ್ಪನೆ ಯಾನೇ ದೇಬರೆ ಎಂಕೆ ಶರಣಾಗತಿ ಪನ್ಪನೆ ಸತ್ಯನೇ ಪನ್ಪನೆ ಐಟ್ ಸುಳ್ಳು ದಾಲಜ್ ಏರ್ನ ಎಡ್ಡೆಗೆ ಬಡದು ನಮ್ಮ ಎಡ್ಡೆಗೆ ಬಡದು ದಯಪಂಡ ಅರೆಗ್ ಶರಣಾಗತಿ ಆಯ್ನ ದಾಂಡ ನಮ್ಮ ಜೀವನ ಎಡ್ಡೆ ಹಾಕೊಂಡು ಅರೆಗೆ ಬಡದತ್ತು ಪನ್ಪನೆ ನಂಕ್ ಈ ಭೌತಿಕ ಜಗತ್ತಿಡ್ದು ಈ ಪುನರಪಿ ಜನನ ಪುನರಪಿ ಮರಣದು ಕಷ್ಟದ್ದು ವಿದಯ ಪೋರಂಚಿನ ಸಾಧ್ಯ ಆರ್ ಆಕ್ಚುಲಿ ಮಹಾ ದಯಾಮಯಿ ಕರುಣಾಮಯಿ ಆರ್ ನಮನ್ ಬರಿಯರ ಬಡದ್ ಕೈ ಪತ್ತದ ಕಾತುಂದುಲರಿಗೆ ಒಂಜಿ ದಕ್ಕದ ಪೋರಂಚಿನ ಮಗನ್ ಪಿರ ಬರಿಯರ ಅಪ್ಪ ಅಮ್ಮ ಇಚ್ಚ ಕಾತುಂದೇರ ಅಚ್ಚನೆ ಆರ್ ಕಾತುಂದುಲೇರು ಬಲ ಮಗ ಬಲ ಎನ್ನಡೆ ನಿಕ್ ಬೊಡಾತನ ಸುಖ ಉಂಡು ಮುಲ್ಪ ವೈಕುಂಠ ಪಂಡದಂಡ ವೈ ಪಂಡ ಇಜ್ಜಿ ಕುಂಟ ಪಂಡ ನಮ್ಮ ಮಿಸರಿ ಅಲ್ಪ ವೈಕುಂಠಡು ಮಿಸರಿ ಇಜ್ಜಿ ನಂಗೆ ಕಷ್ಟ ಇಜ್ಜಿ ಏಪಲ ಸುಖನೆ ಆ ಜಾಗಿಗೆ ಬಲ ಪನ್ಪೇರು ಅನ್ನ ನಂಕ್ ಪೋರೆ ಇಷ್ಟ ಅಜ್ಜಿ ನಮ್ಮ ಮುಲ್ಪನೆ ಮಲ್ಪುಂದು ಗಮ್ಮತ್ ಮಂತುಲ್ಲ ಅಂಚನೆ ಒಂಜಿ ಕತೆ ವರ ಇಂದ್ರ ದೇವರಿಗೆ ಒಂಜಿ ಬೃಹಸ್ಪತಿನ ಶಾಪ ಅದು ಆರ್ ಪಂಜಿ ಆದ ಪುಟ್ಟವರಿಗೆ ಪಂಜಿ ಆದ ಪುಟ್ಟದು ಪಂಜಿ ಒಟ್ಟಿಗೆ ಪಂಜಿನ ಬಡಿದಿ ಜೋಕುಲೊಟ್ಟಿಗೆ ಗಟರಡ್ ಪೀತಿನೊಂದು ಉಪ್ಪುನೆ ಅಪಗ ಬ್ರಹ್ಮದೇವರು ಬರ್ಪೇರು ನಿನ್ನ ಈ ಶಿಕ್ಷದ ಅನುಭವ ಮುಗಿಂಡು ನನ್ನ ಈ ಬಲ ನಿನ್ನ ಇಂದ್ರಲೋಕ ನಿನ್ನ ಕಾತುಂದುಂಡು ಅಪಗ ಈ ಪಂಜಿ ಪನ್ಪುಂಡು ಇಜ್ಜಿ ಎಂಕೆ ಶೋಕದ ಬಡಿದಿ ಉಳ್ಳಾಲು ಶೋಕದ ಜೋಕುಲು ಎಂಕ್ ಶೋಕದ ಆಹಾರ ಉಂಡು ಮುಲ್ಪ ಯಾನ್ ಬರ್ರೆ ತಯಾರಿಜ್ಜಿ ಯಾನ್ ಮೂಲೆ ಉಳ್ಳೆ ಅಂಚೇನೆ ನಮ್ಮಲ್ಲ ಕೆಲವು ಸರ್ತಿ ಏತ್ ಕಷ್ಟ ಬರ್ತನಲ್ಲ ನಂಕ್ ದುವೆ ಬೋಡು ನಂಕ್ ಅಲ್ಪದ ಎಡ್ಡೆ ಜಾಗೆ ಉಂಡು ಪನ್ಪುನ ಅಡೆಗೆ ಪೋಡು ಪನ್ಪುನ ಒಂಜಿ ಆಸೆ ಇಜ್ಜಿ ಐಕ್ ದೇವರ್ ಪನ್ಪುನೆ ಬಲೆ ನೇನು ಪೂರ ಬುಡ್ಲೆ ಬರ್ತದೆ ಎನ್ನಡೆ ಬಲೆ ಯಾನ್ ನಿಕ್ಲೆಗ್ ಅಲ್ಪ ಶಾಶ್ವತವಾಯಿನ ಸುಖ ಕೊರ್ಪೆನ್ ಐಕೆ ಭಗವದ್ಗೀತೆ ಪನ್ಪೆರು ಅಹಂ ಸರ್ವಸ್ಯ ಪ್ರಭೋ ಮತ್ತ ಸರ್ವಂ ಪ್ರವರ್ತತೆ ಇತಿ ಮತ್ವ ಭಜಂತೆ ಮಾ ಬುಧ ಭಾವ ಸಮಾನ್ವಿತಃ ಅಹಂ ಸರ್ವಸ್ಯ ಪ್ರಭೋ ಯಾನ ಮಾತೆಗ್ಲ ಯಾನೆ ಪ್ರಭು ಎನತೆ ಮತ್ತ ಸರ್ವಂ ಪ್ರವರ್ತತೆ
ಮಾತಲ ಎನದೇ ಬತ್ತುಂಡು ಈತ ಮಾತು ದಾಯ ಪಂಪೇರು ದಾಯ ಪಂಡ ನಂಗೆ ಅರ್ಥ ಆವಡು ಮಾತಲ ಎನದೇ ಬತ್ತುಂಡು ಪೂರ ಯಾನೇ ಕಾರಣ ಎನ್ನಡೆ ಬಲೆ ಎಂದು ಐಕ್ಯ ಬಡದು ದೇವರು ಹಲವಾರು ಅವತಾರ ಬರ್ಪೇರು ದೇವರು ಹಲವಾರು ರೀತಿ ನಂಗೆ ಬಂದು ಕೊಡ್ಪೇರು ಅವು ನರಸಿಂಹ ಅವತಾರ ಆವಡು ವಾಮನ ಅವತಾರ ಆವಡು ಕುರ್ಮ ಅವತಾರ ಆವಡು ಇದು ಕಲ್ಕಿ ಅವತಾರ ಆವಡು ಬುದ್ಧ ಅವತಾರ ಆವಡು ಬೇತೆ ಅವತಾರ ಬರು ಅಂಚನೆ ನಮ್ಮ ಒಂಜೊಂಜಿ ಊರುಡ್ಲ ಒಂಜೊಂಜಿ ದೇವರನ ಮೂರ್ತಿ ಆದ್ ದೇವರನ ದೇವಸ್ಥಾನ ಆದ್ ಬರ್ಪೇರು ಈ ಪಂಡಗ ಎನ್ನುಂಡು ಎಂಕ್ ನಮ್ಮ ಉಡುಪಿದ ಬಗ್ಗೆ ಉಡುಪಿ ಆಚಾರ್ಯ ಪನ್ಪೇರು ನಮ್ಮ ಭೂಲೋಕಡು ಒಂಜಿ ವೈಕುಂಠಲಗೆ ಆತೊಂಜಿ ಪ್ರಸಿದ್ಧವಾಯಿನ ಆತೊಂಜಿ ಪುಣ್ಯ ಸ್ಥಳ ಉಡುಪಿ ನಮ್ಮ ಉಡುಪಿ ಆತನ ಉಡುಪಿದ ಕೈತಲು ತುಳುನಾಡು ಪುಟ್ನಕ್ಲು ಎನ್ನೋಡು ನಮ್ಮ ಆತ್ ಭಾಗ್ಯವಂತೇರು ಉಡುಪಿ ಕೃಷ್ಣ ಅಲ್ಪ ಇತ್ತನಕ್ಲು ಉಡುಪಿ ವೈಕುಂಠದ ಲೆಕ್ಕ ಐ ಉಡುಪಿಗೆ ಎಂಚ ಕೃಷ್ಣ ಬತ್ತೇರು ಪಂಡ ಕಥೆನ ಪಂಡ ನೊಸತಿ ಪನ್ಪೇನೆ ಇನಿ ನಮ್ಮ ಆತ ಎನ್ನೋಡು ನಮ್ಮ ಆ ಉಡುಪಿ ಇತ್ತದ ಆ ಒಂಜಿ ಪುಣ್ಯ ಸ್ಥಳಟ್ಟು ಪುಟ್ನಾಗ್ಲಾದ್ ನಮ್ಮ ಕರ್ತವ್ಯ ಪಂಡ ಆ ಕೃಷ್ಣನ ಭಕ್ತಿನ ಬಾಕಿದಕ್ಲೆಲ್ಲ ಕೊರಡು ಮಾತೆರೆಗ್ಲ ಐತ ಜ್ಞಾನ ತಿಕ್ಕೊಡು ದೌ ನಮ್ಮ ಕರ್ತವ್ಯ ಕೊಡು ಚೈತನ್ಯ ಮಹಾಪ್ರಭು ಪನ್ಪೇರು ಯಾರೇ ದೇಕೋ ತಾರೇ ಕಹೋ ಕೃಷ್ಣ ಉಪದೇಶ ಚೈತನ್ಯ ಮಹಾಪ್ರಭು ಸ್ವಯಂ ಕೃಷ್ಣನೇ ರಾಧಾರಾಣಿನ ರೂಪಡು ರಾಧಾರಾಣಿನ ಗುಣ ಪತ್ತೊಂದು ಈ ಚೈತನ್ಯ ಮಹಾಪ್ರಭುನ ರೂಪಡು ಬೈದೇರು ಬತ್ತದ ಇತ್ತೆ ರಮೇಶನ್ನೇ ಪದ್ಯ ಪಂಡೇರು ಶ್ರೀಕೃಷ್ಣ ಚೈತನ್ಯ ಪಂಡ ಕೃಷ್ಣೆ ರಾಧಾರಾಣಿನ ಸ್ವಭಾವನ ಪತ್ತೊಂದು ಪತ್ತಿನಂಚಿನ ವ್ಯಕ್ತಿ ಆರು ಪಂತೆರು ಈ ಹರೇ ಕೃಷ್ಣ ಮಂತ್ರ ಪಂಡದ ನಮ್ಮ ಮಾತೆರ್ಲ ಜೀವನ ಸಾರ್ಥಕ ಮನ್ಪುರಿ ನಮ್ಮ ಹೃದಯದತ್ತಿನ ಕಾಮ ಕ್ರೋಧ ಮದ ಮತ್ಸರನ್ನು ದೆತ್ತದು ನಮ್ಮ ಶುದ್ಧ ಭಕ್ತರಾದ ಭಗವಂತ ನಡೆ ಪೋಲಿಂದ ನಮ್ಮ ಅಂಚನೆ ಈ ಉಡುಪಿದ ತುಳುನಾಡಿನ ಈ ಭಕ್ತಿನ ಪತ್ತೊಂದು ಮಾತ್ರೆಗ್ಲ ಪ್ರಸಾರ ಮನ್ಪುಡು ಪನ್ಪುನ ಭಗವದ್ಗೀತ ಕೃಷ್ಣನ ಒಂಜಿ ಇದು ಕೃಷ್ಣನೇ 18ನೇ ಅಧ್ಯಾಯದ 52-54 ಶ್ಲೋಕಡು ಪನ್ಪೇರು ಏನೆಂಕ್ ಪ್ರೀತಿ ದಾಕ್ಲೆ ಎನ್ನ ಈ ಗೀತೆನು ಎನ್ನ ಪುಣ್ಯ ನಾಮನು ಏರ್ ಪ್ರಚಾರ ಮನ್ಪೇರ ಅಕ್ಲೆ ಎಂಕ್ ಪ್ರೀತಿ ದಾಕ್ಲೆ ಅಕ್ಲೆ ಎನ್ನಡೆ ಬರ್ಪಣಿಕ್ ದಾಲ ಸಂಶಯ ಇಜ್ಜಿನ ಈ ಕೃಷ್ಣ ಭಕ್ತಿನ ಮುಕ್ಕರೆಗ್ ನಮ್ಮ ಏಪ ಕೊರ್ಪುನ ಆನಿಗ್ ನಮ್ಮ ಜೀವನ ಸಾರ್ಥಕ ಆಪುನು ಅಂಚನೆ ಮುಕ್ಕದ ಶ್ಲೋಕಡು ಪನ್ಪೇರು ಮಜ್ಜಿತ್ತ ಮಧ್ಯದ ಪ್ರಾಣ ಬೋಧಯಂತಶ್ಚ ಪರಸ್ಪರ ಕಥೆಯಂತಶ್ಚ ಮಾನಿತ್ಯಂ ತುಷ್ಯಂತಿ ಚ ರಮಂತಿ ಚ ಎನ್ನ ಭಕ್ತರೆಂಚ ಮನ್ಪೇರು ಮಚ್ಚಿತ್ತ ಮಧ್ಯದ ಪ್ರಾಣ ಅಕ್ಲಿಗ್ ಪರಸ್ಪರ ಡಿಸ್ಕಸ್ ಮನ್ಪೇರು ಪರಸ್ಪರ ಚರ್ಚೆ ಮನ್ಪೇರು ಎಂಚಿನ ಎನ್ನ ಕಥೆನ್ ಚರ್ಚೆ ಮನ್ಪೇರು ಅಕ್ಲು ರಡ್ಡ ಭಕ್ತರು ಕುಡುಪುನಾಗ ಬೇತೆ ಬುರ್ಚಾಯನ ಪ್ರಜಲ್ಪ ಮನ್ಪುಜೇರು ಎನ್ನ ಭಕ್ತರು ಎನ್ನ ಚರ್ಚೆ ಮನ್ಪೇರು ಅಂಚ ಚರ್ಚೆ ಮಂತ ಎನನೆ ಎನ್ನೊಂದು ಅಕ್ಲು ಪುರ ಎನಡೆ ಬರ್ಪೇರು ಈತ್ ಮಲ್ಪುಡಂದಾಂಡ ನಮ್ಮ ಜೀವನಡು ನಮ್ಮ ದೇವರನ್ನು ಏಪಲ ನೆನತು ಕೊಡು ಪಂಡದು ಎನ್ನೊಂದು ಈ ಕಥೆನ ಉಂಟಾಬೆ ನೆತ್ತದಲ ಬೆತ್ತದಲ ಚರ್ಚೆ ಎತ್ತನ ಪನ್ಲಿ ಹರೇ ಕೃಷ್ಣ ತಮ್ಸ ಓಂ ತಸ್ ಸೋಲ್ಮೇಲು ಸ್ವಾಮೀಜಿಲೆ ಸೋಲ್ಮೇಲು ಅನ್ಶೇರ್ ಮಲ್ಪಾರ ಸ್ಕ್ರೀನ್ ಸೋಲ್ಮೇಲು ನನಲಾತ್ ಕೇನ್ಗಂದಾಪುಂಡು ಅಂಡ ಎಡ್ಮಾರಿಕ್ ನಮ್ಮ ಈ ಕಾರ್ಯಕ್ರಮ ಮುಗಿಪೋಡೈನದ ಹತ್ರ ಧರ್ಮಪಾಲ ದೇವಾಡಿಗೇರು ಒಂಜಿ 2 ನಿಮಿಷ ಇರ್ನ ಆಶೀರ್ವಚನ ಧರ್ಮಪಾಲ ದೇವಾಡಿಗರು ಒಲ್ಲೆರ ಏರಂಡ ಪ್ರಶ್ನೆಗೇನು ಆಗ್ಲಿತ್ತಂಡ ದೇವಾಡಿಗರು ಒಲ್ಲೆರ ಸರ್ ಎರಡ ಪ್ರಶ್ನೆಗೆ ಏನಾಗ್ಲಿತ್ತಂಡ ಅನ್ಮ್ಯೂಟ್ ಮಾಡ್ತಿದ್ಕೇನ್ಲೆ ಹರೇ ಕೃಷ್ಣ ಪ್ರಭುಜಿ ಹರೇ ಕೃಷ್ಣ
ಹರೇ ಕೃಷ್ಣ. ಹರೇ ಕೃಷ್ಣ ಪನ್ಲೆ ಪ್ರಭು. ಅವನಿಗೆ ವ್ಯಾಪಾರಿನ ಬಂಡರತೆ ಬಿಸ್ನೆಸ್ ಮ್ಯಾನ್ ಇಲ್ಲು ಕಟ್ಟು ಕೇನುಡೆ ವಾಯ್ಸ್ ಅಂತ ಬೇಕಾವುನುಂಡು ಕ್ಲಿಯರ್ ಇಜ್ಜಿ. ಬಿಸ್ನೆಸ್ ಮ್ಯಾನ್ ಬಂಡರತೆ ಅಂದ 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 ಅವು ಒಂಚೂರು ಪಂಡ್ಲೆ ಆಯ್ತ ಮೋರಲ್ ದಾದೆ ಮೋರಲ್ ಪಂಡದಂಡ ನಮ್ಮ ಏರೆಗ್ ನಮ್ಮ ಮಲ್ತೊಂದು ಒಪ್ಪನ ಅಕ್ಲು ಏರಂದು ನಂಗೆ ಗೊತ್ತುಜ್ಜಿ ನಮ್ಮ ಆಯ್ತ ಆ ಕತ್ತೆ ಪಂಡಕನೆ ಆಯ್ ಆ ಬಾಲೆಗೆ ಬಡದ ಮನ್ಪೆ ಆ ಬಾಲೆ ಏರ್ ಆಯನ ವೈರ್ಯ ಆದಿತ್ತನೆ ಬುಕ್ಕದ ಜನ್ಮೋಡು ಆಯನ ಮಗೆಯಾದೆ ಬಿಟ್ಟದೆ ಅಂಚನೆ ಕೆಲವು ಸರ್ತಿ ನಂಕ್ ನಮ್ಮ ವೈರ್ಯ ನಮ್ಮ ಜೋಕ್ಲಾದ ಬಿಟ್ಬೇರು ನಂಕ್ ಶಿಕ್ಷೆ ಕೊರಿಯರ್ ಬಡದು ಅಂಚನೆ ಆ ಬತ್ತನ ಏಡು ಆಯನ ಅಮ್ಮೆ ಅಂಡ ಅಮ್ಮಗ್ ₹5 ಬಡದು ಆಯನ ಬದುಕಾರ ಆಗಿ ಮನಸ್ಸು ಬತ್ತಿಜಿ ಗೊತ್ತುಜ್ಜಿ ಅಂಡ್ ನಮ್ಮ ಏತ ಮೋರಲ್ ಪಂಡ ಅತ್ತೆ ನಮ್ಮ ಬುಕ್ಕನ್ ಜನ್ಮಡು ಏರ್ ಬರ್ಪೇದ್ ನಂಗೆ ಗೊತ್ತುಜ್ಜಿ ಐಕ್ ಬಡದು ನಮ್ಮ ಏಪಲ ಅರ್ಥ ಮಂತನೋಡು ಈ ಜನ್ಮಡು ನಮ್ಮ ಎಡ್ಡ ದೇವರ ಎನ್ನದು ನಮ್ಮ ಉತ್ಪತ್ತಿ ಪಿರಪೋಡು ಬುಕ್ಕನ್ ಜನ್ಮ ನಂಗೆ ಬೊಡ್ಚಿ ಅವು ಆಯ್ತ ಮೋರಲ್ ಸ್ಟೋರಿ. ಯಾನು ಜಿಕ್ಕೇನುಲಿಯಾ ಸುಧಾಕರ್ ಶೆಟ್ರೆ ಕೇಳ ಸರ್. ಖಂಡಿತ ಖಂಡಿತ ಕೇಳಲಿ ಸರ್. ಕೃಷ್ಣದಾಸರೇ ಒಂಜಿ ಮುರಾಣಿ ಪಾತೆರ್ನಾಗ ಒಂಜಿ ಪಂಡರ್ ಕೃಷ್ಣದೇವರ್ನ ಒಂಜಿ ಮಲ್ಲ ಗುಣ ವೈರಾಗ್ಯ ಅಂದ್ ಪಂಡದ್ ನಮ್ಮ ನಿತ್ಯ ಜೀವನಡು ಪಾತೆರ್ನಾಗ ವೈರಾಗ್ಯ ಅಂದ್ ಪಂಡ ದಾಲ ಬೊರ್ಚನ್ನೈ ಜೀವನಡು ಜಿಗುಪ್ಸೆ ಬತ್ತನೈ ವೈರಾಗ್ಯ ವೈದ್ಯನಾಗ ಇದೆತ್ತ ಇಂಕ ಒಂಚೂರು ಕ್ಲಾರಿಟಿ ವೈದ್ಯಜಿ. ಓಕೆ ದೇವರನ್ನ ಮಾತ ಐಶ್ವರ್ಯ ಅರ್ಡ ಫುಲ್ ಉಂಡು 100%. ವೈರಾಗ್ಯ ಎಲ್ಲ ಫುಲ್ ಉಂಡು. ಯಾವೇ ಯಾನು ಒಂಜಿ ಐಕ್ಯ ಕತೆ ಪಂಡೆ ಪಂಡ ಕೃಷ್ಣ ದೇವರು ಅರ್ಜುನನ ಸಾರಥಿ ಅದು ಉಪ್ಪುನಾಗ ಡ್ರೈವರ್ ಅದು ಉಪ್ಪೇರು ನಮ್ಮ ಜೀವನಡು ಏರು ಡ್ರೈವರ್ ಯಾರ ತಯಾರು ಉಪ್ಪೇರು ಡ್ರೈವರ್ ಪಂಡ ಕೀಲ್ ಕೆಲಸದ ಅವೇ ಡ್ರೈವರ್ ಅದು ಉಪ್ಪುನಾಗ ಅರ್ಜುನೆ ಅದಕ್ಕೆ ಇನ್ಸ್ಟ್ರಕ್ಷನ್ ಕೊರಿಯರೆ ಬೆರಿಕ್ ತೊರಿಪುವರಿಗೆ ನಮ್ಮತ್ತೆ ಈ ರೋಜು ಡ್ರೈವರ್ಗೆ ತೋರಿಸ್ತಾರೆ ಡ್ರೈವರ್ ದಾದ ಅನ್ಪೇರಿಗೆ ದುಡ್ಲೆ ಇಂದು ಆಯ ಓನರ್ಗೆ ತೋರಿತಂದಿಲ್ಲ ಡ್ರೈವರ್ ಕುಳ್ಳದು ಮಿತ್ ಅಂಚಿನ ಕೃಷ್ಣನ ವೈರಾಗ್ಯ ಅದು ಅಂಡ ದನ್ನ ಭಕ್ತರಿಗೆ ಬಡದು ಇಂಚಿನ ಮನ್ಪೆಲ್ಲ ತಯಾರು ಅಂಚನೆ ಯುಧಿಷ್ಠಿರ ಮಹಾರಾಜ ರಾಜಸೂಯಾಗೆ ಮನ್ಪುನಾಗ ಆರು ಅಲ್ಪ ಉಂಟದ ಬತ್ತನಂಚಿನ ಭಕ್ತರ್ನ ಪಾದುಕಲೇನು ದೆಕ್ಕುನ ಪಾದುಕಲೇನು ಉಚ್ಚಿ ದಿಪ್ಪುನ ಆ ಕೆಲಸ ಮಂತೇರು ಸ್ವಯಂ ದೇವರ ಅಂಡಲ್ಲ ಅದ ಅಂಚಿನ ಕೆಲಸ ಮಂತೇರು ನಮ್ಮ ಜೀವನ ಅಂಚಿನ ಮನ್ಪುರಂಡ ನಮ್ಮಲ ಏತ್ ತೀರ್ಂಡ್ ತಗ್ಗದು ಕೆಲಸ ಮನ್ಪೆಡ್ತುಡು ನಮ್ಮ ಒಂಜಿ ದೇವಸ್ಥಾನ ಪೋಯ್ನಂಡ ಅಲ್ಪಲ ಉಂಟದಲ್ಲ ಸೇವೆ ಮನ್ಪುಡು ಸೇವೆ ಮಂಡ ಮಲ್ಲ ಒಂದು ಭಾಷಣ ಕೊರ್ಪುನ ಇತ್ತೆ ಭಾಷಣ ಮಾತೆಲ್ಲ ಕೊರುವೇರು ಅಲ್ಪ ಪೋದು ಪಾತ್ರ ದೆಕ್ಕುನವ ಇಂಚಿನ ಸೇವೆ ಮಂತನೇ ನಮ್ಮ ಮನುಶುದ್ಧಿ ಆಪ ಇಂಚಿನ ಮಂತನ ವೈರಾಗ್ಯ ಬರ್ಪುನದು ಎಲ್ಲಿಯ ಸೇವೆ ಮಂತದ್ದು ನಮ್ಮ ದೇವರನ ಎದುರು ಆರ್ನ ಪ್ರೀತಿ ಪಾತ್ರ ಮನ್ಪುನ ಒಂದು ಆರು ಸ್ವಯಂ ಮಲ್ತದ್ದು ತೋಜಾವನಂಚಿನ ಒಂದು ಉದಾಹರಣೆ. ಒನ್ ಲಾಸ್ಟ್ ಕ್ವಶನ್ ಎರಡ ಕೇರ್ನಾಗ್ಲಿತ್ತಂಡಕ್ಕೆ ಏನ್ಲಿ ಪ್ರಭು ಕರ್ಮದ ಬಗ್ಗೆ ಪಂಪಾಯ್ತನಲ್ಲ ಪನ್ಲೆ ಪ್ರಭು ಕರ್ಮದ ಬಗ್ಗೆ ಆಯ್ತನಲ್ಲ ಸರಿ ಕರ್ಮದ ಬಗ್ಗೆ ಆಯ್ತನಲ್ಲ ಪಂಪರ ಅಂದೆ ಮಂಪನ ಕರ್ಮದ ಬಗ್ಗೆ ಆಯ್ತ ಬಗ್ಗೆ ಆಯ್ತನಲ್ಲ. ಓಕೆ ಸೊ ಮೇನ್ಲಿ ದರ್ ಇಸ್ ಮೂಜಿ ಟೈಪ್ ದ ಕರ್ಮ ಅಕರ್ಮ ವಿಕರ್ಮ ಅಂದ್. ಸೊ ನಮ್ಮ ಜೀವನಡು ನಾರ್ಮಲಿ ಸಾಮಾನ್ಯ ಮಂತದ ಐತ ಪೂಜಾ ಪಠಣ ಮಂತದ ಅಥವಾ ಶಾಸ್ತ್ರಪಕ ಮಂತದ ಐತ ತಿಕ್ಕುನ ಫಲ ಅವು ಕರ್ಮ ಬಂತೇನೆ ಅಂಡ ಆಯಾ ಪೂರ ಮಂತಿನ ಫಲವನ್ನು ದೇವರೇ ಕೊರ್ನೆದಂಡ ಅವು ಅಕರ್ಮ ಐತ ಫಲ ಯಾಂದತನಂದೆ ಎಂಕ್ ದಾಲ ಬಡ್ಚಿ ಪೂರ ದೇವರನೇ ಉಪ್ಪಡು ಪಂಪನ ಅಕರ್ಮ ಆಂಡ ಪಾಪದ ಕೆಲಸ ಮಂತಿನದಂಡ ಅವು ನಮ್ಮ ಶಾಸ್ತ್ರ ವಿರುದ್ಧವಾದ ಮಂತಿನದಂಡ ವಿಕರ್ಮ ಒಂದು ವಿಕರ್ಮ ಬಂಡ ಪಾಪದ ಕೆಲಸ ಅತ್ತಡ ಕೆಟ್ಟ ಕೆಲಸ. ಒಂಜಿ ಸಾಮಾನ್ಯವಾದ ಏನ್ ಎಕಡೆ ಪನೊಂದಿತ್ತೆ ಕೆಲವು ಸರ್ತಿ ನಮ್ಮ ಎನ್ನುವ ಭಗವದ್ಗೀತೆ ನಮ್ಮ ಜೀವನಡು ಪ್ರಾಕ್ಟಿಕಲ್ ಅಂದ್ ಇತ್ತೆ ರವಿಯನ್ನೇ ಪನ್ಲೆಕನೆ ಕೃಷ್ಣ ವೈರಾಗ್ಯ ಮಲ್ತೆ ಎಂಕ್ ಮನ್ಪೋಲ್ಯ ಯಾನು ಕೃಷ್ಣ ಅತ್ತು ಅವು ಸಾಮಾನ್ಯ ಬರ್ಪುಡು ಅತ್ತಂದ ಭಗವದ್ಗೀತೆನು ಪಂತನ 5,000 ವರ್ಷದುಂಬು ಇತ್ತೆಗ ಅವು ಬರ್ಪುಂಡ ಅತ್ನಂಡ ಆ ಪಂತನ ಅರ್ಜುನಾಗ ಎಂಕತ್ ಯಾನ್ ಲೈಕ್ಲದ ಸಂಬಂಧ ಇಂಚಿನ ಪುರ ಚರ್ಚೆ ಬರ್ಪುಂಡು. ಲೈಕ್ ಒಂಜಿ ಉದಾಹರಣೆ ಪಂತೆರಂದು ಜರ್ಮನಿ ನಾಯನ ಕತೆಗೆ
ಜರ್ಮನಿಡ್ ಒರಿ ಡಾಕ್ಟರ್ ಸೈಕ್ಯಾಟ್ರಿಸ್ಟ್ ಆನ ರೂಮ್ಡ್ ಭಗವದ್ಗೀತೆ ದಿತ್ತೆಗೆ ಅಪಗ ಒರಿ ಪೇಷಂಟ್ ಬತ್ತನೆ ಅಲ್ಪದ ಲೋಕಲ್ ಜರ್ಮನ್ ಆಯಪನ್ಪೆಗೆ ಈ ಬುಕ್ ದಾಯ್ದಿತ ಮರ ಮಲ್ಪ ಅಂದೆ ಐಕ ಆಯಪನ್ಪೆ ಇಡೀ ಪ್ರಪಂಚದ ಫಸ್ಟ್ ಮನಃಶಾಸ್ತ್ರಜ್ಞ ಬಂಡ ಕೃಷ್ಣೆ ಸೈಕ್ಯಾಟ್ರಿಸ್ಟ್ ಆಯ್ మన ಯುದ್ಧ ಭೂಮಿಡ್ ಜಿಗುಪ್ಸೆ ಆದ್ ಎಂಕ್ ಬೊಡ್ಚಿ ಯಾನ್ ಪಿರ ಪೋಪೆ ಅತ್ತನ ನಟ್ಟು ತಿನ್ಪೆ ಪನ್ಪುನ ಅತ್ತನ ಆತ್ಮಹತ್ಯೆಲ ಮನ್ಪೆ ರೆಡಿ ಅತ್ತನ ಆ ಅರ್ಜುನನ್ ಲತಂಬತ್ತ ಲಡೆ ಮನ್ಪನೆ ಕೃಷ್ಣೆ ಅಂಚನ ಐದು ಮಲ್ಲ ಮನಶಾಸ್ತ್ರ ಏರ್ಬೋದು ಇಕ್ಕಿಂದು ಆ ಸೈಕ್ಯಾಟ್ರಿಸ್ಟ್ ಪನ್ಪೆಗೆ ಅಂಚನೆ ಈ ಭಗವದ್ಗೀತೆ ಪನ್ಪುನ ನಮ್ಕ್ ಪ್ರಾಕ್ಟಿಕಲ್ ಇನಿಕ್ಲ ಪ್ರಾಕ್ಟಿಕಲ್ ನನ್ನ ದುಂಬುಗ್ಲ 1000 ವರ್ಷಗಳ ಪ್ರಾಕ್ಟಿಕಲ್ ಪನ್ಪನೆ ಒಂಜಿ ಅರ್ಥ. ಓಕೆ ಸುಧಾಕರಣ್ಣ ಎರಡು ಮೂರು ನಮ್ಮ ಟೈಮ್ ಅಂತ ಉಂಡು ಅಂಚಾದ ನಮ್ಮ ಯಾಪಲ ಬೆರಿಸ ಅದು ರಮೇಶ್ ಕಿಡಿ ಇವ್ರು ಬೈದೇರು ಕೋಯಿಟ್ ಹಿಡಿದು ಇನ್ನೊಂಜಿ ಆಶೀರ್ವಚನ 1 ನಿಮಿಷ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಅನ್ಮ್ಯೂಟ್ ಮಾಡ್ಬಿಟ್ರೆ ರಮೇಶಣ್ಣ. ಓಕೆ ನಾನು ಬೈದೀನಿ ಕೇವಲ ಕೇಂದ್ರಕ್ಕೆ ಮಾತ್ರ ಬೈದೀನಿ. ನನ್ನ ಈ ಭಗವದ್ಗೀತೆ ನಮ್ಮ ಕೇನೋಡು ದಾಸರ ಪಂಪಿನ ಕೇನೋಡುಗೆ ನಾವೇನು ಕ್ವಶನ್ ಮಲ್ಪೇರೆ ಬಲ್ಲಿ ಐದು ವಿಷಯ ಚರ್ಚೆ ಮಲ್ಪೇರೆ ನಂಗೆ ಕೆಲವು ಅರ್ಥ ಒಂದು ನಾವು ಮಾತ್ರ ನಮ್ಮ ದೆತ್ತನಿಲ್ಲಕ್ಕ ಮನುಷ್ಯರು ಬೆತ್ತೆ ಬೆತ್ತೆ ಡಿಫ್ರೆಂಟ್ ಮನುಷ್ಯರು ಬೆತ್ತೆ ಬೆತ್ತೆ ಮೈಂಡ್ ವರ್ಕ್ ಉಂಟಾಕಲ್ದ ಅಕಲ ಅವು ಆ ರೀತಿ ಅಕಲಿಗೆ ಎಡ್ಡೆಪ್ ಲೆಕ್ಕ ದೆತ್ತ ನೋಡು ಪಾಸಿಟಿವ್ ಆದ ದೆತ್ತ ನೋಡುವಿನ ನಮ್ಮ ಏನು ಕ್ವಶನ್ ಮಲ್ಪೇರೆ ಬಲ್ಲಿ ಅವೇನು ಬನ್ನ ಆಸ್ತಿಕೇರ್ ಬನ್ನ ಅಕಲು ಪಾಸಿಟಿವ್ ಎನರ್ಜಿಡ ಭಗವದ್ಗೀತೆಯನ್ನು ಅವೇನು ದೆತ್ತ ನೋಡು ಅಂಚನೆ ನಾಸ್ತಿಕೇರ್ ಬನ್ನ ಅಕಲು ನೆಗೆಟಿವಿಟಿ ಬನ್ನ ಈ ಕೇನ್ ನೈಟ್ ರೆಡ್ ಟೈಪ್ ಜನ ಒಂಜಿ ಅರ್ಥ ಮಲ್ತೊಂಡ್ರೆ ಕೇನ್ ನಕಲು ಒಂಜಿ ಕ್ವಶನ್ ಕೇಂದ್ರ ಕೇನ್ ನಕಲು ಅಂಚ ಯಾನ್ ಅರ್ಥ ಮಲ್ತೊಂಡ್ರೆ ಕೇನ್ ಅಂಚದ ಎಂದ ದಾಲ ಪಾತೆರ್ನ ದಾಲ ಅಜ್ಜಿ ಪೂರ ಹಿರಿಯರ್ ಪೂರ ನೆಟ್ಟು ಪೂರ ಭಗವದ್ಗೀತೆ ಪೂರ ಗೊತ್ತಿನಾಗಲೇ ಜಾಸ್ತಿ ಉಲ್ಲೇರ್ ಮಸ್ತ್ ಜನ ಒಂತೆ ಹೆಚ್ಚಿ ಕಡಿಮೆ ಜೊತೆ ಪೂರ ಯಾನ್ ಪ್ರತಿ ವರ್ಷಲ ಸ್ವಲ್ಪ ಕುವೇಟೆಡ್ ರವಿಶಂಕರ್ ಗುರುಜಿನ ಪ್ರತಿ ವರ್ಷ ಅಷ್ಟವಕ್ರ ಗೀತೆ ಬಂದು ತಿಂಗಳು ಉಪ್ಪುಂಡು 1 ಗಂಟೆ ಡೈಲಿ ಈ ರಂಜಾನ್ ಟೈಮ್ ಮೂಜಿ ವರ್ಷ ಅಟೆಂಡ್ ಆತೆ ಹೊರ ಪೋಂಡ ಕಂಟಿನ್ಯೂಸ್ ಬೋರ್ಡ್ ಅಂದ್ರೆ ಒಂದೇ ಫಸ್ಟ್ ಟೈಮ್ ಚೆಕ್ ಏನು ದಾಯಪನ್ನಕ ಈ ಬುಕ್ ಹುಡುಕಿನ ಓದು ನೆಡ್ಲ ಒಂಜಿ ಗುರುಕುಲ ಎದುರು ಒಂಜಿ ಪಂಪಿನ ವಿಶ್ಲೇಷಣೆ ಮಲ್ಪೇನ್ ಏನ್ ನಾವು ಬಾರಿ ಖುಷಿ ಆಪುಂಡು ಅವು ನಮ್ಮ ಮನಸ್ಸು ಉರಿ ಉಂಡು ನಾವು ಒಂಜಿ ಅರ್ಥ ಹೊತ್ತದೊಂಜಿ ಹರಿಕತೆ ಪನ್ಲೆಕ್ಕ ಒಂಜಿ ಶ್ಲೋಕ ಬಂಡದ ಐತೆ ವಿವರಣೆ ಕೊರ್ದು ಪನ್ನಾಗ ಒಂಜಿ ಬಾರಿ ಖುಷಿ ಆವೊಂದುಂಡು ಒಂದು 4ನೇ ದಿನ ಬಾರಿ ಸಕ್ಸಸ್ಫುಲ್ ಆದ ಒಂದೊಂದು ಮಾತ ಹಿರಿಯರಿಗೆ ಮಾತ ಸ್ವಾಮೀಜಿಲೆಗೆ ಮಂಚನೆ ಮಾತ ಐಲೇಸದ ಮಾತ ಕೋರ್ ಟೀಮ್ ದಾಗ ನಾನು ಸೊನ್ನ ಒಂದು ಎನ್ನ ರಡ್ಡು ಪಾತ್ರ ಮುಗಿತಲ್ಲ ಮಲ್ಪೆ ಅಂಚನೆ ನನ್ನ 2 ದಿನಲ್ಲ ಏನು ಬರ್ತು ಮುಂಪೆ ಕಂಪ್ಲೀಟ್ ಮಾಡ್ಲಿಕ್ಕೆ ಏನು ಬಂದ್ಬಿನಂಜಿ ಏನು ಆಸೆ ಇಲ್ಲ ಅಂಚನೆ ಅಣ್ಣ ಈರ್ ಪಣ್ಲೆಕ್ಕನೆ ರಡ್ಡು ಕೆನ್ನಕ್ಲರು ಮೂಜಿನ ಕೆನ್ನಕ್ಲುರಿಗೆ ಎಂಕ್ ಗೊತ್ತುಂಡು ಆಂಡಲ ಪ್ರಶ್ನೆಕೇನು ದಯಪಂಡ ಕೇನ್ ಏರು ಕೇಳಿ ನಾಚಿಕೆ ಪಡ್ಪೇರು ಅಕ್ಲೆಗೆ ಉತ್ತರ ತಿಕ್ಕಡು ಪಂಡದು ಆ ಒಂಜಿ ಹಂಬಲ್ ರೆಟ್ಟು ಕೇಳಿದ್ರು. ಓಕೆ ಥ್ಯಾಂಕ್ಸ್ ರಮೇಶ್ ಅಣ್ಣ. ರಘು ಪೂಜಾರಿ ಉಳ್ಳೇರೆ ನಮ್ಮ ಒಟ್ಟಿಗೆ. ರಘು ಪೂಜಾರಿ ಉಳ್ಳರ ನಾನು ಉಳ್ಳೇರು ರಘು ಅಣ್ಣ ಇರ್ನ ಒಂಜಿ ರೆಡ್ ಪಾತೆರ. ನಮಸ್ಕಾರ. ನಮಸ್ತೆ. ಏನುಂಡೆ ನಮಸ್ಕಾರ. ನಮಸ್ತೆ ಪಂಡ್ಲೆ ಏನಡ ಸುರಿ ಪಾತ್ರ ರೆವಂಡಿರು ಅಂಡ ಯಾನ್ ಪಿದ ಇಲ್ಲ ಒಂಚೂರು ಕೇನೊಂದುಲ್ಲೆ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಒಂಜಿನ ಮಿಸ್ ಅಂಡ್ ಕೇಂದ್ರ ಎಂಕ್ ಒಂಚೂರು ಬಿಸಿ ಬೆಲೆದ ನೆಟ್ ಅಂಡಲ ಎಡ್ಡೆ ನಡತೊಂದುಂಡು ಎಂಕ್ಲೆಗ್ ಒಂದು ಪೂರ ಅರ್ಥ ಮಲ್ಪೊಡುಂದು ಅಂಚ ಅವನೇನು ಐಲೇಸ ಮಲ್ದನ ಒಂದು 9 ತಿಂಗಳು ಮಲ್ದನ ಬಾರಿ ಮಲ್ಲ ಬೆಲೆ ಅಂಚ ಮಾತೆಲ್ಲ ಎಡ್ಡೆ ಒಂಜಿ ಅನುಭವ ತಿಕ್ಕಿಲೆಕ ಮಾತೆಲ್ಲ ಎಡ್ಡೆ ರೀತಿ ಒಂಜಿ ಕುಂದಾಲೆಕ ನಾವು ಮಾತೆಲ್ಲ ನೆಕ್ ಸೇರ್ದು ಸಪೋರ್ಟ್ ಮಲ್ತದು ನನ್ನ ದುಮ್ಮುಗ್ಲ ಎಡ್ಡೆ ಕಾರ್ಯಕ್ರಮ ಮಲ್ಪ್ಲೆಂದು ನಮ್ಮ ಶುಭ ಹಾರೈಸುವ. ಥ್ಯಾಂಕ್ ಯು. ಸೊಲ್ಮೇಲು ಪ್ರಭಾಕರ್ ಬೆಳುವಾಯಿ ಇಲ್ಲರು ಸುಧಾಕರಣ್ಣ. ಪ್ರಭಾಕರ್ ಬೆಳುವಾಯಿ. ಪ್ರಭಾಕರಣ್ಣ ರೆಡ್ ಪಾತೆರ.
ಮುಂಬೈದ ಪರವಾದೆ ಪ್ರಭಾಕರ್ ಬೆಳ್ವಾಯಿ ಅನ್ಮ್ಯೂಟ್ ಮಲ್ಪ್ಲಿ. ಪ್ರಭಾಕರ್ ಅಣ್ಣ ಅನ್ಮ್ಯೂಟ್ ಮಲ್ತ್ ಪಾತಿರ್ಲಿ. ಓಕೆ ಸುಧಾಕರಣ ನಮ್ಮ ಹೋಗಿಪ್ಪುಗ ಆಯ್ತು ದುಂಬು ಒಂಜಿ ವೀಣಾ ಶೆಟ್ರು ಬೈದೇರಿ MRP ಅಲ್ದ ಆರಡ ಒಂಜಿ ಪಾತ್ರಕ್ಕೆ ಅನ್ಪದ ನಮ್ಮ ಕಾರ್ಯಕ್ರಮ ಮುಗಿಪ್ಪು ವೀಣಕ್ಕ ವೀಣಕ್ಕ ಹುಲ್ಲರೆ ಅನ್ಮ್ಯೂಟ್ ಮಲ್ತ್ ಪಾತಿರ್ಲಿ. ಹಲೋ ನಮಸ್ಕಾರ. ನಮಸ್ತೆ. ವಾಯ್ಸ್ ಕೇನುಂಡೆ ಪಂಡ್ಯ ಎನ್ ಪುದರ್ ಜಯಶ್ರೀ ಬಂದ್ ಯಂಗ್ ಐತೆ ಸ್ವಾಮೀಜಿ ಪಂಡಿರತೆ ಮೂಜಿನ ಟೈಪ್ ದ ಒಂದು ಪಂದ್ ಐತ ಬಗ್ಗೆ ಇಂಕೊಂಚೂರು ಪಂಡ್ರೆತ್ತುಂಡು ಯಾನ್ ಜುಹು ಊತ ನಮ್ಮ ಒಂದುಂಡತೆ ಇಸ್ಕಾನ್ ಅವ್ಲು ಯಾನ್ ಅಲ್ತ ಮಾತಾಜಿ ಉಳ್ಳೇರು ಸಿದ್ದಿಲಾಲ್ಸ ಮಾತಾಜಿ ಆರ್ನೊಟ್ಟಿಗೆ ಸಾಧಾರಣ 10-16 ವರ್ಷ ಯಾನ್ ಸ್ವಾಮೀಜಿ ಪಂಡ್ಲೆಕ ಸರ್ವಿಸ್ ಕೊರೊಂದುಲ್ಲೆ ಯಾನ್ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಬೊಕ ಯಾನ್ ಭರತನಾಟ್ಯಂ ಡಾನ್ಸರ್ಲ ಯಾನ್ ಗೋಪಿ ಗೀತ್, ಗುರು ಅಷ್ಟಕಂ, ಬ್ರಹ್ಮ ಸಂಹಿತ, ಜಗನ್ನಾಥ ಅಷ್ಟಕಂ, ಗೋವರ್ಧನ ಲೀಲಾ ಬೊಕ್ಕ ದ್ರೌಪದಿ ಬೊಕ್ಕ ದಾಮೋದರ ಲೀಲಾ, ದಾಮೋದರ ಅಷ್ಟಕಂ, ಶಿಕ್ಷಾ ಅಷ್ಟಕಂ, ಭಜಗೋವಿಂದಂ ಕಾಲಿಯ ಒಂದೆಕ್ ಮಾತೆಗ್ಲ ಇಂಗ್ಲಿಷ್ ವಾಯ್ಸ್ ಓವರ್ ಕೊರ್ದು ಬೊಕ್ಕ ಯಾನ್ ಐಟ್ ಪರ್ಫಾರ್ಮ್ ಮಲ್ಪುನ ಅಂಚ ಮಲ್ತೊಂದುಲ್ಲ ನಿಸ್ಕೊಂಡ್ ಜುಹುಟು ಇತ್ತೆ ಸ್ವಾಮೀಜಿ ಪಂಡಿರತೆ ಅವು ನಂಕ್ ನಮ್ಮ ಸರ್ವಿಸ್ ಕೊರಿಯಡ ಕೃಷ್ಣಗ್ ನಂಕೊಂಜಿ ನಮ್ನದ ಆತ್ಮಡ್ ಒಂಜಿ ಶಕ್ತಿ ಬರ್ಪುಂಡು. ಇತ್ತೆ ತುಳೆ ಈ 2 ವರ್ಷದಿಂಚಿ ಲಾಕ್ಡೌನ್ ಸಮಯ ಉಂಡತೆ ಅಪ್ಪಗ ನಂಗೇನು ಎಂಚ ನಡತೊಂದು ನಮ್ಮ ಒಂದು ಜೀವನ 2 ವರ್ಷ ಕೆಲಸ ಇಚ್ಚಿ ದಾಲ ಇಚ್ಚಿ ಬಟ್ ಒಂದು ಕೃಷ್ಣದೇವರು ನಮ್ಮನ ಎಂಚಿನ ನಂಗೆ ಧೈರ್ಯ ಕೊಡ್ತೇವೆ ನಮ್ಮ ಲೈಡ್ ಅಂಚಾದ ನಮ್ಮ ಆ ಧೈರ್ಯ ನಮ್ಮ ನಡತೊಂದಿಲ್ಲ ಆ ಎಕ್ಸ್ಪೀರಿಯನ್ಸ್ ಹೆಂಗ್ ಕಾತುಂಡು ಯಾನ್ ಸೀನಿಯರ್ ಸಿಟಿಸನ್ ಇತ್ತೆ ಬಟ್ ಅವ್ ಎಕ್ಸ್ಪೀರಿಯನ್ಸ್ ಹೆಂಗ್ ಕಾತನ ಸೊ ಐ ವಾಂಟ್ ಟು ಶೇರ್ ಇಟ್ ವಿತ್ ಎವ್ರಿಬಡಿ. ನಮ್ಮ ಮಾತನ್ನೊಟ್ಟಿಗೆ ಶೇರ್ ಮಲ್ಪೇರು ಎನ್ ಎಕ್ಸ್ಪೀರಿಯನ್ಸ್ ಸ್ವಾಮೀಜಿ ಒಂದೇ ಎಡ್ಡ ರೀತಿ ಎಕ್ಸ್ಪ್ಲೇನ್ ಮಲ್ಪೇರಿ ಅಂದಾದ ಪನ್ಪಿನಿಂದ ಐ ಆಮ್ ಲಿಟರಲಿ ಶಿವರಿಂಗ್ when I'm saying this because it's a fact. I've experienced it so much as a voiceover artist, as a Bharatanatyam dancer. ಕೃಷ್ಣಗೆ ಎನ್ನ ಸೇವೆ ನಾನು ಕೊಡ್ತೆ ಎನ್ನ ಕಲ್ತ ದಿನ ಎನ್ನ ಪ್ರೊಫೆಷನ್ ಎನ್ನ ಹಾಬಿಯ ವಾಟ್ ಎವರ್ ಇಟ್ ಇಸ್ ಈತು ವರ್ಷದ ಫ್ರಮ್ 1971 ಬೊಕ್ಕದ ಪೂರ ಅವೇನ ಕೃಷ್ಣಗೆ ನಾನು ಸೇವೆನ್ ಕೊಡ್ತೆ. ಐ ಥಿಂಕ್ ಈ ಲಾಕ್ಡೌನ್ ಡೆಂಕ್ ಒಂದು ಬೈದ್ರ ಅವಂತೆ ಸ್ವಾಮೀಜಿ ಮೇ ಬಿ ಆರ್ ಎಕ್ಸ್ಪ್ಲೇನ್ ಮಲ್ಪೂರ್ ಸ್ವಾಮೀಜಿ ಡೆಫಿನೆಟ್ಲಿ ಅಂದಾದ ಪನ್ಪಿನ ಯಾರಿಗೆ ಗೊತ್ತಾತು. ಹರೇ ಕೃಷ್ಣ ಮಾತಾಜಿ ಫಸ್ಟ್ ಈರ್ನ ಸೇವೆ ಬಾರಿ ಎಡ್ಡನ ಸೇವೆ ದೇವರಿಗೆ ವಾ ಸೇವೆ ಮಂತನಲ್ಲ ಒಂಜೆ ದೇವರ ಪನ್ಪೇರು ಎಂಕ್ ದೇವರ ಪೂಜೆ ಮಂತ್ಪನೆಲ್ಲ ಒಂಜೆ ಅಲ್ಪ ಟಾಯ್ಲೆಟ್ ಕ್ಲೀನ್ ಮಂತ್ಪನೆಲ್ಲ ಒಂಜೆ ಎಂಕ್ ಸೇವೆ ಇಂಪಾರ್ಟೆಂಟ್ ಅಂಚೆ ನೀರ್ ಮಂತಿಂಚಿನ ಸೇವೆ ಖಂಡಿತ ಐರೆಗ್ ಐತ ಫಲ ತಿಕ್ಕೊಂಡು ಐರೆಗ್ ಕೃಷ್ಣರಿಗೆ ದೇವರಿಗೆ ಖಂಡಿತ ಐತ ಪ್ರೀತಿ ಹಾಕೊಂಡು ಅವು ಐಕ್ ದರ ಸಂಶಯ ಐಚಿ ಅಂಚೆನೆ ನಮ್ಮಲ್ಲ ನಮ್ಮ ಹೆಂಚಿನ ಒಂದು ಜ್ಞಾನ ಉಂಡು ಕೆಲವು ದಾಖಲೆಗೆ ಇತ್ತೆ ಸುಧಾಕರನಿಗೆ ಪದ್ಯ ಬಂದ್ಪುನ ರಮೇಶ್ ಚಂದ್ರಗೆ ಪದ್ಯ ಬಂದ್ಪುನ ಆ ಕೃಷ್ಣನ ಪದ್ಯ ಪಂಡದ ದೇವರ ಪ್ರೀತಿ ಮಂತ್ಪರಿ ಅಂಚನೆ ಸಾಹಿತ್ಯ ಅವಡ್ ಶಾಂತಾರಾಮ್ ಶೆಟ್ಟರ್ ಅವಡ್ ಅಕ್ಲ ಸಾಹಿತ್ಯ ಯೂಸ್ ಮಂತದ ಕೃಷ್ಣರಿಗೆ ಮಂತ್ಪರಿ ಒರಿಯಾಗ ದುಡ್ಡು ತಿನ್ನ ದುಡ್ಡು ದೇವಸ್ಥಾನ ಕಟ್ಟಿರ್ಕೂರಲ್ಲಿ ಹೆಂಚಿನ ನಮ್ಮಡು ಉಂಡು ಐನ್ ದೇವರನ ಸೇವೆಗೆ ಉಪಯೋಗ ಮಂತ್ಪರಿ ಐಕ್ ಶ್ರೀಲ ಪ್ರಭುಪಾದ ಪಂಪೇರಿ ಯುಟಿಲಿಟೀಸ್ ಅ ಪ್ರಿನ್ಸಿಪಲ್ ಎಂಚಿನ ಉಂಡು ಐನ್ ಭಗವಂತನ ಸೇವೆಗೆ ಉಪಯೋಗ ಮಂತ್ಪಲಿ ನಮ್ಮ ಇಲ್ಲು ಉಂಡ ಆ ಇಲ್ಲಿನ ಭಗವಂತನ ಸೇವೆಗೆ ಉಪಯೋಗ ಮಂತ್ಪಲಿ ಅಂಚನೆ ಈರ್ ಪನ್ಲೆಕ್ಕನ ಈರ್ನ ಕೃತಿ ಅತ್ತನ ಈರ್ನ ಆರ್ಟ್ ಐನ್ ಉಪಯೋಗ ಮಂತದ್ದು ದೇವರ ಸೇವೆ ಮಂತ ನಾವು ಖಂಡಿತ ಬರೆಯಡ್ಡೆ ಕೆಲಸ. ಹರೇ ಕೃಷ್ಣ. ಚಾಟ್ ಬಾಕ್ಸ್ ರಂಜಿ ಒಂದೊಂದು ನಾಗರಾಜ್ ಪಾತಿರು ಪಂಡ್ಲೆ ಏನೋ ಪುಲ್ಟಿ ಒಂಜಿ ಮೂವಿ ಭಗವದ್ಗೀತೆದ ಪ್ರಾರಂಭದ ಶ್ಲೋಕ ಪಂಡುಲ್ಲೆ ದಿನಾಲ ಪಣಂದುಲ್ಲೆ ಆಯಾರ ಪಂಡ್ಪೋಲ್ಯ ಕೇಳುಂಡ ಪಂಡ್ಲೆ ಹಲೋ ನಮ್ಮ ನೆಕ್ಸ್ಟ್ ಪ್ರೋಗ್ರಾಮ್ ಪ್ರಾಪರ್ ಅದು ಅರೇಂಜ್ ಮಾಡ್ತದೆ ರಡ್ಡು ದಿನ ಉಂಡು ಸರ್ ಐಟ್ ಮಲ್ಪ ಖಂಡಿತ. ನಂತೊಲೆ ಒಂದು ಕ್ವೆಶ್ಚನ್ ಉಂಡು ರಜನೀಶ್ ಶೆಟ್ರನ. Here what are the bhuta ganas
that are referred here, are these the bhutas that we worship in our place? ಒಂದು ಈ ಅರ್ಪಣ ಶ್ಲೋಕದ ಟ್ರಾನ್ಸ್ಲೇಷನ್ ಕನ್ನಡ ಓದಲಿಂದ, ಸಾತ್ವಿಕ ಸ್ವಭಾವದ ಮನುಷ್ಯನು ದೇವತೆಗಳನ್ನು ಪೂಜಿಸುತ್ತಾರೆ, ರಾಜಸ ಸ್ವಭಾವದವನು ರಾಕ್ಷಸರನ್ನು ಪೂಜಿಸುತ್ತಾರೆ, ತಾಮಸ ಗುಣದವರು ಭೂತ ಪ್ರೇತಗಳನ್ನು ಪೂಜಿಸುತ್ತಾರೆ. ಒಂದು ಸರಿವತ್ವಿನಂಡ ಪ್ರತಿವರಿಲ್ಲ ದೇವರನ್ನ ಸೇವಂತವೆ. ಈ ಭೂತ ನಮ್ಮ ಸೇವಂತವನ ಅಕ್ಲ ದೇವರಿಗೆ ಸೇವಂತವೆ. ಅಂಚನೆ ಬುಕ್ಕ ದೇವತೆರ್ಲ ದೇವರನ್ನ ಸೇವಂತವೆ. ನಮ್ಮ ಈ ಪನ್ಲಕನೆ ಎಸ್ ಭೂತ ಪನ್ಪುನ ನಮ್ಮ ಪಂತನವು ಅವೇ ಭೂತೋಗೆ ಅರೆ ಕೃಷ್ಣ ದೇವರೆಲ್ಲ ಪಂಪುನೆ. ನಮ್ಮ ದೇವಸ್ಥಾನ ಪೋಲೆ ಹೆಚ್ಚಿನ ದೇವಸ್ಥಾನ ಪ್ರತಿಯೊಂಜಿ ದೇವಸ್ಥಾನ ಕೃಷ್ಣ ದೇವರ ವಿಷ್ಣು ದೇವರನ್ನ ಪಿದೈ ಅಲ್ಪ ಪ್ರತಿಯೊಂಜಿ ಭೂತೋಗ್ಲ ಎಲ್ಲೆಲ್ಲ ದೇವಸ್ಥಾನ ಉಪ್ಪುನಿಗೆ ಕಲ್ಲು ಉಪ್ಪುನಿಗೆ ಅಕ್ಲು ಆ ದೇವರನ್ನ ದೇವಸ್ಥಾನ ರಕ್ಷಣೆ ಮನ್ಪುನವ ಅತ್ತನ ಬೇತೆ ಸೇವೆನ ಮಲ್ತಂದಲೆ. ಅಂಚ ಅಕ್ಲೆಲ್ಲ ಪೂಜೆ ಮಂತದ್ ಅಕ್ಲೆ ದೇವರನ್ನ ಭಕ್ತರು ಯಾಕೆ ಚೈತನ್ಯ ಮಹಾಪ್ರಭು ಪನ್ಪೇರು ನಮ್ಮ ದಾಸಾನುದಾಸ ಅವಳಿಗೆ ನಂಕ್ ಅದು ಪನ್ಪೇರು ಏನನ್ನು ಪೂಜೆ ಮನ್ಪುನಾಕ್ಲೆ ಎನ್ನ ಭಕ್ತರತ್ತು, ಎನ್ನ ಭಕ್ತರನ್ನ ಪೂಜೆ ಮನ್ಪುನಾಕ್ಲೆ ಎನ್ನ ಭಕ್ತರಂದ. ಅಂಚನೆ ಈ ಭೂತ ಬೆಕ್ಲ ಆರ್ನ ಸೇವೆ ಮನ್ಪುನಿದಾದ್ ಆರ್ನ ಸೇವೆ ಮಂತ್ರ ತೊಂದರೆಜಿ ಅಂಡ ಅವೇ ಪನ್ಪೇರು ನಮ್ಮ ನೇರ ಕೃಷ್ಣನ ಪೂಜೆ ಮಂತ್ರದಂಡ ಈ ಮಾತೆರೆಗ್ಲ ಐಟ್ ಸುಖ ದಿಕ್ಕೊಂಡು ಮಾತೆರೆಗ್ಲ ಸಂತೋಷ ಆಪುನದು ಒಂದು ಎನ್ನ ಉತ್ತರ ಆಯ್ತು. ಪಂಡ ಪ್ರಭುಜಿ ಇದರ್ಥ ಒಂದು ಭೂತ ಮುಲ್ಪ ರೆಫರ್ ಮಲ್ದಿನ ಪಂಡ ನಮ್ಮ ಊರ್ದ ಭೂತೊಲ್ಲೆ ಪಂಜುರ್ಲಿ ಅಂಚ ಅವೇ ಭೂತಕ್ಕೆ ರೆಫರ್ ಮಲ್ದಿನ. ರಂಜಿತ್ ಶೆಟ್ಟಿ ಕತಾರ್ಡ್ ಇತ್ತೇರು ಇತ್ತೆ ಕತಾರ್ ಬಿಡ್ದು ಅಲ್ಪ ಉಡುಪಿಡುಲ್ಲೇರು ಯೋಗದ ಕ್ಲಾಸ್ ಮತ್ತ ನಡಪೊಂದುಲ್ಲೇರು ಬಾರಿ ಆಕ್ಟಿವ್ ಇತ್ತೇರು ಅರ್ಲ ಮುಲ್ಪ ಕತಾರ್ಡ್ ಬಾರಿ ಸದ್ಯ ಡೈಲಿ ಬರೋಂದುಲ್ಲೇರು ಅಲ್ಪ ಅಲ್ಪ ಒಂದು ಇಸ್ಕಾನ್ಲ ನಮ್ಮ ಬರೋದಿತ್ತ. ಹರೇ ಕೃಷ್ಣ ಹರೇ ಕೃಷ್ಣ ಹರೇ ಕೃಷ್ಣ. ಓಕೆ ಮಾತರೆಗ್ಲ ಸೊಲ್ಮೆಲು ಉಡಲ್ ದಿಂಜಿ ಸೊಲ್ಮೆಲು ಈ ಕಾರ್ಯಕ್ರಮ ಬತ್ತಿನಿಕ್ ಎಲ್ಲೆ 7 ಗಂಟೆಗೆ ಮಾತಾ ಸೇರ್ಗ ಸೊಲ್ಮೆಲು. ಗುಡ್ ನೈಟ್.